ನಮಸ್ಕಾರ. ಮದಿಪಾಕಿನ ಮಾಣಿಕ್ಯ ಮಾಯಾಕಿನ ವಜ್ರ ಮದಿಪು ಮಾಯಾ ನೀರ ಪೇರ ತೆನಸ ಬಂಗಾರಗೆ ಸರಿಸಮಾನ ಮಲ್ತೊಣಬೆ ಪಣುಪುನ ಒರುಟು ನಮ್ಮ ಮದಿಪುನು ಮಾಣಿಕ್ಯದೋಪಾದಿಡ ದೆತೊನ್ನಂಚಿತ್ತನ ತುಳುವನೆಲತ ಕಾರ್ಣಿಕದ ಚಿತ್ತುಳು ಆ ಚಿತ್ತೊಳೆಗೆ ಕೊರ್ಪುನಂಚಿತ್ತನ ನೇಮ ನಡಾವಳಿಲುದಾಯೆ ಅಂಕ ಆಯನ ಎಂಚಿನೆಕ್ ಮೂಲು ನಡಪುನಂಚಿತ್ತನ ಉತ್ಸವ ಜಾತ್ರೆಲಿಡು ದಾದ ಪಡೆಪುನಂಚಿತ್ತಿನ ಪುರುಷಾರ್ಥ ದಾಯಗಪ್ಪ ಈತ ಖರ್ಚಿ ದಾಯಗಪ್ಪ ಈ ಬಂಡಿದ ಬಲಿ ಮೆಚ್ಚಿ ಇಂಚಿತ್ತಿನ ಪೂರ ಸಂಶಯಾತ್ಮಕವಾಯಿನಂಚಿತ್ತನ ಪ್ರಶ್ನೆಲು ಯುವ ಪೀಳಿಗೆದ ಉಡಲ್ಡು ಪುಟ್ಟುನವು ಸಹಜ. ಅಂಚಿತ್ತಿನ ಯುವ ಪೀಳಿಗೆಗೆ ತುಳುನಾಡದ ದೈವಾರಾಧನದ ಕೊಡಿಯಡಿಕ್ ಅಕುಳು ಆಳವಾದ ಜಪ್ಪುನಂಚಿತ್ತಿನ ಒಂಜಿ ಮನಮಲ್ತಿರಂದಂಡ ಅವಳು ದೈವದ ಸತ್ಯದ ನುಡಿಕಲೆಡು ಐತ ಉಳೈದ ಆಂತರ್ಯದ ತಿರ್ಲು ತೆರೆದು ಬರೆಯರ ಸಾಧ್ಯತೆ ಉಂಡು. ಐಕ್ಯಬೋಡಾದು ನಮ್ಮ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಶಾಲಾ ಕಾಲೇಜುಲು ಪೂರ ಉಂತುದುಂಡು. ಉದ್ಯೋಗ ಮಾತ ಕಡೆ ಪೋಪುನಲ್ಕೆಜ್ಜಿ ಅಂಚಾದ ವ್ಯವಹಾರ ಪೂರ ಉಂತಿನಂಚಿತ್ತನ ಸಂದರ್ಭಡು ಇಲ್ಲಲಿಪ್ಪುನಂಚಿತ್ತಿನ ಅಕಲ್ನ ಕೈಟುಪ್ಪುನಂಚಿತ್ತನ ಕೈಗನ್ನಡಿಡು ದಾದೇನು ಪೂರ ತೂವಳಿ ಎಡ್ಡೆಂತಿನವಿನ ತೂಕ ಎಡ್ಡೆಂತಿನವನು ಕೊರ್ಕೊ ಎಡ್ಡೆಂತಿನವನು ದೆತ್ತೊನುಗ ಪಣಪನ ನಿಲಿಟ್ಟು ನಮ್ಮ ಟಿವಿ ಕಠಿಣಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ತುಳುನಾಡು ದೈವಾರಾಧನದ ಕೊಡಿಯಟ್ಟಿಪ್ಪುನಂಚಿತ್ತಿನ ಪ್ರತಿ ಒಂಜಿ ವರ್ಗದ ಜನಕ್ಲೇನ ಪೋದು ಅಜತ್ತದ ಕನತದ ಅಕ್ಕಲ್ನ ಗೇನೊಡಿತ್ತಿನಂಚಿತ್ತಿನ ಪಡಿಕ್ಲಿನಂಕ ಪಟ್ಟುನಂಚಿತ್ತನ ಕೆಲಸ ನಮ್ಮಲ್ತ ಒಂಜಾತು ಒಂದು ದೆತೊನಡಾಯಿನಂಚಿತ್ತನ ಯುವ ಪೀಳಿಗೆ ಪಣಪುನವು ಹೆಚ್ಚಿನ ಕುಲು ಪಂಡಿರಂದಂಡ ಖಾಲಿ ಯುವ ಪೀಳಿಗೆ ದೆತೊಂಡ ಯಾರಂದು 7 ಪ್ರಾಯದ ಶಿಶುರ್ದು ಬತ್ತನ ಎಲ್ಪ ಪ್ರಾಯದ ಶಿಶುವರೆ ನರಮಾನೆ ವರೆ ಮುಟ್ಟೋಗ್ಲಿ ಗೇನ ಪರಡವಡು ಅಂಚಿತ್ತಿನಡೆ ಯುವ ಪೀಳಿಗೆ ದೈವದ ಕೊಡಿಯಡಿಟ್ಟು ಎಂಚ ಇಪ್ಪೊಡು ಅಕುಲು ವಾರೀತಿಡು ಪ್ರಸ್ತುತ ದೈವಾರಾಧನದ ಕೊಡಿಯಡಿತ ಜ್ಞಾನ ಪಡೆವಡು ಆತ ಮಾತ್ರ ತಂದೆ ಅಕಲ್ನ ನಡವಳಿಕೆ ಅವಳು ಎಂಚೆಪ್ಪಡು ಈ ಬಗೆಟ್ಟು ನಮ್ಮ ಪಾತೆರಗತೆ ಮಲ್ಪೆರೆ ಬೋಡಾದು ಮಸ್ತು ಜನತ ಸೂಚನೆ ನಮ್ಮ ಸಾಮಾಜಿಕ ಜಾಲತಾಣಡು ಬರೊಂದಿತ್ತುಂಡು. ಜವನೆರೆನ ಲೆಪ್ಪುಲೆ ಜವನೆಡ ಪಾತೆರಗತೆ ಮಲ್ಪುಲೆ ಅಕಲ್ನ ಉಡಲದ ಅಂಬೋಣ ದಾದ ಪಣಪುನವೇನೆ ತೆರಿಯೊನ್ಲೆ ಪಣಪನಂಚಿತ್ತಿನ ಒಂಜಿ ಅಕಲ್ನ ಅಂಗಗೆ ಇನಿ ಒಂಜಿ ಸಾದಿ ತೊಜ್ಪಾಯಿ ನಲ್ಕ ಬರೀ ವಿಶೇಷವಾದ ರಡ್ಡು ಜಕ್ರ ಜವಣೆರಿನ ಈ ಕಾರ್ಯಕ್ರಮಗೂ ನಮ್ಮ ಲೈದ ವೀಕ್ಷಕ ಬಂಧುಳೆ ನಿಕಲು ಮಾತಿರ್ಲ ಈ ಕಾರ್ಯಕ್ರಮದ ಪಾತೆರಕತೆ ಮಲ್ಪೆರೆ ಬೋಡಾದ ಬತ್ತನಂಚಿತ್ತಿನ ಒಂಜಿ ಯುವ ಒಂಜಿ ಸಾಮಾಜಿಕ ಜಾಲತಾಣಡು ತುಳುನಾಡದ ದೈವಾರಾಧನದ ಬಗ್ಗೆ ಅವಲ ಬಂಟ್ವಾಳ ಸೀಮೆಡಿಪ್ಪುನಂಚಿತ್ತಿನ ಪ್ರಮುಖ ಸತ್ಯ ಚಿತ್ತುಳ್ನ ಬಗೆಟ್ಟು ಸರಿಯಾಯಿನ ದಾಖಲೀಕರಣ ಮಲ್ತುದ ಅವಿನ ಜನಕುಲೆಗೆ ಎತ್ತವನಂಚಿತ್ತನ ಸಂಧಿಪಾರ್ಧನದ ಉಳತಿರ್ಲಿನ ತೆರಿಪವನಂಚಿತ್ತಿನ ಗೌರವಾನ್ವಿತ ಸಂಕೇತ್ ಪೂಜಾರಿ ನಮ್ಮೊಟ್ಟಿಗುಳ್ಳೆರು ಅರಣಿಲೇಸಿಗೆ ಮೊಕ್ಕಿಡಿ ಎತ್ಕೊಳೋದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಬರೀ ವಿಶೇಷವಾದ ಭಗವತಿ ಆರಾಧನದ ಬಗೆಟ್ಟು ಡಾಕ್ಟರೇಟ್ ಪಡೆಯಿನಂಚಿತ್ತಿನ ಒಂಜಾತ್ ಲತ್ತು ಪ್ರಾಯದ ಜೋಕುಲೆಗೆ ಜವಣರಿಗೆ ಭಜನೆದ ಪಾಠವನ್ನು ಕಲ್ಪವನ ಮುಖೇನ ಸುಸಂಸ್ಕೃತ ಸಮಾಜ ನಿರ್ಮಾಣಗೆ ಒಂಜಿ ಹೊಸ ಸಾಧಿ ಮಲ್ತುಕೊರ್ನಂಚಿತ್ತನ ಗೌರವಾನ್ವಿತ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಇಂಥದ್ದಿನ ನಮ್ಮೊಟ್ಟಿಗೆ ವಾಲಗಾತಿರೆ ಅರುಣ್ ಉಳ್ಳಾಲ್ ಇರೆಲ್ಲ ಮೊಕೆಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ ನಿಕಲು ಮಾತಿರಲ್ಲ ಲೆಪ್ಪು ಕೊರ್ದು ಪಾತಿರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4-0-1-0 ಟಿವಿದ ಎದುರು ಸೊಡ್ಡುಡು ಬಾರಿ ಪೊರ್ಲುಡು ತೀರ್ಥ ಮರ್ಗಿಲ್ಡು ಬರೆದುಂಡು ಅವಿನ ಓದೋಡು ಕರೆ ಮಲ್ಪೊಡು ನಮ್ಮಡ ಪಾತೆರಕತೆ ಮಲ್ಪೊಡು ಸಂಕೇತ್ ಪೂಜಾರ್ಲುಲ್ಲೇರು ಡಾಕ್ಟರ್ ಅರುಣ್ ಉಳ್ಳಾಲುಲ್ಲೇರು. ಸಂಕೇತ್ ಪೂಜಾರ್ಲೆ ತುಳುನಾಡದ ದೈವದ ಕೊಡಿಯಡಿಟ್ಟು ಒಂಜಿ ನುಡಿ ಕಟ್ಟುಂಡು. ಲತ್ತು ಬಿಮ್ಮದ ನೆತ್ತಿದ ಅಮೆಮೂರಿ ಮಾಜಂದಿನ ಪೊಟ್ಟೆ ಗಟ್ಟಿದ ರಟ್ಟ ಜವಣೆರು ದೈವದ ಕೊಡಿಯಡಿಟ್ಟು ಒಂಜಾತ ಅಕ್ಲಿಗೆ ದೈವಾರಾಧನದ ಜ್ಞಾನ ಕಮ್ಮಿ ಐತ ಬಗ್ಗೆ ತಿಳುವಳಿಕೆ ಕಮ್ಮಿ ಅವಲಂಜಿ ಜೂಕುಲಾಟಿಕೆ ಆಪುಂಡು ದೈವದ ಕೊಡಿಯಟ್ಟು ಅಕ್ಲೆ ಗಲಸಂಡ ಹಿಂಚಿತ್ತನ ಪೂರ ವಿಚಾರಲಿಪ್ಪುನಾಗ ಐಕೆ ಪೂರ ಅಪವಾದವಾದ ಇತ್ಯದೊಂಜಿ ಯುವ ಪೀಳಿಗೆ ಯಾನು ಒರಿರಡು ಜನನ ಬನ್ಪುಜಿ ಇತ್ತದ ಯುವ ಪೀಳಿಗೆ ನೆತ್ತಂಜಿ ಒಂಜಾತ ಆಸಕ್ತಿ ತೊಜಿಪವನುಂಡು ಆತ ಮಾತ್ರ ತಂದು ಹೊರವರ ಆಸಕ್ತಿ ತಮೆಲ್ದು ಬೊಕ್ಕೊಂಜಿನ ಚಂಡಿ ಮಲ್ಪುನಲುಂಡು ಒಲವೇ ಆಸಕ್ತಿ ಉಳ ಇತ್ತದು ಉಪಕಾರ ಮಲ್ಪುನವಲುಂಡು. ಈ ಬಗೆಟ್ಟು ನಮ್ಮ ಸರಿಯಾದ ಒಂಜಿ ಯುವ ಪೀಳಿಗೆಗೆ ಆತ ಮಾತ್ರ ತಂದು ಯುವ ಪೀಳಿಗೆ ಮಲ್ಪುನಂಚಿತ್ತಿನ ಆಕಲ್ನ ಉಡಲದ ತುಮುಲ ಅವೇನು ಐತ ವಾಸ್ತವತೆದಾದಂದು ಜನಗಳಿಗೆ ತೆರಿಪೈರೆ ಬೋಡಾದಿನಿ ನಿಗ್ಲಿನ ಕುಲ್ಲಾದ ಈರು ಈ ದೈವದ ಕಲಗೆ ಆಸಕ್ತಿ ಆಯರೆ ಪಂಡ ಈರು ಶೈಕ್ಷಣಿಕ ರಂಗುಡಾದಿಪ್ಪು ಅತ್ತಂಡ ಬೇತೆ ಬೇತೆ ರಂಗುಡೀರು ಇಪ್ಪರು ಸಂಘಟನಾತ್ಮಕವಾದ ಜಾತಿ ಕೂಟೋಡ ಇಟ್ನೆಟ್ಟು ಪುರ ಇಪ್ಪರು ದೈವಾರಾಧನದ ಅಡಿಯಂಗಣವು ಈರು ಪಜ್ಜದೀಯರೆ ಕಾರಣದಾನೆ ಐತ ಆಸಕ್ತಿ ತೊಟ್ಪೈರೆ ಕಾರಣದಾನೆ
ಸುರುಕಾದು ತೂಪುನಂಚಿತ್ತನ ಮಾತ ವಿಷಯರೆಲ್ಲ ಅಂಚೆನೆ ಮುಲುಕುಲು ನಂಚಿನ ಭಿನ್ನೆರೆಗಳನ್ನ ಸೊಲ್ಮೆ ಸಂದ ಒಂದಲ್ಲೇ ಎನ್ನ ವಿಚಾರ ಪನೋಡೊಂದಾಂಡ ಎಲ್ಯ ಪ್ರಾಯೋಡೆ ಸುರುಕೆಂಕ್ ಯಾನು ಬಜಿ ಎಲ್ಯಡುಪನಾಗ ಈ ದೈವದ ವಿಚಾರ ಮಾತದಲ್ಲ ಇಂಕ ಅದು ತೆರಿದಿಜ್ಜಂಡು ಈ ದೇವರನ್ನ ಪೂಜೆ ಮಲ್ಪನಂಚಿತ್ತು ನಾವು ಅವು ಮಾತ ಭಾರಿ ಇತ್ತು ನಪಗ ಅಪ್ಪನ ಇಲ್ಲಡ್ ಮಾತ ಏನಂದು ಭಟ್ರು ಬತ್ತರ ಅಂಚಿತ್ತನ ಒಂಜಿ ಅಂಚೆನ ಒಂಜಿಲತ್ತು ಅಂತೀರಿ ಅಂಚ ಕ್ರಮೇಣ ಇಂಕ ಈ ದೈವದ ನೇಮ ತೂಪುನಂಚಿತ್ತನ ಪುರ್ತುಡು ಅಲ್ಪ ಪನ್ಪುನ ಪಾರ್ದನ ಅವು ದಾದಾಕಲು ಪನೊಂದುಲ್ಲೇರ ಅಲ್ಪ ಕುತೂಹಲ ಉಂಡು ಅವಳು ಬತ್ತಿ ಬೊಕ್ಕ ಈ ಗುತ್ತುದಕ್ಲ ಎದುರುಡೇ ಒಂಜಿ ಕಟ್ಟುಕಟ್ಲೆದ ನುಡಿ ಕೊರ್ಪುಂಡು ದೈವ ಅವು ನಮ್ಮ ಪಾತಿರ್ನ ಭಾಷೆ ಅವು ದಾದನೊಂಜಿ ಬೇತೆ ಭಾಷೆ ಇಂಚಿತ್ತನೊಂಜಿ ಕುತೂಹಲ ಶುರುವಾಂಡು ಭಾಷೆದ ಬೇತೈತೆ ವೈಬ್ರೇಷನ್ ಬೇತೆ ಇಂಚಿತ್ತನ ಮಾತ ಇಂಕ ಆಸಕ್ತಿ ಶುರುವಾಂಡು ಬೊಕ್ಕೊಂಜಿಂದು ಬರ್ರಂಜಿ ಕಾರಣ ಎನ್ನ ಈ ಹೆರಿಡೇಟರಿ ಬನ್ ಪೇರ್ತಿಲ್ಲ ವಂಶ ಪಾರಂಪರ್ಯ ಎನ್ನ ಅಮ್ಮನ ಸೈಡ್ ದೈವ ಚಾಕ್ರಿದ ಕ್ಲಿಯರ್ ಲೆಜ್ಜೆ ಎನ್ನ ಪೊಪ್ಪನ ಸೈಡ್ ಎನ್ನ ಪೊಪ್ಪನ ಅಮ್ಮನ ಇಲ್ಲಿ ಅರ್ನ ಪೊಪ್ಪನ ಅಜ್ಜೇರು ಪೊಪ್ಪನ ಪೊಪ್ಪ ಪುರಿಯವ ಮಂಜ ಪೂಜಾರಿ ಬಾಬು ಪೂಜಾರಿ ಬಂದ ಬಾರಿ ಮಲ್ಲ ಒಂಜಿ ಮಂತ್ರ ಸಿದ್ಧಿ ದಾಖಲಿಗೆ ಕಾಟೊಡಿತ್ತನ ಪುನಃ ಬದುಕಾದ ನಾರ್ಗ್ಯಾರು ಎನ್ನ ಅಜ್ಜೇರು ಅಯ್ಯ ಐ ಕಿತ್ತಲೊಂಜಿ ಉಂಡು ಬಂಗಾರದ ಪೂ ಕೊಡ್ತೀನಿ ಏರ್ ಬದುಕೈನ ಫ್ಯಾಮಿಲಿ ಉಂಡು ಬಂಗಾರದ ಪೂ ಕೊಡ್ತು ನಾವು ಐಕ್ ಮಾತ ದಾಖಲೆ ಮಾತ ಇತ್ತು ದಾಖಲೆ ಇತ್ತಿನ ಒಂಜಿ ಮಂತ್ರ ತಂತ್ರ ಸಿದ್ಧಿದ ವಂಶದ ಒಂಜಿ ಕುಡಿ ಅವಿನ ದುಂಬುಕಣಕ ಪಾತ್ರೆ ಕರೆ ಬೊಕ್ಕ ಕಟ್ಟ ನಮಸ್ಕಾರ ಏರು ಪಾತ್ರೆಂದಲ್ಲ ಅರುಳ್ತಿರೋದು ಯಾನು ಪನ್ಲೆ ಸಂಪಶಕ್ತಿ ತೋಕರ್ ಗುತ್ತು ಬಲ್ಲೆ ಕಲ್ಯಾಣ ನಮಸ್ಕಾರ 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 ಎಂಕೊಂಜಿ ಬಾರಿ ಖುಷಿ ತೋಯ್ಸೆ ಯಾನೊಂಜಿ ಡಾಕ್ಟರ್ ಅರುಣ್ ಉಳ್ಳಲ್ಲ ಅರ್ನೊಂಜಿ ಅಭಿಮಾನಿ ಆದ್ರೆ ಫೋನ್ ಮಾಡ್ಕೊಂಡುಲ್ಲ ಏನ ಆಶೀರ್ವಾದ ಎಲ್ಲ ಓಡರಿಗೆ ಪಲ್ಲೆ ಅಂದ ಎಂಕಲ ಅರಿವು ದುಬೈದಾಗಲ ಪೂರ ಆಶೀರ್ವಾದ ಉಂಟು ದಯಪಂಡ ಆರೊಂಜಿ ಎದ್ದೆ ಕೆಲಸ ಮಾಡ್ತೊಂದುಲ್ಲ ಯಾನ್ ಈ ದಯ ಫೋನ್ ಮಾಡ್ಕೊಂಡ ನಮ್ಮ ಸಂಸ್ಕೃತಿ ನಮ್ಮ ಜೋಕುಲೆ ಗೊತ್ತಿತ್ತು ಆ ಸಂಸ್ಕೃತಿನ ಜೋಕುಲೆ ಕಲ್ಪುವಂತಿನ ಒಂದು ಬಲ್ಲ ಪ್ರಯತ್ನ ಆರು ಮಾಡ್ತೊಂದುಲ್ಲ ಖಂಡಿತ ಖಂಡಿತ ಅವು ಬೇರೆ ಮೆಚ್ಚಿನಂತಿರೋ ಕೆಲಸ ದಯಪಂಡ ನಮ್ಮ ಜೋಕುಲು ಕಲ್ತೇಡ ನಮ್ಮ ಎಲ್ಲದ ಉಂಡತೆ ಜೋಕುಲ್ನ ಜೀವನ ಮಸ್ತ್ ಇದ್ದಾವು ಈರು ಮಾತ್ರ ತ್ಯಾನ್ಲಾರ್ನ ಬಾರಿ ಮಲ್ಲ ಅಭಿಮಾನಿ ದುಬೈ ಮಸ್ತ್ ಜನ ಉಳ್ಳ ಅಭಿಮಾನಿಗಳು ಅಂತ ಬೊಕ್ಕ ಇನಿತ ವಿಷಯಗಳು ಜವನಿಯರು ನಮ್ಮ ಭೂತಾರಾಧನದ ಬಗ್ಗೆ ದುಂಬರ್ತಿನ ಮಸ್ತ್ ಖುಷಿ ಅದನ್ನು ನಮ್ಮ ಸಂಸ್ಕೃತಿನ ಒಳ್ಳ ತಪ್ಪಂದಿನ ಲೆಕ್ಕ ದುಂಬುಕೊಂಡು ಅವ್ರು ಬಂದು ಎನ್ನೊಂದು ಕೋರಿಕೆ ಈ ನಮ್ಮ ಆಧುನಿಕ ಯುಗ ಏತೆ ದುಂಪು ಉಂಡಲ್ಲ ನಮ್ಮ ಹಿರಿಯರ ಮಂದಿನ ಕಟ್ಟುಪಾಡಲು ನಮ್ಮ ತಪ್ಪಂದೆ ಆ ರೀತಿನೇ ನಮ್ಮ ದುಂಬು ಬೋಂಡ ನಮ್ಮ ಹಿರಿಯರ ಮಂದಿರ ದಾದ ಐದು ದಾದ ಒಂದು ಕಾರಣ ಒಪ್ಪಂದ ಅದರ ಸಾಧ್ಯ ಪ್ರಕಾಶ್ ಶೆಟ್ರೆ ಸಂತೋಷ್ ಶೆಟ್ಟಿ ಸಂತೋಷ್ ಶೆಟ್ರೆ ಈರ್ನ ಜೀವನಡು ಇತಿ ಇರುತ್ತೆ ಪಿದೆ ದುಬೈಡುಲ್ಲಾರ ಈರ್ನ ಜೀವನಡು ದೈವದ ಕಲಟ್ಟು ಯುವ ಜನತೆ ಮಲ್ತಿನಂಚಿತ್ತೆ ನಂಜಿ ಎಡ್ಡೆ ಘಟನೆ ಅತ್ತಂಡ ಅಕ್ಲೇಡ್ದ ಆಯ್ನಂಜಿ ಆವ ಅಂತಾರ ಓವಾನ್ಲೊಂಜಿ ಘಟನೆ ಉದಾಹರಣೆ ಪನೊಲಿಯ ಆ ಅಂಚಿನ ಇಚ್ಚಿ ಅತ್ತಿ ಆಂಧ್ರ ಪಂಡ ನಮ್ಮ ಯುವ ಈರು ಪೂರ ಈರು ನವೀನೇರ್ ಪೂರ ಮಸ್ತ್ ತೆರಿಗಿನದನು ಅಕಲ್ ಎದುರು ಮಕ್ಕಳೊಂದು ಜೋಕುಲು ಆಂಡಲ ಆ ಜೋಕುಲು ಒಂದು ಹೊಸ ಪ್ರಯತ್ನಕ್ಕೆ ಬರೋದಿಲ್ಲ ದಯಪಂಡ ಇನಿ ಕೊಡೋದು ವಾಟ್ಸಾಪ್ ಮಾತೆಲ್ಲ ಬಿಸಿ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಎರೆಗಳ ನೋಕೆಪ್ಪುಡು ಆಪ್ತ ಬಂದ ಬರ್ರಿ ಇವೆಲ್ಲ ರೆಡಿ ಪೂಜೆ ಅಂಚಿನ ಇಂಚಿನ ಜವನರು ತುಂಬ ಬರ್ತದೆ ನಮ್ಮ ಸಂಸ್ಕೃತಿ ನೋಡ್ಕೊಂಡಿ ಮಲ್ಲ ಪ್ರಯತ್ನ ಅದೇ ಖಂಡಿತ ಖಂಡಿತ ಅಂಚ ಏನ್ ಅಕಲಿಗೆ ದಾದ ಒಂಜಿ ಪಂಪಿನ ದಾದ ಬಂದ ಇತ್ತ ಹಿರಿಯರ ಮಂದಿನ ಕಟ್ಟದ ಪಾಡಲು ಅವೇನೇ ದುಂಬು ಒರಿಸೋಡು ನಮ್ಮ ಇವತ್ತೇ ಉಸಾರಾಡಲ್ಲ ಹಿರಿಯರ ಮಂದಿನ ಒಂದು ಕಟ್ಟುಪಾಡು ಎಡ್ಡೆ ಅಭಿಪ್ರಾಯ ಸಂತೋಷಣ್ಣ ಹಿರಿಯರು ಕಟ್ಟುಪಾಡು ಮಲ್ತುದೇರು ಅವಿಕ್ ಧಕ್ಕೆ ಆವಂದಿನಲ್ಕ ಯುವ ಪೀಳಿಗೆ ಅವನು ದುಂಬರಿಪ ಒಂದು ಪೋವೋಡು ವಾ ಕಾರಣಗಳ ಹಿರಿಯರು ಮಲ್ತನಂಚಿತ್ತನ ಕಟ್ಟುಪಾಡದ ಅಜ ತಪ್ಪಯರೆ ಬಲ್ಲಿ ಅಂದು ಸೊಲ್ಮೇಲು ಎಡ್ಡೆ ಶಬ್ದ ದೈವದ ನುಡಿಕಟ್ಟು ಪರತಿನ ನಿಗಿಪೆರೆ ಬಲ್ಲಿ ಪೊಸತ್ತಿನ ತೋಡ್ರೆ ಬಲ್ಲಿ ಪಲ್ಲದ ನೀರಿನ ಪಲ್ಲಡೆ ಬಚ್ಚ ಅವಡತ್ತಂದ್ರೆ ತೇತು ಬಚ್ಚ ಎಡ್ಡೆ ಬಾತಿರ ಸಂತೋಷಣ್ಣ ಹಿರಿಯನು ಅಂತ ಹೇಳಿ ಅಂಚ
ಕಾಟೋಡಿತ್ತನ ಪುನಃ ಪಂಡ ಬಂಗಾರದ ಪೂ ಕೊಡ್ತೀರ ಐತ ಪ್ರತಿಫಲ ಅದು ಪಂಡ ಕುಜಾಲ್ ಒಂಜಿ ಕುಜಾಲ್ ಪಂದೊಂದಿತ್ತನಿಗೆ ಕಾಟೋಡ್ದು ಬತ್ ಆ ರಜ್ಜರ್ ಬತ್ತು ತೂನಾಗ ಐನು ತೂದಾರ ಮರ್ದು ಮಲ್ತೆ ಬದುಕಯ್ಯರ್ನಿಗೆ ಅಂಚಾದ ಆ ಪಂಡಾರ ಮರ್ದು ಮೂಲಿಗೆಡೆ ಬಿರ್ಸಾದಿಗೆ ಇಡಿತೇರು ಅವೇರ್ದು ಬೊಕ್ಕ ಅವು ಅಡೆಗೆ ಉಂತುಂಡು ಅವೇರ್ದು ಬೊಕ್ಕ ಎನ್ನ ಪೊಪ್ಪನ ಅಣ್ಣೆ ಮಾತ ಈ ಪುರೋಹಿತ ವೃತ್ತಿ ಮಾತ ಮಲ್ತೊಂತೇರು ಎನ್ನ ಪೊಪ್ಪಗ ಆತ ಬತ್ತಜಿ ಕ್ರಮೇಣ ಆರು ದೈವದ ಚಾಕ್ರಿ ಜಪ್ಪೆರಸುರು ಮಲ್ತೇರು ಬೊಕ್ಕ ಕುಟುಂಬದ ಇಲ್ಲಡ್ ಪಂಜುರ್ಲಿ ದೈವದ ಎಣ್ಣೆ ಮಾತ ಆಂಡರೆಗ್ ಅಂಚಾದ ಅರ್ನ ಮುಖಾಂತರಲ ಒಂಜಿ ಎಂಕ ಒಂಜಿ ಎನ್ನ ನೆಟ್ಟು ಬದುಕಿಡು ಬತ್ತುಂಡು ಆಸಕ್ತಿ ಬತ್ತುಂಡು ರಕ್ತಗತ ಅಂದ್ ಅವೇರ್ದು ಬೊಕ್ಕ ಯಾನು ಪ್ರಸ್ತುತ ಉಪ್ಪುನ ಎನ್ನ ಅಪ್ಪ ಅಮ್ಮನೊಟ್ಟಿಗೆ ಎನ್ನ ದೊಡ್ಡ ಮನೆ ಇಲ್ಲಡುಪ್ಪು ನಾವು ನಮ್ಮ ಬಂಟ್ವಾಳ ಬಾಗೋಡು ಅಲ್ಪ ಯಾನ ವರ್ಷಾವಧಿ ಅಲೆತ್ತೂರು ಎಂಕ್ನ ಗ್ರಾಮ ದೈವ ಅಲೆತ್ತೂರ ಪಂಜುರ್ಲಿ ಅಪ್ಪದ ಅಲೆತ್ತೂರ ಪಂಜುರ್ಲಿ ನಾನು ವರ್ಷಾವಧಿ ನೇಮ ತಪ್ಪಂದೆ ಪೋಂತೆ ಮಾತಾ ಜವೇನರು ಒಟ್ಟಿಗೆ ಎತ್ತನಲ್ಲ ಗಗ್ಗರ್ದಿ ಚಾಯ್ ಬಕ್ಕನ ಅನಿಗಟ್ಟಿದಾಗ ಪೋಂತೀರ್ ಅಣ್ಣ ಯಾನ್ ಬೋದು ಅಲ್ಪ ನುಡಿ ಗೊರ್ಪುನ ಅಲ್ಪ ಪಿರವ್ಬೋದು ಆತನ ಆಯ್ತು ಆಮೇತ ಮೀಟ ಬೋದು ಕುಲು ಒಂದು ಕೆಬಿಗೊರ ಒಂದಿತ್ತೆ ಒಂದು ದಾದ ಬನೋದುಲ್ಲೇರು ಮುಕ್ಕುಲು ಕೆಬಿಗೊರ ಸುಮಾರು ಎನ್ನ ಆ ಪ್ರಾವಿಡ್ ಎಂಕ ಅರ್ಥ ಒಂದು ಇಜ್ಜಾಂಡು ಬೊಕ್ಕ ಆಯ್ತಾ ಕತೆ ತೀರಿ ಏನ ಬೊಕ್ಕ ಎಂಕಾಂಡು ಇಂದೇನೊಂಜಿ ದಾಖಲೆ ಮಲ್ಪುಗ ನಮ್ಮ ಊರದ ಇತಿಹಾಸ ಇಂಚೆ ಇಂಚ ಉಂಡು ಒಂದು ನಾನು ಅಳಿದು ಬಾರ ಬಲ್ಲಿ ಇಂದೇನೊಂಜಿ ದಾಖಲೆ ಮಲ್ಪುಗ ಅಂಚಿತ್ತನ ವಿಚಾರಡು ಯಾನ ಇಕ್ ಜತ್ತೆ ಇಂಚ ಈ ದೈವಾರಾಧನೆದ ಬಗೆಟ್ ಸುಮಾರು ಯಾನ ಕಲ್ತೊಂದು ಪೋನವನ ಇಂಕ್ ಮಸ್ತ್ ಪಿದೆ ಹಿಡ್ದು ಈ ಅಧ್ಯಯನ ಕಾರ್ಯರು ದೈವ ಅಂದ್ ಅಲೆತ್ತೂರ ಪಂಜುರ್ಲಿ ಒಂಜಿ ಪುಸ್ತಕ 2017 ಬಿಡುಗಡೆ ಮಲ್ತೆ ಒಂಜಿ ಪುಸ್ತಕ ಕ್ಷೇತ್ರ ಪರಿಚಯ ಪುಸ್ತಕ ಅಂಚ ಪಿದೈದ ನೆಟ್ಟಿಂಕ್ ಸುಮಾರು ಜನ ಇಂಕ್ ಸಪೋರ್ಟ್ ಮಲ್ತೇರು ಇಂಕ್ ಬೆಂಬಲ ಕೊರಿಯರು ಐಟ್ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಅಂಚೆನೆ ಏರಿಯ ಲಕ್ಷ್ಮೀನಾರಾಯಣ ಆಳ್ವಾರ್ ಆರೆನ್ನ ಪುಸ್ತಕ ತೂದೊಂಜಿ ಲೆಟ್ರ್ ಬರೆಯರು ಇಂಕ್ ಅವು ಅರ್ನ ಐತ ಒಂಜಿ ಶಬ್ದ ಅವು ಎಂಚ ಇತ್ತಿನ ಪಂಡ ಯಾನ ಬರೆತಿನ ಸೂಕ್ಷ್ಮತೆರಿಗೆ ಈತ ಅರ್ಥ ಆತನ ಮನ್ಪಣ ಇಂಕ್ ಗೊತ್ತಾಂಡು ಆರು ಲೆಟರ್ ಬರೆದು ಏನು ಎಂಡ ಪಾತೆರ್ಪಾದು ಬೊಕ್ಕ ಅಲ್ಲ ಬೊಕ್ಕದ ಕಾರ್ಯಕ್ರಮ ತೊಡಗಿಸವಂಡೇರು ಅವಿರ್ದು ಬೊಕ್ಕ ಇಂಕ್ ಬೊಕ್ಕಲೊಂಜಿ ಬಲ ತಿಕ್ಕಿನಿ ಪಂಡ ನಮ್ಮ ಸಮಾಜದನೆ ಬಿಲ್ಲವ ಸಮುದಾಯದ ಗುತ್ತು ಬರಿಕೆದ ಒಂಜಿ ಅಧ್ಯಯನ ಶುರುವಾಂಡು ಬೊಂಬಾಯಿದ ಬಾಬು ಶಿವ ಪೂಜಾರಿ ಪನ್ಪುನ ಅರ್ನೊಟ್ಟಿಗೆ ನಮ್ಮ ತಮ್ಮ ಏರಿತ್ತೇರು BM ರೋಹಿಣಿ ಮೇಡಮ್ ಇತ್ತೇರು ಅಂಚೆ ರಮನಾಥ್ ಕೋಟೆಗಾರ್ ಮುದ್ದೆ ನವೀನ್ ಮರಿಕೆ ಸರ್ ಇತ್ತೇರು ಮಾತೆ ಇತ್ತೇರು ನಾನು ಗುರುತಿಸೇರು ಅಕ್ಲು ಯಾನು ದೈವದ ಚರಿತ್ರವನ್ನ ಮತ್ತೆ ಅಕ್ಲೆ ಗೊತ್ತಾಂಡು ಅಕ್ಲೊಟ್ಟಿಗೆ ಸೇರ್ಸಂಡೆ ಅವೇರ್ದ ಹತ್ರ ಕೆಲವು ಗುತ್ತದ ಇಲ್ಲಡೆ ಪೋಯೆ ಅಲ್ಪದ ಗ್ರಾಮ ದೈವದ ಬಗ್ಗೆ ತೆರಿಯೊಂಡೆ ವಿಶೇಷವಾದ ಕೊರಿಂಜ ಮೇಕಾರದ ಕುಕ್ಕಿನೊಂದ ದೈವದ ಬಗ್ಗೆ ಟೆಂಕ್ ಅಲ್ಪ ಮಸ್ತ್ ಮಾಹಿತಿಲು ಮಾತಾಡ್ಕೊಂಡು ಇಂಚೆನೆ ಬೊಕ್ಕ ಎಂಕ್ ಯಾನು ಪುಟ್ಟಿ ಊರುಡು ಒಟ್ಟೆ ಚಾರಾಯ ಬನ್ಪುನಂಜಿ ದೈವ ಉಂಡು ಒಟ್ಟೆ ಚಾರಾಯ ಅಂದ್ ಒಟ್ಟೆ ಚಾರಗೆ ಬತ್ತನಂಚಿತ್ತಿನ ಅರೆದೆರೆ ಪಂಜುರ್ಲಿ ಬೇನೆ ಪೂ ಬೀಡುದು ಅರೆದೆರೆ ಪಂಜುರ್ಲಿ ಒಟ್ಟೆ ಚಾರಾಯ ನಿಂದ ಕಳೆಂಜ ಗುತ್ತದ ಅಲ್ಪದ ದೈವದ ಪುದರೆ ವಿಶೇಷ ಉಂಡು ನನ್ನ ಒಂದು ಕತೆ ಇಂಚೊಪ್ಪು ಪನ್ಪಂಜಿ ಉಮೇದು ಬರ್ತಂಡು ಅಲ್ಪ ತೆರಿಂಗ ಅಲ್ಪಂಜಿ ಗೋಪಾಲ್ ಶೆಟ್ರು ಪಂಡ ಇತ್ತೇರು ಆರು ಇಂಕು ಮಸ್ತ್ ಬೆಂಬಲ ಗುರಿ ಆಯ್ತ ಕತೆ ಚರಿತ್ರೆ ಪಾರ್ದನ ಏನ್ ಪಂಡ ಪಾರ್ದನ ಒಂಜಿರು ದಾಖಲೆ ಮನ್ಪಲಿ ಸುರೂಕು ಅಂತ ಅರೆದೆರೆ ಪಂಜುರ್ಲಿನ ಪಾರ್ದನನು ಈರ ಆರ್ಡ ದಾಖಲೆ ಮಲ್ಪರೆ ಪಂಡ ನಮಸ್ಕಾರ ನಮಸ್ತೆ ದಯಾನಂದಣ್ಣ ಏರು ಪಾತಿರುಂದುಳ್ಳಾರು ನಿಹಾಲ್ ಶೆಟ್ಟಿ ತಿಂಗಳ ನಿಹಾಲ್ ರೇ ನಮಸ್ಕಾರ ಈರ್ನ ಮುರಣಿ ಒಂಜಿ ಬೇಡಿಕೆ ಬಂಡರು ಎಂಕೀರ್ನ ಮಿತ್ತ ಭಾರಿ ಖುಷಿ ಅಂಡ್ ಮುರಣಿ ತುಳು ನಮ್ಮ ತುಳು ಕೊಡಿತ ಬಗ್ಗೆ ಅಪಮಾನ ಅನಗ ಈ ಬಾಲೆ ಫೋನ್ ಮಲ್ತದೆ ಅನ್ನೋ ರಾತ್ರಿ ಎಚ್ಚರಿಕೆ ಪಟ್ಟ ಸುರು ತೆರಿಪಾಯಿನ ನಿಹಾಲ್ ಶೆಟ್ಟಿ ಸುರು ಹೆಂಗೆ ತೆರಿಪಾಯಿನಾಲ್ ಅವು ಕೊಡ್ದು ಎನ್ನ ವಿಡಿಯೋದು ಎನ್ನ ರಾತ್ರಿ ಅವು ಪೂರ ಖಾಲಿ ಆದ್ರೆ ಡೌನ್ಲೋಡ್ಲ ಒಂದು ಇಜ್ಜಾಂಡ್ ಅಂಚ ಅವು ಆರು ತೆರಿಪದಿತ್ತಾರೆ ನಿಹಾಲ್ ಪನ್ಲೆ ಯುವ ಜನತೆದ ಮಸ್ತ ಪನ್ಲೆ ನಿಹಾಲ್ ಊಟ ಅದೇ ಎರೆಗಳ ದೈವರಾಧನದ ಬಗ್ಗೆ ಕರ್ನಾಟಕ ಇಂಟ್ರೆಸ್ಟ್ ಬರ್ತೇವೆ ನಮ್ಮ ಕರ್ನಾಟಕ ಇಂಟ್ರೆಸ್ಟ್ ನಮಗೆ ಗೆತ್ತೋ ನೋಡ ಐತ ಬಗ್ಗೆ ಇಂಟ್ರೆಸ್ಟ್ ನಮಗ್ ಕೊಡ್ದು ನಮ್ಮ ಊರದ ಬಗ್ಗೆ ಫಸ್ಟ್ ಊರದ ಬಗ್ಗೆ ತೆರೆಯನ್ನು ತುಂಬ ನಮ್ಮನ್ನ ಇಲ್ಲದ ನಮ್ಮ ಕುಟುಂಬದ ದೈವದ ಬಗ್ಗೆ ತೆರೆಯನ್ನು ಭಾರಿ ಇಟ್ಟೆ ಒಂದ್ ಎಂಕ್ ಏನಿಲ್ಲ ದಯ ಗೊತ್ತಂడి ಅದಾಗ ನಮಗ್ ಗೊತ್ತವನ್ ಹೋಗ್ಕೊಂಡು ನಮ್ಮನ್ನ ಇಲ್ಲ ಇಂಚ ಉಂಡು ನಮ್ಮನ ಪಂಜುರಿ ನಮ್ಮನ ಜುಮಾದಿವ ಅಂತ ಊರ್ದ ನನ್ನ ಜಿಲ್ಲೆದೇನ ಅದಾಗ ನಮಗ್ ಗೊತ್ತವನ್ ಹೋಗ್ಕೊಂಡು ಬಕ್ಕ ನನಂಜಾನ ಏನಪ್ಪ ಅನ್ಕೊಂಡ ದಯಾನಂದನ್ನ ಇತ್ತೆ ದುಂಗುಡ್ದು ಬೈದಂತೆ ಹಿರಿಯರ್ನ ಕಲಗಿತ್ತೆ ಕೆಲವು ಗೊಂದಲ ಕೊಡೊಂಡಿತ್ತೆ ಕರೆಕ್ಟ್ ಫಿಕ್ಸ್ ಅಂದೊಂದು ಇದ್ದಿತ್ತು ನಿಯಂತ್ರಣ ಒಂದೊಂದು ಇದ್ದಿ ನಮಗ್ ಯೂತ್ ಏನ್ ಹಾಕೊಂಡು ಕೆಲವು ವಿಷಯ ಇತ್ತ ನಮ್ಗೆ ಯೂತ್ ಕನ್ಫ್ಯೂಸ್ ಹಾಕೊಂಡು ಒರಿ ಪಂಪೇರ್ ಒಂದು ಸರಿ ನಾನೂರಿ ಪಂಪೇರ್ ತಪ್ಪಂದ ಐಕೆ ಅಂತ ಅನ್ಕೊಂಡ್ ಎಕ್ಸಾಕ್ಟ್ ಅಲ್ಲಿ ಫಿಕ್ಸ್ ಅನ್ ಮಾಡ್ತಾನ ನಮಗ್ ಗೊತ್ತಾಕೊಂಡು ನೆಕ್ಸ್ಟ್ ಏನೋ ಒಂದು ಒಂಜಿ ಇತ್ತು 14 ಕಟ್ಲೆಟ್ ಪೂರ ಇಟ್ಲ ಬನ್ನಿ ಪೂರ ಇಟ್ಲ ಒಂದು ಫಿಕ್ಸ್ ಅನ್ನ ನಮಕ್ ಅದ ಮಸ್ತ್ ಸಪೋರ್ಟ್ ಸಿಕ್ಕೊಂಡು ಇಂಚ ಅದ ನಮ್ಮ ನನಲ್ಲ ಅಂತ ಆಯ್ತು ದುಂಬರಲ್ಲಿ ಎಂದೇ ಅನ್ನೋದು ಅನಿಸಿಕೆ
ಇತ್ತ ಈರು 14 ಕಟ್ಲೆ ಪಂಪನ ಒಂಜಿ ಉದಾಹರಣೆ ಕೊರ್ನೆ ಈ 14 ಕಟ್ಲೆಡೆ ಕೆಲವೊಂದು ಪ್ರಾದೇಶಿಕವಾದ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಜನಪದ ಸಹಜವು ಭಿನ್ನತೆ ಉಂಡು ಅವೇನೊಂಜಿ ಏಕರೂಪಗೂ ಮಾತೆರೆಗ್ಲ ಇದಮಿತ್ತಂ ಬಂದಿತ್ತೆ ಭಿನ್ನತೆ ಸಹಜ ಪಂಪುನ ಉನ್ನಾನ್ಲ ತೆರಿದು ಮಾತೆರೆಗ್ಲ ಆ ಜ್ಞಾನ ಬರ್ಪುಲೆಕ ಮಲ್ತಂಡ ಅವಿಶ್ವಾಸ ಬರಂದಿಲ್ಲ ಎಡ್ಡೆ ಶಬ್ದ ಮಲ್ತಂದಂಡ ಆಕ್ಲೆಗೆ ಅನುಕೂಲ ಆಪುಂಡು ಪಂಪನ ಇರ್ನ ಪಾತೆರ ಬೊಕ್ಕೊಂಜಿ ನಿಹಾಲ್ರೆ ಇರಗಿ ದೈವಾರಾಧನದ ಆಸಕ್ತಿ ಎಂಚವತ್ತ ಎಂಕ ದೈವಾರಾಧನದ ಆಸಕ್ತಿ ನಮ್ಮ ಕುಟುಂಬದ ದೈವನೇ ಕೊಡ್ತೀವಿ ನಮ್ಮ ಫ್ಯಾಮಿಲಿ ಎಂಕೊಂದು ಖುಷಿ ಉಂಡು ಯೂತ್ಸ್ ಕೆಲವು ಇಂಟ್ರೆಸ್ಟ್ ಇದ್ದು ಮಲ್ಲ ಬರೋಂದು ಕಾಲಕ್ರಮೇಣ ದೈವ ಕೊಡು ಅಂಡ್ ಎಂಕ್ ಸ್ಕೂಲ್ ಪೋಪುನ ವರ್ಷದ ಎನ್ನ ಅಮ್ಮ ಎನ್ನ ಅಪ್ಪ ಹೆಂಗೆ ನಮ್ಮ ಮಮ್ಮಿ ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ ವಿಷಯ ಇದೆ ಗೊತ್ತುಂಟ ನನ್ನ ನೀರ್ಲ ಪಾತಿರ್ದೇರು ಎಂಕ್ಲ ಮಸ್ತ್ ಒಂದ್ ಆಸಕ್ತಿ ಉಂಡು ನಮ್ಮ ನೆಕ್ಸ್ಟ್ ನಮ್ಮ ಇಟ್ಟು ಕಂಟಿನ್ಯೂ ಮಾಡ್ಕೊಡೋದಿಲ್ಲ ಎಂಕ್ಲ ತೂಕ ಏನಾಪುಂಡು ಖಂಡಿತ ನಿಖಿಲ್ ನಂಚಿತ್ತನ ಯುವಕರು ನಿಖುಲ್ ಎಂಜಕೇಂಡ ಒಂಜಿ ಲತ್ತು ಗೋಡೆ ಇತ್ತಿನಲ್ಕ ಅಂದು ಏರಿ ಎಂಚಿನ ದಕ್ಕೀರ್ಡಲ ಅವಿನ ಪತೊನ್ ಅಂಚಿತ್ತಿನ ತಾಕತ್ತುಂಡು ಬೊಕ್ಕ ನಿಖುಲೊಂಜಿ ಸ್ಪಾಂಜ್ ಆವಡು ಮಾತ ಕಡೆ ವೈಪುನ ಆ ಮಾತ ಕಡೆ ಬೋದ ಅವಿನ ದೆತ್ತೊಂದು ಪ್ರತಿಯೊಂದು ವಿಚಾರ ದೆತ್ತೊಂಡು ಬೊಕ್ಕ ಒಂಜಿ ದೆತ್ತೊನ್ನವಿನ ಅಪ್ಪಗನೆ ಪಿದೈದಕ್ಕೆರೆ ಬಲ್ಲಿ ದೆತ್ತೊಂದು ತಿಕ್ಕಿನವೇನು ಒಂದು ಎಂಚಿನ ಕಲ್ಲ ವಜ್ರನ ಮುತ್ತ ಮಾಣಿಕ್ಯನ ಪಣಪುರವಿನ ಪರಿಶೀಲನೆ ಮಲ್ಪುನಂಚಿತ್ತಿನ ಗುಣ ನಿಖಿಲೆಗೆ ಆ ಅಭ್ಯಾಸ ಬೋಡು ಆ ಅಭ್ಯಾಸ ಬತ್ತಂಡ ಒರಾನವಿನ ಪಿದೈ ಬಾಡಿಬೇಕ ಮೌಲ್ಯ ಕಮ್ಮಿ ಆಪುಂಡು ಭಾರಿ ಸಂತೋಷ ಅಂಡ ನಿಹಾಲ್ ಇರ್ನ ಕರೆಕೇಂಡದು ಇಂಚೆನೆ ದೈವಾಸಕ್ತಿ ಪಡ ನಿಕುಲು ಏಪಲ ಡಾಕ್ಟರ್ ಅರುಣ್ ಉಳ್ಳಾಲ್ಡರ ಪಾತಿರುಳಿ ಸಂಕೇತ್ ಪೂಜಾರಿಡಲ ನಿಕುಲು ಈ ಬಗ್ಗೆ ಏಪಲ ಚರ್ಚೆ ಮಲ್ತನೊಲಿ ನಿಖಿಲ್ನ ವಿಚಾರ ವಿನಿಮಯ ಯುವಕರು ಜವಣಿರ ವಿಚಾರ ವಿನಿಮಯ ಮಲ್ಪುನಾಗ ಐಟ್ ದಾದಾನ್ಲ ಒಂಜಿ ಗೊಂದಲ ಸಂಶಯ ಎಲ್ಲ ಬತ್ತಂಡ ಐಟ್ದಂತ ಮೇಲ್ಸ್ತಾರದ ಆಕಳ್ದ ಒಂಜಿ ತೆರಿಯೊಂದು ಐಕ್ ಪರಿಹಾರ ಅತ್ತಂಡ ಇದಮಿತ್ತಮನ್ನು ಉತ್ತರ ಇತ್ತಂಡ ಸಾಧ್ಯ ಸೊಲ್ಮೇಲೋ ನಿಹಾಲ್ ಇರೇಗ ಸೊಲ್ಮೇಲೋ ನಿಹಾಲ್ ಶೆಟ್ರೇನ ಇಡೀ ಕುಟುಂಬ ಒಂಜಿ ತಿಂಗುಳೆ ಮನೆತನದ ಬಾರಿ ಪುದರ್ಬೇನ ಇಂಕ್ ಇಂಚಿನ ನೆಟ್ಟಿ ಕರೆ ಮಲ್ತದಕ್ಲು ಪಾತಿರ್ದು ಇಡೀ ಅಕಲ್ನ ಕುಟುಂಬದಕ್ಲ ಪಾತಿರ್ನಾಗನೇ ಅಕ್ಲಿಗೆ ಏತ ಆಸಕ್ತಿ ಉಂಡು ಏತ ಭಯಭಕ್ತಿ ಉಂಡು ಒಂಜಿ ರೀತಿಯಲ್ಲಿ ಪುಣ್ಣ ಮಗಲು ಹಿಡ್ದು ಶುರುವಾದ ವಾಲೆ ಹಿಡ್ದು ಶುರುವಾಯಿನ ಮಾತೆರೆಗ್ಲ ಒಂಜಿ ಆಸಕ್ತಿ ವಿಷಯದ ಅದಕ್ಕೆಂಡ ಅರೊಂಜಿ ಪಾತೆರೆ ಪಂಡೇರು ಅರುಣೆರೆ ದಾದಗೆಂಡ ಒಂಜಿ ದೈವಾರಾಧನದ ಬಗೆಟ್ ಜೋಕುಲೆಗ ಆಸಕ್ತಿ ಬರ್ಪುನಿ ಅತ್ತು ಒಂಜಿ ಅಕ್ಕುಲೆ ಆಸಕ್ತಿ ದೆತ್ತು ನೋಡು ಕುಡೊಂಜಿ ದಾದಗೆಂಡ ಆಸಕ್ತಿ ಪುಟ್ಟ ಅವನ ಆಸೆ ದಾದ ಸಾಧ್ಯತೆಗಳು ಒಪ್ಪಡ ಐನ ಪಾತೆರ ದಯಪಂಡ ಸಾಮಾನ್ಯವಾದ ಆರಾಧನೆಯಿಂದತ್ತು ವೇ ವಿಚಾರ ಅವಡು ಐತ ಬಗ್ಗೆ ಆಸಕ್ತಿ ಮೂಡೊಡಿತನ ಅಲ್ಲಿ ತೊಡ್ದು ಒಂಜಿ ಆಕರ್ಷಣೆ ಪನ್ಪುನು ಬೋಡು ಆ ಆಕರ್ಷಣೆಗೆ ಎಂಕಲ ಅಭಿಮುಖಾಂಡ ಮಾತ್ರ ವಿಮುಖಾಂಡ ಎಂಕಲ ಆ ಕಡೆಗೆ ಪೋಯರ ಪೂಜಿ ಅಭಿಮುಖ ಅವಡು ಅವಾಗ ದೈವಾರಾಧನದ ಕಲಾ ಅವು ಒಂಜಿ ಭಾವುಕ ಮನಸ್ಸುಡು ಒಂಜಿ ವಿಜೃಂಭಣೆ ಉಪ್ಪುನ ಒಂಜಿ ಆತು ಬ್ಯಾಂಡು ವಾದ್ಯ ಬಣ್ಣ ರಂಗು ನಲಿಕೆ ಉಪ್ಪುನಂಚಿನ ಒಂಜಿ ಥಿಯೇಟರ್ ಲಕ ತೋಜರ ಬಲ್ಲಿಯವು ಬದಲಾದು ಐತು ಉಲೈ ಒಂಜಿ ಆತು ಹೊಳ ಹುಂಡು ತಿಳು ಹುಂಡು ದಾದನಾ ಒಂಜಿ ಸರಿಮಲ್ಪುನಂಚಿನ ವ್ಯವಸ್ಥೆ ಉಂಡು ಒಂಜಿ ನ್ಯಾಯ ಪದ್ಧತಿ ಉಂಡು ಒಂಜಿ ಚಿಕಿತ್ಸಾತ್ಮಕ ಪದ್ಧತಿ ಉಂಡು ಒಂಜಿ ಸಕಾರಾತ್ಮಕ ಶಕ್ತಿನ ವೈಪುನ ಕ್ರಮ ಉಂಡು ಒಂಜಿ ಆತು ವಸ್ತುಲೇನು ಸೇರಾದವಳು ದಾದನ ಒಂಜಿ ಉದ್ದೀಪನ ಬೇಲೆ ಆಪುಂಡು ಇಂದೇನು ಪೂರ ನಾಡ್ದು ಪತ್ತುನಂಚಿನ ಒಂಜಿ ದೇಸಿ ವಿಜ್ಞಾನ ಲೋಕಲ್ ಸೈನ್ಸ್ ಅವು ಉಂಡೈತೊಲೆ ಐನು ತೆರಿಪಾವಡು ಇತ್ತೆ ಇನಿತ ಈ ಕಾರ್ಯಕ್ರಮಗಳ ಇನಿತ ಈ ಪ್ರಶ್ನೆಗಳ ಭಾರಿ ಪ್ರಸ್ತುತದಾದ ಪಂಡ ಆನಿದ ಗತ ವಿಜ್ಞಾನ ಇನಿತ ಈ ದೇಸಿ ವಿಜ್ಞಾನ ಇಂದು ರಡ್ಡು ಅಭಿಮುಖಾಂಡ ಮಾತ್ರ ಇನಿತ ಈ ಸಂಚಿಕೆ ಸಾರ್ಥಕ ಪಂಡ ಎಕಡ ಅಣ್ಣೇರು ಪಂಡೇರು ಕತರಡ್ದು ಫೋನ್ ಬಂದು ದುಬೈದಾರು ದುಂಬುದೈನು ಎಂಚೊಂಡ ಇಂಚಕ್ಕೊ ನೋಡುವುದು ಅಪಗ ಈ ಸಮಸ್ಯೆಲು ಸಹಜವಾದ ಬರ್ಪುಂಡು ದಯಪಂಡ ಆರಾಧನೆ ಪನ್ಪುನವು ಅವು ಒಂಜಿ ಗತ ಸತ್ಯ ಇತ್ತದತ್ತು ಅವು ಈ ಕಾಲ ಮಲ್ತಿನಂಚಿನ ಹೊಸ ಉಂಡು ಮಂತಿನ ಶಕ್ತಿ ಅತ್ತು ಸೃಷ್ಟಿಲ ಅಂಚಾದು ಪುನಗ ಆನಿದ ಕಾಲದ ಮನಸ್ಥಿತಿ ಮನೋಧರ್ಮ ಉಂಡು ಮಲ್ತಿನಂಚಿನದಾದ ಸತ್ಯ ಉಂಡು ಅವು ಆಧುನಿಕ ಕಾಲಗು ದಾಂಟದು ಬನ್ನಗ ಅವಳು ದಾಂಟದು ಬರ್ಪುನಿ ಇಂಕ ಆಶ್ಚರ್ಯ ಪುಂದಾದ ಪಂಡ ಲಿಖಿತವಾಯಿನ ಶಾಸ್ತ್ರ ಆಧಾರ ಇಜ್ಜಾಂಡೆ ಮೌಖಿಕ ಪರಂಪರೆಡು ಏರ್ನ ಒತ್ತಾಯಲದಂತೆ ದಾಂಟದು ಬತ್ತ ಅವನಿಗೆ ಸೋಜಿಗದ ವಿಚಾರ ಒಂದು ಗಂಗೆ ಜತ್ತು ಬತ್ತಿ ಲೆಕ್ಕ ಅತೆ ಆತ ಪವಿತ್ರದ ಕೆಬೀರ್ದು ಬಾಯಿಗೆ ಇತಲೆ ಪಂಡ್ಪನಿ ಒಂಜಿ ಲೆಕ್ಕೊಡು ಐಟ್ ಒಂಜಿ ಸೂತ್ರ ಉಂಡು ಒಂದುಲ ಅದೇ ಒಂಜಿ ಕೆಬಿಡ್ದು ಬತ್ತ ನಾವು ಸೂತ್ರಾತ್ಮಕ ಪದ್ಧತಿಯಲ್ಲಿ ಪಂಡ್ಪನಿದ್ದೇನೆ ಅಂಚ ತೊಲೆ ದನಂದಣ್ಣ ಇರ್ ಗಂಗೆನ ಕನೆಯರು ಬಾರಿ ಎಡ್ಡೆ ಉದಾಹರಣೆ ಬಲ ಬತ್ತಿನ ಈ ಗಂಗೆ ಎಂಚ ಜತ್ತೊಂದು ಬರ್ಪಾಲ ಅಂಚ ಜತ್ತು ಬರ್ತಿನಂಚಿನ ಭಾಗೀರಥಿ
ಎಂಚ ಪರಿಸರ ಉಪ್ಪುನಂಚಿನ ಮಣ್ಣು ದೈ ಬೂರುದ ಮೂಲಿಕೆದ ಸತ್ವವನ್ನು ಪೂರ ಪಡೆಯೊಂದು ಬರಪಾಲ ಅಂಚನೆ ಈ ಆರಾಧನೆ ಪನ್ಪುನ ಗಂಗೆ ಜತ್ತೊಂದು ಬನ್ನಗ ಕಾಲ ಕಾಲದ ಮೂಲಿಕೆಯನ್ನು ಮತ್ತೊಂದು ಸೇರ್ಪಡೆ ಒಂದು ಬರ್ತದೆ ಮೂಲದ ರೀಪೊಡೆ ಪೂಜಿ ಈ ಸೇರ್ಪಡೆ ಆಯಿನವೇನು ನಮ್ಮ ಒತ್ತು ನೋಡು ರುಚಿ ಬದಲಾದುಪ್ಪು ಗಂಗೆದ ಅಪ್ಪ ನಮ್ಮ ನೀರೇ ನೀರು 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 ನೀರೇ ಆಯ್ಕೆ ಕೆಲವು ಸೇರ್ಪಡೆ ಆಯಿನ ಸತ್ವಲ ಬದಲಾದುಪ್ಪು ತತ್ವಲ ಬದಲಾದ ಅವೇನು ಕಾಲ ಕಾಲಗೇನು ಒತ್ತೊನ್ನಂಚಿತ್ತನ ಅನಿವಾರ್ಯತೆ ಉಂಡು ಅಗತ್ಯವಾದ ನಮಸ್ಕಾರ ನಮಸ್ಕಾರ ಹಾ ರಜನೀಶ್ ಬಂದು ಪಡೆದ ಹಾ ಬಂದೆ ರತೀಶರೇ ರಜನೀಶ್ ತುರುಕಾದ ಸಂಕೇತ ಪೂಜೆ ನನ್ನ ಫಸ್ಟ್ ಅಂತ ತೋನಲೆ ಅರೆ ಒಂದು ಅಭಿನಂದನೆ ಈ ಕಾರ್ಯಕ್ರಮಕ್ಕೆ ಬೈನರ್க்கு ಬೊಕ್ಕ ಕಾರ್ಯಕ್ರಮ ಬೊಕ್ಕ ಅರುಣುಳ್ಳಾಲ್ ಬೊಕ್ಕ ನಮ್ಮ ದಯಾನಂದ ಕತ್ತಲ್ ಸರ್ ಯಾನಿಕ್ಲ ಅಭಿಮಾನಿ ಗೊತ್ತು ನಮ್ಮ ಅರುಣರೇ ಗೊತ್ತು ರಜನೀಶ್ ಬಂದ ಗೊತ್ತಂಡ ಅಂದ್ರೆ ದಯಾನಂದ ಯಾನಿಕ್ಲಿಗೆ ಫೋನ್ ಮಾಡಿ ಕೆಲವೊಂದು ವಿಷಯ ತಿಳಿಯೊಂದಿತ್ತೆ ಅಂತ ತುಪ್ಪನಾಗ ಇಂಥ ವಿಷಯ ಒಂದು ಎಂಟ ವಿಷಯ ದಯಪಂಡ ಐತೆ ಕೊಡಿ ಅಡಿಟ್ಟಿ ಛಾಯಾಚಿತ್ರದ ಅವಶ್ಯಕತೆ ಉಂಡ ಬಂದ್ಕೊಂಡ ಕಾರಣ ನಿಜವಾದ ವ್ಯಕ್ತಿಗೆ ದಯಪಂಡನಾಡ ಉಳ್ಳಾಲ್ತಿ ಅಪ್ಪನಲ್ಪ ಖಾಸಗಿ ಚಾನಲ್ಗಳ ಒಂದು ಅವಕಾಶ ಇಜ್ಜಿ ಬಂದಿದ್ನಾಡ ನಮ್ಮ ಈ ಮೊಬೈಲ್ ದೆತ್ತದಾದ ಪ್ರಯೋಜನ ಅಂದು ಈ ಮೊಬೈಲ್ ದೆಪ್ಪು ನಮ್ಮ ಎಬ್ಬಿನ ದೀಪ ಐತ ಭಯವಾಗ್ತಿಂದ ದೆಪ್ಪುವ ಎಲ್ಲ ಡಿಲೀಟ್ ಮನ್ಪುವ ಸ್ಟೇಟಸ್ ಮಾಡುವ ಎಂಟಂತೂಜಿ ದಯಪಂಡನಾಡ ಇಷ್ಟ ಬೇಕು ನಮ್ಮ ಹಿರಿಯಕ್ಕಳು ಮಲ್ಲ ತಪ್ಪು ಮನ್ಬೇಡಿ ಜೋಕುನ ಕೈಟ್ ಮೊಬೈಲ್ ಕೊಡ್ಕೊನಿ ದೇವರೇ ಕೈ ಮುಗಿನ ಕೊಡ್ತುಡು ಪೂರನ್ನ ಕೈಟ್ಲ ಮೊಬೈಲ್ ಕೊಡು ಶೂಟಿಂಗ್ ಅನ್ನು ಕೊಡು ಅಪ್ಪ ಜೋಕ್ಳಿಗೆ ಆಯ್ತು ಭಯ ಭಕ್ತಿಲ ಬೋದು ದಯಪಂಡ ಕೂಡ ವಿಡಿಯೋಗ್ರಾಫರ್ನ ಅದು ಗೊತ್ತಿರುತ್ತೆ ಜೋಕ್ಳು ಕೂಡ ಪ್ರೂಫ್ ಅದು ನಮ್ಮ ಇట్లాದ ನಮ್ಮ ಈ ಒಂದು ವ್ಯವಸ್ಥೆ ಅವಳಿಂದ ಬಂದ ಜೋಕ್ನ ಕೈಟ್ಲ ಮೊಬೈಲ್ ಕೊಡ್ತು ಹೋಗಿ ನೇಮಕಲಟ ಅವಡು ಮತ್ತು ಒಂದು ಕೋಲದಲ್ಲಿ ಅವಡು ಕೊರ್ರೇನೆ ಬಂದಿ ತಪ್ಪು ವಾ ಮೊಬೈಲ್ ಆದಿಪ್ಪುಡು ವಾ ಒಂಜಿ ಮೊಬೈಲ್ ಉಂಡ ಅವೇನು ಓಲು ಒಲ್ಪ ಎಂಚ ಕೊರಡು ಬಂದ್ಪನೆ ಅಂಚೆತ್ತು ನನಗೆ ಜ್ಞಾನ ಇಲ್ಲದ ಕ್ಲೇ ಬೋರ್ಡ್ ಬಂದ್ಪನೆ ಬೋರ್ಡು ಕೊರಡು ಒಂಜಿನ ಒಂಜಿ ಒಂಜಿ ನಮ್ಮಂಜಿ ಸಂಸ್ಕಾರ ಈ ಡ್ರೆಸ್ ಬೋರ್ಡ್ ನೋಡ್ನ ನೇಮದ ಕಲಕ ಅವಡು ದೇವಸ್ಥಾನ ಅವಡು ಐಕೊಂಜಿ ಬಾರಿ ಒಂಜಿ ಮಾತು ಉಂಡು ದಯಪಂಡಿಗೆ ಅರ್ಧ ಬರ್ಮಡ ಪಾಡೊಂದು ಕೊಂಚ ಅರ್ಧ ಶಾರ್ಟ್ ಪಾಡು ಅಂಚೆ ಒಬ್ಬರ ಬಾರಿ ಒಂಜಿ ತಪ್ಪು ಒಂಜಿ ಹೋಗುನಂತಿಲ್ಲ ಅವೊಂಜಿ ಈ ಕಾರ್ಯಕ್ರಮ ಮನವರಿಕೆ ಅವಳು ಜನಕ್ಕೆ ಒಂಜಿ ಗೊತ್ತಾ ಹಿರಿಯ ಕುಂದೆತ್ತ ಬಗ್ಗೆ ಭಯಂಕರ ಮುತುವರ್ಜಿ ನೋಡ್ರಿ ದಯಪಂಡ ಜೋಕ್ಳಿಗೆ ಭಯಭಕ್ತಿನ ಹುಟ್ಟವಟ್ಲು ಇಲ್ಲದಕ್ಕೆ ಸಾಧ್ಯ ಇಲ್ಲೇ ಜೋಕ್ಲೆ ದಾದ ಗೊತ್ತು ಪೂಜಿ ಮೊಬೈಲ್ ಕೊಡ್ಬೇಡಿ ಐತೊಟ್ಟಿಗೆ ಕೈ ಮುಗಿನ ಪುಸ್ತಕ ಮುಗಿನ ಪೂರೆಲ್ಲ ಮೊಬೈಲ್ ಕೊಡು ಒಂಜಿ ಕೆಲವೊಂದ್ಸಲ ಪಾರಿ ಪನ್ನಗಾವಡು ದೇವರನ್ನ ದೈವ ಒಂಜಿ ನುಡಿ ಪನ್ನಗಾವಡು ಜನಗಳು ಪಾತಿರೊಂದಿ ಪುರ ಕ್ಲಾಂತಿಗೆ ಅವು ಬಾರಿ ಮಲ್ಲ ತಪ್ಪು ಅಂದೆ ಈ ವಿಷಯದ ಬಗ್ಗೆ ಒಂಚೂರು ತೆರಿಪಾಯರನ್ನ ಕತ್ತಲ್ ಸರ್ ಜನಗಳಿಗೆ ಒಂಚೂರು ವಾಯಿನ ಮುಖಾಂತರ ಹೋದ್ರಿಂದ ಹಿರಿಯಗಳು ಒಂಚೂರು ಸರಿ ಒಂಚೂರು ಬುದ್ಧಿ ಮಾಡುವ ನನ್ನ ಆಸೆ ಖಂಡಿತ ಎಡ್ಡೆ ಇರು ವಿಚಾರ ಪಂಡರ್ ನೆತ್ತ ಬಗ್ಗೆ ಖಂಡಿತ ನಮ್ಮ ಪಾತ್ರೆಗತೆ ಮಲ್ಪೋಗ ಇನಿ ನಿಕಲು ಜವಣೇರು ಬತ್ತಿ ಪೆಟ್ಟಿಗೆ ಸಾಮಾಜಿಕ ಜಾಲತಾಣ ಬೊಲ್ಲ ಬತ್ತಿಲಕ ಬರೋದಂತ ಅವು ಪಂಡಿಜಿಂಡ ಜವಣೀರಿನ ಬಗೆಟ್ ಜವಣೀರಿಗೆ ಪಾತಿರಿಜಿಂಡ ಒಂಚೂರು ಅಕ್ಲೆಗ್ಲ ಬೇಜಾರಾಪನ್ ಒಂಜಿ ಚೂರು ಅಂಚಿ ಕನ್ನಡಿಸಗ ಅವಂದ ನಮಕ್ ಸುಧೀರ್ ಪುತ್ತೂರು ಕಿಶನ್ ಪೂಜಾರಿ ಬೊಕ್ಕ ಸತೀಶ್ ಶೆಟ್ಟಿ ಹಿರಿಯಡ್ಕ ಪ್ರಮೀಳಾ ಯಶು ಪ್ರಮೀಳಾ ಮಕ್ಕಳು ತೊಗೊಂಡುಳ್ಳೇರು ದೇವಾಡಿಗ ಸಮಾಜದಕ್ಲೇನು ವರ ಲೆಪ್ಪಾಲೆ ಖಂಡಿತ ಲೆಪ್ಪುಗ ಪ್ರಸಾದ್ ಶೆಟ್ಟಿ ತೊಗೊಂಡುಳ್ಳೇರು ಅಂಚನೆ ಸತೀಶ್ ಮಂಜಿನಾಡಿ ಕುಳಾಯಿ ಆರ್ಲ ತೊಗೊಂಡುಳ್ಳೇರು ಅರುಣುಳ್ಳಾಲ್ರಿಗೆ ಸೊಲ್ಮೆ ಸಂದೈತ ಮಣ ತೊಗೊಂಡುಳ್ಳೇರು ಅಂಚನೆ ಸಂಕೇತ್ ಪೂಜಾರಿಗೆ ಜೈ ಪನಂದುಳ್ಳೇರು ನಿಖಿಲ್ ಪೂಜಾರಿ ಆರ್ಲ ಜೈ ಪನಂದುಳ್ಳೇರು ಸಂತೋಷ್ ಕುಮಾರ್ ಸೊಲ್ಮೇಲ ಅರುಣುಳ್ಳಾಲ್ ಸಂಕೇತ್ ಬೊಕ್ಕ ಕತ್ತಲ್ ತಾರ್ಗ್ ನಮ್ಮ ಜಗನ್ನಾಥ್ ಪೂಜಾರಿ ತೊಗೊಂದುಳ್ಳೇರು ಮಿಲನ್ ಕರ್ಕೇರ ತೊಗೊಂದುಳ್ಳೇರು ಸಚಿನ್ ಶೆಟ್ಟಿ ಬಾಲಕೃಷ್ಣ ಗೌಡ ರಾಜೇಶ್ವರಿ ವಿಶ್ವನಾಥ್ ಕಿರಣ್ ಕೈಕಂಬ ತೊಗೊಂದುಳ್ಳೇರು ಅಂಚನೆ ಚರಣ್ ರಾಜ್ ಶೆಟ್ಟಿಗಾರ ತೊಗೊಂದುಳ್ಳೇರು ಪ್ರಖ್ಯಾತ್ ದೇವರಗುಂಡ ತೊಗೊಂದುಳ್ಳೇರು ಅಂಚನೆ ಅಕ್ಷಯ್ ರೈ ಪುತ್ತೂರ್ದ ಮದಿಪುದ ಮಾಣಿಕ್ಯ ಮನ್ಮಥ ಶೆಟ್ಟರನ್ ಲೆಪ್ಪಲೆ ಪಣಂದುಳ್ಳೇರು ಖಂಡಿತ ತೂಕ ವಿನಯ ನೇತ್ರ ದಡ್ಡಲ್ಕಾರ್ ತೊಗೊಂದುಳ್ಳೇರು ಅಂಚನೆ ಉಮೇಶ್ ಶೆಟ್ಟಿ ಅಶೋಕ್ ಸೂರ್ಯ ತೊಗೊಂದುಳ್ಳೇರು ಗಣೇಶ್ ಬಜ್ಪೆ ಶ್ರವಣ್ ಬೆಲ್ಚಪ್ಪಾಳರು ದೈವದ ಕೊಡಿಯೇರಿಟ್ಟು ಜವನೀರು ದುಂಬು ಬತ್ತದ ದೈವದ ಚಾಕಿರಿ ಮನ್ಪೊಡು ನಮ್ಮ ತುಳುನಾಡದ ಪತಾಕೆ ಪಂಡ ನಮ್ಮ ದೈವ ದೇವರನ ನಾಡು ಪಣದರ್ಥ ನಮ್ಮ ದೈವದ ಕೊಡಿಯಟ್ಟು ಛಾಯಾಗ್ರಹಣ ದುಂಬುದ ದಾಖಲೆಗಾದ ಬೋರ್ಡು ಅಂಡ ನಮ್ಮ ಜವನೀರು ಮೊಬೈಲ್ ಚಿತ್ರೀಕರಣ ಮಲ್ಪನ ಬೊಡ್ಚಿ
ಪಣದು ಪಣಂತುಳ್ಳೇರು ಈ ಒಂಜಿ ವಿಚಾರವನ್ನು ಪತ್ತೊನ್ಲೆ ಅಂಚೆನ ಪ್ರಖ್ಯಾತ ದೇವರಗೊಂಡ ಎಡ್ಡೆ ಬೈಕೊಂದುಳ್ಳೇರು ಈ ಕಾರ್ಯಕ್ರಮ ಪುರ್ಲ ಒಂದುಂಡು ಪನೊಂದುಳ್ಳೇರು ಕಿಶನ್ ಪೂಜಾರಿ ಸ್ಟೇಟಸ್ಡ್ ನಮೂನೆದ ಎಡಿಟ್ ಮಲ್ತದು ದೈವದ ಫೋಟೋನು ಪಾಡುಂಡ ಭಕ್ತಿಗೆ ಕೊಂದು ಬರ್ಪುಂಡು ಒಂದು ಪಣಂತುಳ್ಳೇರು ಸೀತಾರಾಮ್ ಸುವರ್ಣ ಪನೊಂದುಳ್ಳೇರು ನಿತಿನ್ ಸಾಲಿಯಾನ್ ಮಾತ ದೈವಗಳ ಉಗ್ರಡು ಎಣ್ಣೆ ಬೂಲ್ಯ ದಾಯ ಇಜ್ಜಿ ತೆರಿಪಾಲೆ ಎಂದು ಪಣಂತುಳ್ಳೇರು ಪುರ್ಲ ಅವಡೊಂದು ಕಾರ್ಯಕ್ರಮ ಪನೊಂದುಳ್ಳೇರು ಅಂಚನೆ ಭಾಸ್ಕರ್ ಬಿ ಶೆಟ್ಟಿ ಪನೊಂದುಳ್ಳೇರು ಬೊಕ್ಕೋ ಕೇಶವ ಸುವರ್ಣ ಸುನಿಲ್ ಶೆಟ್ಟಿ ಮಾರೂರು ಶಶಾಂಕ್ ನೆಲ್ಲಿತ್ತಾಯಿರನವರ ಲೆಪ್ಪುಲೆ ಪನೊಂದುಳ್ಳೇರು ಅರೆ ಕರೆ ಮಲ್ತಂಡು ಅಂಡ ಅರೆ ಸಂಪರ್ಕಕ್ಕೆ ತಿಕ್ಕೊಂದಿಜ್ಜರು ತೂಕ ದುಂಬುದ ದಿನಕ್ಲಿಡ್ ತೂಕ ನಿಖಿಲ್ ಸಾಲ್ಯಾನ್ ಓವು ಕುರಿಯಾಲ ಬಂಟ್ವಾಲಡ್ ಉಪ್ಪುಂಡು ಪನೊಂದುಳ್ಳೇರು ಅಂಚನೆ ಗುರುನಾಥ್ ಬೆಲ್ಚಾಡ ದೈವಾರಾಧನೆ ವಿಷಯ ಸೋಷಿಯಲ್ ಪೇಜ್ಡ್ ಅಜತತ್ತೊಂದುಂಡು ನೆತ್ತ ಬಗ್ಗೆ ತೆರಿಪಾಲೆ ಎಂದು ಅಂಚನೆ ನಮಕ್ ಶರತ್ ಕುಮಾರ್ ಸೊಲ್ಮೇಲು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂದುಳ್ಳೇರು ತಿಲಕ್ ರಾಜ್ ದೈವಸ್ಥಾನಡ್ ಕೈ ಮುಗಿದ ನಟ್ಟುನ ಪದ್ಧತಿಯ ಮದತು ಪೋತುಂಡು ದೈವ ದೇವರ ಕೈತಲ್ ಬಣ್ಣಗ ಕೈ ಮುಗಿನ ಬದಲು ಫೋಟೋ ವಿಡಿಯೋ ದೆಪ್ಪನ ಸ್ಥಿತಿ ಬೈದಂಡು ಪನೊಂದುಳ್ಳೇರು ದಿಲೀಪ್ ಪೂಜಾರಿ ಅಜಯ ಪೂಜಾರಿ ಶಿವ ಪೂಜಾರಿ ಮೊಕಲು ಪುರ ತೂಂದುಳ್ಳೇರು ನನ್ನ ಬೊಕ್ಕದ ಮುಖನಕ ನೇರ ನಮ್ಮ ಬರಂದುಳ್ಳ ಇತ್ತ ಮಾತ ರಡುಮುಜ್ಜಂತ ಪಾತ್ರೆ ಕತೆಡ್ ಬತ್ತು ನಾವು ಈ ಒಂಜಿ ಫೋಟೋ ವೀಡಿಯೋದಕ್ಕೆ ನಮ್ಮ ದುಂಬು ಪೋಕ ನಮ್ಮ ಫೋಟೋ ವೀಡಿಯೋ ದೆಪ್ಪುನ ಸರಿಯೋ ಅತ್ತಂಡ ಎಂಚ ದೆಪ್ಪುಡು ಐತ ಅಭಿಪ್ರಾಯ ಇಲ್ಲ ದಾಖಲೆಗೆ ಬೋಡು ಬಾಕಿ ದೆಕ್ಕ ಬುಡ್ಚಿ ಬಾಕಿ ಮೊಬೈಲ್ ದೆಪ್ಪೆರೆ ಬಲ್ಲಿ ಪಣಪನೆತ್ತ ಬಗೆಟ್ ದಾದ ಅಭಿಪ್ರಾಯ ಸಂಗೀತ ಪೂಜೆಲ್ಲ ಪನೋಡು ಒಂಜಿ ಕರೆಗಾತಂದುಂಡು ನಮಸ್ಕಾರ ಹಲೋ ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತಿರ್ದು ಅಣ್ಣ ಶಶಾಂಕ್ ಬಂದು ಕುಲ ಹಿಡಿದು ಶಶಾಂಕ್ ಅಣ್ಣ ಬನ್ಲೆ ಅಣ್ಣ ದಾರಿ ಗೊತ್ತು ನಾನು ಗೊತ್ತು ಜಿ ದೈವದೇವನ ಚಿತ್ರ ಫೋಟೋಗ್ರಾಫ್ ತೆಪ್ಪನ ಒಂಜಿ ಮಲ್ಲ ತಪ್ಪವು ನಮ್ಮ ತುಳುನಾಡು ಅವು ಮಲ್ಲ ತಪ್ಪೆವು ನಮ್ಮದೆಲ್ಲ ಪಾತ್ರ ಇಟ್ಟು ರಾಜ್ಯ ಪಾತ್ರ ಪ್ರೋಗ್ರಾಮ್ ಒಂಜಿ ಬಾರಿ ಎಡ್ಡೆ ಆಯ್ತು ಐತ ಬಗ್ಗೆ ಫೋಟೋ ದೆಪ್ಪು ನಾವು ತಪ್ಪು ಅದೇ ಶಶಾಂಕೆರೆ ಸರಿ ದೆಪ್ಪೆರ ಇಜ್ಜಿ ನಮ್ಮನೆ ಅವಮಾನ ಮಾಡ್ತಿಲ್ಲ ಕಡೆ ಎತ್ತನ ದೆತ್ತಂಡ ಅವಮಾನ ಮಲ್ತಿಲಕ್ಕಂದು ಇರ್ನ ಅಭಿಪ್ರಾಯ ಈಜಿನಲ್ಲ ನಮ್ಮ ದೈವದೇ ನಮ್ಮ ಕೋತು ಓಡಣ ಅವನ್ ಫೋಟೋ ಎತ್ತಿದ್ ಕೂಡ 4 ಜನ ಕಾಡುಕು ನಾಕುಲ ಬತ್ತು ಉಪ್ಪು ನಾಕು ಬತ್ತು ಓಡಣ ಅವನು ಶಶಾಂಕೆರೆ ಈರೊಂಜಿ ಅಭಿಪ್ರಾಯ ಬನ್ನೋಡೆಂಕಿತ್ತೆ ಮೂರನೇದ ದಿನ ಎಂಕುಲು ಕಲಾವಿದರನ್ನ ಪಟ್ಟಿ ಮಲ್ಪುನಾಗ ಸರಕಾರ ದಾದ ಕೇಂದ್ರ ಕಲಾ ಪ್ರಕಾರದ ಫೋಟೋ ಕೊರ್ಲೇನು ನಮೈತೆ ಕಲಾ ಪ್ರಕಾರಂದು ದೆತೊಂಜಿನ್ಲ ಕಲಾವಿದರಿಗೆ ಒಂಜಿ ಬಂಜಿದ ಪಡಿಂದುಂಡು ಪಾಪ ಈ ಪೊರ್ತು ಸೋತುದೇರೆ ಸರಕಾರದ ನಮ್ಮ ಒಂಜಿ ದಾಖಲೆ ಆ ಒಡ್ಡೆ ಈ ವಿಚಾರ ಅಪಗ ಹಾಕಲು ಕಲಾ ಪ್ರಕಾರದ ಫೋಟೋ ಒಂದು ಕೇನೊಂದುಳ್ಳೇರೆ ಅವಂದು ಅಂದನ ಕೆಲವು ದೈವ ದೆಪ್ಪುಲಾನ ಕೆಲವು ನಮ್ಮ ರಾವ್ ಗುಲಿಗಾನ ಮಾತ್ರ ನಮ್ಮ ದೆಪ್ಪಡ ಇತ್ತೆ ಅವು ಸರಿ ಶಶಾಂಕರೇ ಒಂಜಿ ಪನ್ನಗ ಐಟೊಂಜಿ ನಮ್ಮಡೊಂಜಿ ಕೆಲವೊಂಜಿ ವಿಚಾರ ಗಟ್ಟಿತನ ಅಂದ್ಬೋಡು ಅವು ಗೊಂದಲ ಇರವಲ್ಲ ಇತ್ತೆ ಅನಿರಡಕ್ಕೇನು ಈ ಸಂದರ್ಭ ನಮ್ಮ ದಾದ ಮಲ್ಪುಲಿ ಶಶಾಂಕರೆ ಎನ್ನ ಲೆಕ್ಕ ದೆಪ್ಪರಿಜ್ಜನ್ನ ಓ ದೈವದಲ್ಲ ಅತಿತ್ತೆ ಈ ದೈವದ ದೆಪ್ಪರಿಜ್ಜಿ ಈ ಸಂದರ್ಭ ಕಲಾವಿದರಿಗೆ ಈ ದಾಖಲೆಗೆ ಬೋಡು ಅಂತ ಬಣ್ಣದಕ್ಕೇನು ಬೇರೆತೆ ಇತ್ತೆ ಒಂಜಿ ಉದಾಹರಣೆಗೆ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಆದಿಪ್ಪು ರಾಜ್ಯ ಪ್ರಶಸ್ತಿ ಆದಿಪ್ಪು ಜನಪದ ಅಕಾಡೆಮಿ ಪ್ರಶಸ್ತಿ ಆದಿಪ್ಪು ಈ ಬಗೆಟ್ ಕೇನ್ನಗ ಎಂಕೊಂಜಿ ಘಟನೆ ಬಂದ್ಪೆ ನಮ್ಮ ಬಬ್ಬರಿಯಾಗ ಕಟ್ಟು ನಂಚಿತ್ತನ ಸುಬ್ಬ ಪಂಬದಿರಿಗೆ ಅರಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅವು ಪಂಡ್ರೆ ಬಲ್ಲಿ ಪಂಡೊಂಡ ಕೊಚ್ಚೊನ್ ಲೆಕ್ಕ ಹಾಕೊಂಡು ಎಂಕ್ ಲೆತ್ತದು ಹಿರಿಯಗೆ ಕೊರಪ ಬಂದು ಕಟೀಲ್ದ ಹೊರದಿಬ್ಬಣದ ನೆತ್ತ ಬಗೆಟ್ ಬಂದಾಗ ಯಾಮ್ ಬಂಡೆ ಹಿರಿಯರೇ ಕೊರಲೆ ದಾಖಲೆ ಕೊನೆಯರನ ಮೇರನ ಫೋಟೋ ಇಜ್ಜಿ ದಾಖಲೆ ಬೇಕಲ್ಲ ಅಂತ ಪಂಡದಾನಾಗ ಬೊಕ್ಕ ಓಲೋಲು ಪೋದೊಂಜಿ ನಾಡುದೊಂಜಿ ಒಂಜಿ ಪಟ ತಿಕ್ಕದಿನ ಅವಲ ಪಂಗಸ್ ಬತ್ತನ ಇಂಚ ತಿಕ್ಕನಾಗ ಭಾರಿ ಬಂಗ ಆತಂಡು ಈ ಬಗೆಟ್ ದಾದ ಮಲ್ಪೋಲಿ ಒಂಜಿ ಸಾದಿರಿಗೆ ದಾಲ ಪನೋಲೆ ಶಶಾಂಕೆರೆ ಈರ್ನೊಂಜಿ ಅಭಿಪ್ರಾಯ ಒಂದು ಆರೋಗ್ಯಕರವಾದ ಸರಿ ಈರ್ನ ಅಭಿಪ್ರಾಯ ಪಂಡರು ಫೋಟೋ ದೆಪ್ಪುನ ಸರಿಯತ್ತು ಈ ಬಗೆಟ್ ಒಂಜಿ ಚರ್ಚೆ ಮಲ್ಪಗ ಸೊಲ್ಮೇಲೆ ಶಶಾಂಕೆರೆ ಸೊಲ್ಮೇಲೆ ಈ ರೀತಿ ಒಂಜಿ ಯುವ ಪೀಳಿಗೆ ಇತ್ತೆ ಈ ಒಂಜಿ ಸಮಸ್ಯೆಲು ಪ್ರಸ್ತುತ ಬೈದಂಡು ಉದಾಹರಣೆಗೆ ಒಂಜಿ ನಮ್ಮ ಮಾತೆಲ್ಲ ತುಳುನಾಡು ಮಾತೆಲ್ಲ ಒಂಜೆ ಮುಸ್ಲಿಂ ಸಮುದಾಯ ಎಲ್ಲ ಮೊರಣಿ ಎಂಕಲ್ನ ರಹಿಮಾಕ ಎಲ್ಲ ಬಂದು ದಾದ ಮಲ್ಪುನ ಅಧ್ಯಕ್ಷರೇ ಎಂಕಲ್ನ ಧರ್ಮೋಡು ಫಟ ದೆಪ್ಪೇರ್ನ ಇಜ್ಜಿ
ಆಯ್ತ ನೆತ್ತ ಇತ್ತ ತುಲೆ ಸರಕಾರಗ ಅಕ್ಕಲು ಕೆಲವು ಮಸ್ತ್ ಸಂತೃಪ್ತಿರ್ಲಿರಿ ಅಕ್ಕಲ್ನ ಫೋಟೋ ಎಂಕಲ್ ಡಿಜ್ಜಿ ಬೊಕ್ಕದಾದ ಮಲ್ಪುನ ದಪ್ಪು ಬತ್ತದ ಒಂಜಿಗಡೆ ಬೊಟ ದೆಪ್ಪಾಯಿನಿ ಒಂದು ಬತ್ತ ಪುಸ್ತಕದ ಬೊಟ ದೆಪ್ಪದು ಕೊರ್ಲೆಂದು ಪಣಪನೆ ಇಂಚ ಇಜ್ಜಿ ದಾದ ಮಲ್ಪುನು ಪಣಪುನ ಪರಿಸ್ಥಿತಿ ಉಂಡು ನೆಕ್ ನಮ್ಮ ಈ ನೆಟ್ಲ ದೈವದ ಕಲಟ್ಲ ದುಂಬು ಇಜ್ಜಾಂಡೆ ಆರು ಬಣ್ಣ ಸರಿ ಇಜ್ಜಾಂಡೆ ಪ್ರಸ್ತುತ ಎಂಕಲ್ನ ಪೆರ್ರಾಡ್ಲ ಒಂಜಿ ಘಟನೆ ಇತ್ತು ಸತ್ಯವಂತ ಜರ್ಮನ್ದಾರೆ ಬತ್ತಿರಂದ ಪುದರ ಗೊತ್ತು ಜಪಗ ಫೋಟೋ ದೆಪ್ಪೊಡು ಬಂದಾಗ ಮೊಕ್ಕುಲು ಕೇಂಡಿಜೇರು ಆರು ಬತ್ತು ಒಂದು ಬೊಲ್ದು ಚೋಲಿದ್ದಾರೆ ಬತ್ತೇರು ಪೂರ ಪೋದಾನಾಗ ಮಾತೆರ್ಲ ಬಿಡಿಯರು ಮೇರ್ನ ಅಪ್ಪಗನ್ನೇ ಫೋಟೋ ದೆತ್ತು ಅಪ್ಪನೇ ಬಿದಾಯ ಬರ್ಪಿನ ಮೇರು ವಾನಮನೆ ಫೋಟೋ ದೆತ್ತು ಒಂದು ನಡತಿನ ಘಟನೆ ಉತ್ಪ್ರೇಕ್ಷತ್ ಕಲರ್ ಪ್ಯಾಡ್ ಅದು ಬರ್ಪಿನ ಫೋಟೋ ಬರ್ಪಿನ್ ನೆಚ್ಚಿ ವಾನಮನೆ ದೆತ್ತಲ್ಲ ಫೋಟೋ ಅವು ಇಂಚಿನ ಕಲರ್ ಇಂಚ ಪ್ಯಾಡ್ ಮಲ ಇಂಚ ಬರ್ಪಣತೆ ಗೆರೆ ಗೆರೆ ಬರಲಿ ಅಂಚೆ ಬರ್ಪು ಹರಿಗ ಆಶ್ಚರ್ಯ ಪುಂಜು ಬುಲ್ತುಂಡು ಅಪ್ಪಗ ಐತಪ್ಪ ಬಂಬದಿರ್ಲ ಗುರುವಪ್ಪ ಇನ್ನಪ್ಪಪ್ಪ ಗುರುವಪ್ಪ ಅಕ್ಕುಲು ಕಟ್ಟುನ ಸಮಯ ಕಟ್ಟಗಡಿಟ್ಟು ಅಕ್ಕುಲು ಅರಿಕೆ ಮಲ್ತೀರ ಅವಳು ಬರ್ತದೆ ದೈವದ ಅನುಕೆ ಅನ್ನೋದು ಬೊಕ್ಕದೆತ್ತೀರ ಫೋಟೋ ಬರ್ತೇನೆ ಒಂದು ನಡತಿನ ಘಟನೆ ನೆತ್ತ ಬಗ್ಗೆ ಒಂದು ಬಾತೇನು ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೊಲ್ತಿರೋದು ಏರು ಬಾತಿರಂದುಲ್ಲಾರು ನಮಸ್ಕಾರ ದಾದ ಪನ್ಪರ್ನೆಕ್ ಇತ್ತ ಫೋಟೋ ದೆಪ್ಪನ ವಿಷಯ ದಾದ ಪನ್ಪುನಿ ಬಂಡ ಇತ್ತದ ಕಾಲ ಪರಿಸ್ಥಿತಿ ಅಂಚೋಂಡು ಇತ್ತೇರು ಪಂಡರು ಸರ್ಕಾರದ ದುಂಬು ಆ ವ್ಯವಸ್ಥೆಲು ಇಜ್ಜಾಂಡ್ ಇತ್ತದ ಕಾಲ ಪರಿಸ್ಥಿತಿ ಅಂಚೋಂಡು ಆಯಗ ಸರಕಾರ ಏರಿಕೆಂಡ ಆರ್ನ ಗುತ್ತುದಾರ ಸರಕಾರ ಆರ್ನ ಧನಿಕುಲು ಉಂಬಳಿ ಇತ್ತಂಡ ಅಪುರ ಇತ್ತಂಡ ಐದು ಸರಕಾರ ಅಪ್ಪಗ ಆ ಧನಿಕುಲೆಗಲ ಎಕರೆಗಟ್ಲೆ ಭೂಮಿ ಪಂಡ ಒಂಜಿ ಗುತ್ತುಗ ಆತ ಭೂಮಿ ಸ್ವಾಸ್ಥ್ಯಲ್ಲಿ ಇತ್ತಂಡ ಅಪ್ಪಗ ಅಕ್ಲೆಗಲ ಬೋಡ್ತಿನಾಥ ಕೊರಿಯರ ಅನುಕೂಲತೆ ಇತ್ತೆ ಪಣ್ತಾನೆ ಬೋಡ್ತಿನಾಥ ಕೊರಿಯರ ಅಕ್ಲ ಬಂಜಿದಾರೆ ಕೊರಿಯರ ಅನುಕೂಲ ಇತ್ತಾನೆ ಇತ್ತೆ ನೆಕ್ ಪೂರ ಅಧಿಕಾರಿ ಸರಕಾರ ಅಪ್ಪಗ ಈ ಸರಕಾರದ ಕೊರ್ಪನ ಅಕ್ಲೆಗ್ ಗುರುತಿಸವನಲ್ಲ ಅಗತ್ಯತೆ ಉಂಡು ಎಂಚ ಒಂಜಿ ನೇಮ ಕಟ್ಟುನ ಈಗ ದುಂಬು ಊರುಡು ಮಾತ್ರ ಮಾನ್ಯತೆ ಎತ್ತಂಡ ಇತ್ತ ಈಗ ಆಧಾರ್ ಕಾರ್ಡ್ ಆವಡೆ ರೇಷನ್ ಕಾರ್ಡ್ ಆವಡೆ ರೇಷನ್ ಬಡಿ ಬರುಡೆ ಈ ಸಂದರ್ಭಡು ಅಂತ ದಾದೆ ಪನ್ಪುನಿ ಪಂಡ ಇತ್ತೆದ ಫೋಟೋ ದೆಪ್ಪುನ ವಿಡಿಯೋಗ್ರಾಫಿದ ಬಗೆಟ್ ಯಾನು ಒಂಜಿ ಸಲಹೆ ಕೊರ ಇಷ್ಟಪಡಪೆ ಇನ್ನೆರಡು ದುಂಬು ಈರ್ಲ ಸಲಹೆ ಕೊರ ದುಪ್ಪರ್ ಒಂಜಿ ಗುತ್ತು ಮನೆತನದ ನೆಟ್ಟ ಆಪುನಂಚಿತ್ತನ ಗ್ರಾಮ ದೇವಸ್ಥಾನದ ಒಂಜಿ ಕ್ಷೇತ್ರದ ಒಂಜಿ ನೇಮೋತ್ಸವ ಆಪುನಂಚಿತ್ತನ ಪೊರ್ತು ಅವಳು ಅಕ್ಕಲ್ನ ನಿಯೋಜಿತವರಿ ಫೋಟೋಗ್ರಾಫರ್ ಅತ್ತನ ಒಂಜಿ ವಿಡಿಯೋಗ್ರಾಫರ್ ಅಲ್ಪ ಅವು ದಾಖಲೀಕರಣ ಆಪುಂಡು ಅಕ್ಲ ಅಲ್ಪದ ಇತ್ತನ ಫೋಟೋ ಏರಿ ಪಟ್ಟೆರ್ಲ ಆಪುಂಡು ಆಂಡ ಪಟ್ಟು ನಾವು ಇಂಚ ಬಳಕೆ ಆಪುನ ಇಂಚ ಪಂಡ್ ತೆರಿದೆ ನಮ್ಮ ಪಟ್ಟು ನಾವು ಯೋಗ್ಯ ಅಂದು ಪನ್ಪೆ ಬೊಕ್ಕ ಫಟ ದೆಪ್ಪೆರ್ನೇ ಬಲ್ಲಿ ಪಂಡ ದಾಖಲೀಕರಣಗಳ ಇತ್ತದ ಕಾಲಘಟ್ಟಡಕ್ಕೆ ಪೆಟ್ಟು ಬೂರ್ನಂಚಿತ್ತಿನ ಎತೋ ಸಂಧಿಪಾರ್ದನ ಸವಕಳಿಯಾತಿನ ನೇಮದ ವರ್ಣಲು ನೇಮದ ಕಟ್ಟುಪಾಡು ಖಂಡಿತ ಅವು ಪುರ ಸವಕಳಿ ಆತಿನ ಉಂಡು ಈ ಸವಕಳಿ ಆ ಒಂದಿ ಲೆಕ್ಕ ದಯಪಂಡ ದುಂಬು ಅರದಲ್ಲ ಇಂಚ ಪಾಡು ಅವಳು ಅಲ್ಪ ಏತೋ ವರ್ಷ ನೇಮ ಉಂತು ಪೋಂಡು ಏನುಗ ದಾದನ ಒಂಜಿ ಕಾಲ ಹಾಡು ಅಪ್ಪಣ್ಣ ಆನಿದ ಕಾಲಡ್ ಎಂಚ ಒಂದಿತ್ತನ ಪನ್ಪು ನಾವು ಗೊತ್ತುಪ್ಪುಜಿ ಅಪ್ಪಣ್ಣ ದಾದನ ಒಂಜಿ ದಾಖಲೀಕರಣ ಇತ್ತನ ಎಡ್ಡೆ ಆಂಡ ನೆಟ್ಟು ಸಾಧಕಲ ಉಂಡು ಬಾಧಕಲ ಉಂಡು ಸಾಧಕದ ಬಾಧಕದ ಬಗ್ಗೆ ಪಾತ್ರೆ ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೊಲ್ತಿರೋದು ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ಕಾರ ಪನ್ಲೆ ಅಕ್ಷಯ್ ಬಂದೆ ಅಕ್ಷಯ್ ಪನ್ಲೆ ಪಡುಬಿದ್ರೆ ಬೊಲ್ತು ಪಡುಬಿದ್ರಾ ಅಣ್ಣ ಒಂದು ಅವೇ ಪ್ರೋಗ್ರಾಮ್ ಬಾರಿ ಎಡ್ಡೆ ಆತ ನನ್ನ ಒಂಜಿ ಎಡ್ಡೆ ಒಂದು ಕಾನ್ಸೆಪ್ಟ್ ಒಂದು ದಾದ ಬಂಬರಿ ಇರು ಜವಣತೆ ಪನ್ಲೆ ಅಣ್ಣ ಜವನೆ ಅಂದ ಅಂದಲ್ಲ ಫೋಟೋ ದೆಪ್ಪುನ ಮಲ್ಲ ತಪ್ಪೆ ಅಣ್ಣ ಫೋಟೋ ದೆಪ್ಪುನ ತಪ್ಪು ತಪ್ಪೆ ಒಂಜಿ ನಮಕ್ಕಿತ್ತ ದಾದ ಗೊತ್ತು ನನ್ನ ಒಂಜಿ ಸಾನದಕ್ಲೆಗ್ ಒಂಜಿ ದೆಪ್ಪುನ ಅಧಿಕಾರ ಉಪ್ಪು ಒಂಜಿ ಒಲ್ಲ ಅಂಚ ಬೋಡಿತ್ತು ನಾ ಅಲ್ಲ ಈರ ಪಂಡ ಅಕ್ಷಯರೇ ಅಕ್ಷಯರೇ ಈ ರೀತಿ ಸಂಕೇತ ಪೂಜಾರನ ಅಭಿಪ್ರಾಯನ ಒಪ್ಪುವಾರೆ ಅವು ಅಂದ ಒಂಜಿ ಸಾನದಕ್ಲೆಗ್ ಒಂಜಿ ಬಕ್ಕ ಓಲ ಮನ್ಪುನಕ್ಲೆಗ್ ಒಲ್ಲ ದೆಪ್ಪೋಲೇನ ಬಕ ಬಾಕಿದ ಬಿದೇದಕ್ಲೆ ಫೋಟೋಗ್ರಾಫರ್ ಅನ್ ದೆಪ್ಪೋನ್ ನಮ್ಮ ಬಕ ಬೇತಕ್ಲೆ ದೆಪ್ಪೋನು ಅವು ಮಲ್ಲ ತಪ್ಪೇನ ಸಾನದಕ್ಕಲು ನಿರ್ಣಯ ಮಲ್ತ ದೆಪ್ಪು ನಾವು ಅವು ಕೈಕೆ ಒಪ್ಪೇನ ದಯಪಂಡಾಕುಲು ಆತ ಬಂಗಡು ಕೋಲ ಮಲ್ಪೇರು ಆತ ಬಂಗಡು ನಿನ್ ಮಲ್ಪೇರು ಅಂತೆ ಅಕಲೆಗೆ ನನ್ನ ಏತು ಕಾಲನ ಬಕ ಒಂಜಿ ಅಂಜ ಅಕಡೊಂಜಿ ಬನ ದೈವದ ಬಕ ರಾಜಸ್ವ ನಮಕ್ ದೈವ ಮೇನನ ರಾಜಸ್ವ ಏನ ವೈಕ್ಲ ಅತ್ತೆ ಅಣ್ಣ ಐಕೆ ಎಂಚ ಆಪುಂಡು ಗೊತ್ತ ನೀರು ಪಾತೆರ್ನ ಅಕ್ಷಯನ ಇತ್ತೆ ಅಕ್ಷಯರೇ
ನೆಟ್ ಎಂಚಾಪುನುಗೆ ನಂಗೆ ದೈವ ಪ್ರಾಮುಖ್ಯ ಸರಿ ದೈವ ಕಟ್ಟುನರಿಗೆ ದೈವಲ ಪ್ರಾಮುಖ್ಯ ಬಂಜಿಲ ಪ್ರಾಮುಖ್ಯ ಸರಿ ದೈವ ಕಟ್ಟುನರಿಗೆ ದೈವಲ ಪ್ರಾಮುಖ್ಯ ಆರ್ನ ಬಂಜಿಲ ಪ್ರಾಮುಖ್ಯ ಸರಿ ತುಲೆ ದಯಾನಂದ ಕತ್ತಲ್ ಅತ್ತಣ್ಣ ಅಕ್ಷಯರೇ ದಯಾನಂದ ಕತ್ತಲ್ ಸಾರ್ ಪಣಪುನ ನೇಮ ಕಟ್ಟುನರಿಗೆ ಒಂಜಿ ಸರಕಾರಿ ಉದ್ಯೋಗ ಎಪ್ಪು ಏತೋ ದೈವದ ಕಲಟ್ ಪಾಪ ದೈವದ ನೇಮ ನಡಾವಳಿಡೆ ದಿನದೆಪ್ಪು ನಕ್ಲೆಗ್ ಮುರಣೊಂಜಿ ಜನ ಎಂಕ್ ಸತ್ಯ ಪಣ್ಪೆ ಎಂಕಲ್ನ ಡಾಕ್ಟರ್ ರವೀಶ್ ಪರವೀರಿಗೆ ಕಣನೀರ್ ಬತ್ತಂಡು ಎಂಕಲ್ನ ಗೌರವಾನ್ವಿತ ನರೇಂದ್ರ ಪೂಜಾರ್ಲೆಗ್ ಆರ್ ಬಾರಿ ಬೇಜಾರಂಡು ಎಂಚಿನ ಮಲ್ಪುಡುದ ಕತ್ತಲ್ ಸಾರ್ ಪಂಡ ಎಂಕ್ ರಡ್ಡ್ ಕಾರಿ ಕೇನ್ಲೆ ಕೇನ್ಲೆ ಅಕ್ಷಯ್ ಆರು ಬಂಡೇರು ಆರು ಫೋನ್ ಮಲ್ತು ಬಂಡ್ಬೇನೆ ಅಣ್ಣ ದಾದಾನ್ಲ ಮಲ್ತುಂದು ಎಂಗ್ ತಿಕ್ಕುಲೇಕ ಮಲ್ಪುಲೆನ್ನ ಎನ್ನ ರಡ್ಡ್ ಕಾರ್ಲ ಪೋತುಂಡು ಅಣ್ಣ ಯಾನ್ ನೇಮ ಕಟ್ಟೊಂದು ಇತ್ತೆ ಅಣ್ಣ ಎಂಕ್ ಪನ್ನಗ ಎಂಕ್ಲೆಗ್ ಬಾರಿ ದುಃಖ ಅಂಡವಲು ಎಂಕಲ್ನ ಮಾತ ಸಿಬ್ಬಂದಿ ನಕುಲು ಅವಳು ಸೇರಿದಿ ನಕುಲು ಎಂಚಿನ ಮಲ್ಪೇರ ತುಯ್ಯ ಎಂಚಿನ ಮಲ್ತುದು ಪಂಡ ಆರ್ನ ಫೋಟೋ ಸಿಜ್ಜಿ ದಾಖಲ ಆರ್ ನೇಮ ಕಟ್ಟೊಂದಿನ ಆರು ಬಂಡ್ಬೇನೆ ಒಂಜಿ ಫೋಟೋ ಉಂಡು ಆಂಡ ಅವು ಓವ ತಿಕ್ಕೊಂದಿಜ್ಜಾರೆಗ್ ಎಂಚಿನ ಬ್ಯಾಂಕ್ ಅಡಿಟ್ ಉಂದಾದಿಜ್ಜಿ ಓವು ಆಧಾರ್ ಲಿಂಕ್ ಆದಿಜ್ಜಿ ಈ ಒಂಜಿ ಸಂಕಷ್ಟನ ತೂನಗ ತುಲೆ ಅಕಲೆಗ ಆ ಸಂದರ್ಭಡು ಆ ಫೋಟೋ ಅನಿವಾರ್ಯತೆ ಬರ್ಕೊಂಡು ಕೆಲವೊಂಜಿ ರೀತಿ ನಮ್ಮ ಪನ್ಪೆ ದೈವ ಪ್ರಾಮುಖ್ಯ ದೈವಾನುಗ್ರಹ ಬೋರ್ಡು ಆಂಡ ಅಕಲ್ನ ಬಂಜಿಲ ಪಡಿಲ ಒಂಜಿ ಅಂದ ಈ ರೀತಿ ಒಂಚೂರು ತೂವಡ ಆಪುಂಡತೆ ಅಕ್ಷಯರೇ ಅವನ ನಿಜಿನಲ್ಲ ದಾದ ಮನ್ಪುನ ಅವೇ ಸಾನ ಒಂಜಿ ಕೋಲ ಮನ್ಪುನ ಅಕುಲ್ ದೆಪ್ಪಡನ ಬಕ್ಕೊಂಜಿ ಸಾನ ಡೇರೆ ಗುಂದುಪ್ಪುಂಡು ಅಕುಲ್ ಅಕಲ್ನ ನೆಟ್ ದೆಪ್ಪಡನ ಪರ್ಮಿಷನ್ ಅಂಚಂದ ತಿಕ್ಕಿನ ಅಕುಲು ಮೊಬೈಲ್ ದ ಐಟ್ ನೆಟ್ ದೆಪ್ಪಡ ಐಕೆ ಅಂಕುಲ ಆಪೋಸಿಟ್ ಐಕೆ ಬೇತೆ ಕ್ಲತ್ ಎಡ್ಡೆ ಅಭಿಪ್ರಾಯ ಪಂಡರ ಅಕ್ಷಯ್ ಒಂಜಿ ಒಂಜಿ ರಿಕ್ವೆಸ್ಟ್ ಅನ್ನ ಪನ್ಲೆ ಒಂಜಿ ಗುಳಿಗದ್ದೆ ನಂಜಿ ಓನಲ್ ಒಂಜಿ ಪ್ರೋಗ್ರಾಮ್ ಅಲ್ಪಲ ಗುಳಿಗ ದೈವಗಂದೆ ಒಂಜಿ ದಿನದ ಪಾತ್ರಿನಕುಲು ಐಟ್ ಎನ್ನೊಂಜಿ ಆಸೆದಾದ ಗೊತ್ತುಂಡೆ ಕೇನ್ಲೆ ಎನ್ನೊಂಜಿ ಆಸೆದಾದ ಕೆಂಡ ಕುಂಬಳ ಸೀಮೆಡ್ ಕಟ್ಟು ನಕ್ಲೆನ್ಲ ಕುಡ್ಲ ಸೀಮೆಡ್ ಕಟ್ಟು ನಕ್ಲೆನ್ಲ ಕುಲ್ಲಾದೊಂಜಿ ಗುಳಿಗ ದೈವದ ಒಂಜಿ ಮನ್ಪೊಡೊಂದು ಬಾರಿ ಉಂಡು ಒಂಜಿ ಲೆಪ್ಪುಲೆನ ಐಕೆ ಕಾತೊಂದುಲ ಪೂರೆ ಖಂಡಿತ ಮಲ್ಪಗ ಅವೇ ಸೊಲ್ಮೇಲೆ ಪಂಡಿಲೆಕ್ಕನೆ ಕ್ಷೇತ್ರದ ದಾಖಲೀಕರಣ ವಿಡಿಯೋಗ್ರಫಿ ಇಡ್ಲ ಆವಡ್ ನನೊಂಜಿ ಅಂದಾದ ಪನ್ಪುನಿ ಮಂಡ ಅಲ್ಪ ಏತು ಗುತ್ತು ಮನೆತಲು ಐನೊಂಜಿ ಪುಸ್ತಕ ರೂಪಲ ಬರ್ಚಿ ಬರೆದೀದು ಆ ಗುತ್ತುದ ಇಲ್ಲಡೊಂಜಿ ಓಲಾಲ ಒಂಜಿ ಕಪಾಟಿಡ ಮೀನು ಇಪ್ಪಡ ಓದರೆ ಯಾವನ್ನಕ್ಲಾಂಡ ಒಂಜಿ ಪೊರ್ತಡ ಆ ವಂಶಡ್ ಆಯ್ನ ಓದನೆ ಖಂಡಿತವಾದ್ಲ ಪುಟ್ಟದು ಬರ್ಪಿ ಆ ಖಂಡಿತವಾದ್ಲ ಆ ದಾಖಲೀಕರಣ ತಿಕ್ಕೊಂಡು ಈ ಫೋಟೋಗ್ರಾಫಿಗ್ಲ ಈ ಸೆಲ್ಫಿ ದೆಪ್ಪುನ ಬೊಕ ದೈವ ಗರಡಿ ಜಪ್ಪುನಗನ ಅತ್ತಂಡ ಗಗ್ಗರದಿನಗನ ಮಾತ ಮೊಬೈಲ್ ಪತ್ತದು ಉಂತು ನಾವು ಅವು ಆಭಾಸ ಅಂದುಲ ತೋಜುಂಡು ಬೊಕ ಅವು ನಮ್ಮ ಅಲ್ಪ ದೈವದ ಕಲಕು ಬೈದನ ಅತ್ ಫೋಟೋ ದೆಪ್ಪೆರ ಬೈದನ ಒಂಜಿ ನಾಟಕಗ್ ಬೈದನ ಅಂಚಿತ್ತಿನ ಭಾವನೆ ಬರ್ಪುಂಡು ಐಕ್ಯನ್ನ ಕಡಾಖಂಡಿತವಾದ ವಿರೋಧ ಉಂಟು ಸಂಕೇತರ ಪಂಡಿನಕ್ಕೆ ಒಂಜಿ ಪೂರಕವಾದ ಪನ್ಪೆ ಇತ್ತೆ ರಾಜ್ಯೋತ್ಸವ ಪ್ರಶಸ್ತಿದ ಸಂದರ್ಭಡು ಈ ಲಾಕ್ಡೌನ್ದ ಈ ದಾಖಲೆ ದೀಪುನ ಸಂದರ್ಭಡು ಈ ಪ್ರಶ್ನೆ ಬರ್ತೇನೆ ಇಂದು ಅತ್ತ ಅಂದೆ ಏತೋ ಸಲ ಇತ್ತೆ ಯಾನು ಒಂಜಿ PhD ಮಲ್ತೇನೆ ಎನ್ನ ಸಂಶೋಧನೆದ ಪೊರ್ತುಡು ಒಂಜಿ ಕ್ಷೇತ್ರಕ್ಕೆ ಹೋದು ಈ ದುಂಬು ಏರು ಪೂರ ಬೆಂತೇರಿಂದ ಪಾತ್ರನಕಲ ದಾಖಲೆಕೆ ಎನ್ನಗ ಕ್ಷೇತ್ರದ ಇತಿಹಾಸದ ಬಗ್ಗೆ ದಾಖಲೆಕೆ ಎನ್ನಗ ಅವಳು ಪುನಂಚಿನ ಜಾಗೆ ನಿವೇಶನಗೆ ಸಂಬಂಧಪಟ್ಟಿನ ದಾಖಲೆಕೆ ಎನ್ನಗ ದೈವಗೆ ಸಂಬಂಧಪಟ್ಟಿನ ಪ್ರಾಚೀನವಾಯಿನ ದಾದ ಒಂದು ಕೇನ್ನಗ ಅಕಡೆ ಇಜ್ಜಿ ಪಂಡ ಈ ಪ್ರಾಚೀನ ಸ್ಮೃತಿಲೇನು ದೀಪುನಂಚಿನ ಒಂಜಿ ಆಲೋಚನೆ ಇಜ್ಜಿ ಬೊಕ ಅವಶ್ಯಕತೆ ಇಜ್ಜಿ ಕಾಲದ ಒಟ್ಟಿಗೆ ಹೋಪುಣದು ಎಣ್ಣದೇರು ಇನ್ನೂ ಒಂಜಿ ಸಮಸ್ಯೆ ಅತ್ತ ಅಂದೆ ದುಂಬುದ ಪಾತ್ರಿ ಇತ್ತೆ ಅವೇ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟದ್ದು ಅವೇ ದೇವಾಲಯಕ್ಕೆ ಸಂಬಂಧಪಟ್ಟದ್ದು ಒಂದು ಉತ್ಸವಕ್ಕೆ ಸಂಬಂಧಪಟ್ಟದ್ದು ಸ್ಮರಣ ಸಂಚಿಕೆ ಮಲ್ಪುಂಡು ಎಣ್ಣಗ ಸ್ಮರಣ ಸಂಚಿಕೆ ಮಲ್ಪುಂಡು ಒಂದು ಎಡ್ಡೆ ಬೆಳವಣಿಗೆ ಅಪಗ ಆ ಕ್ಷೇತ್ರಡು ಈ ದುಂಬು ಬೆಂತಿನ ಪಾತ್ರನಕಲ ಒಂದು ಫೋಟೋ ಇಕ್ಬೋದು ಅವನು ಎಡ್ಡೆ ದಾಖಲೆ ಬೊಕ ಜನಸಾಮಾನ್ಯರಿಗೆ ತುನ ಆ ಮೂಲಕ ಮಾತ್ರ ಅಪಗಲ ಅಕ್ಕನ ಒಂಜಿ ಫೋಟೋ ಯಾನು ಪನ್ಪುನಾಂಡ ಪ್ರತಿ ದೈವಸ್ಥಾನ ಕುಟುಂಬದ ಸ್ಥಾನದ ಬರ್ತದ್ದು ಇಡೀ ಗ್ರಾಮ ಸೀಮೆದ ದೇವಸ್ಥಾನ ಮುಟ್ಟಲ್ಲ ಪ್ರತಿ ದೇವಸ್ಥಾನ ಅಲ್ಲ ಈ ದುಂಬು ಏರು ಪೂರ ಅವರು ಪಾತ್ರಲಾದಿತ್ತೇರು ಏರು ಕಟ್ಟೆರ ಬರೊಂದಿತ್ತೇರು ಅಕ್ಕನ ಒಂಜಿ ಅಕ್ಕನ ಆರಾಧನದ ಸಂದರ್ಭದ ವೇಷಭೂಷಣದೊಟ್ಟಿಗೆ ಬೊಕ್ಕ ಅಕ್ಕನ ಸಾಮಾನ್ಯ ದಿನಚರಿತ ಒಂಜಿ ಫೋಟೋ ಬೊಕ್ಕ ಅಕ್ಕನ ವೈಯಕ್ತಿಕ ವಿವರ ಈ ಇತ್ಯದ ಕಾಲದ ಅನಿವಾರ್ಯತೆ ಪ್ರಕಾರ ಆಧಾರ್ ಲಿಂಕ್ ಆಯ್ನ ಅವು ಒಂದು ಮೊಬೈಲ್ ಸಂಖ್ಯೆ ಅವು ಪೂರ ಪ್ರತಿ ಒರಿಲ ಅಣ್ಣೇರು ಪಂಡೇರು ಪುಸ್ತಕ ರೂಪಡು ಯಾನು ಪನ್ಪುನ ಇನ್ನು ಡಿಜಿಟಲೈಸ್ ಮಲ್ಪೋಡು ಪಂಡ ಅಕ್ಕನೊಂಜಿ ವೆಬ್ಸೈಟು
ಇಜಿನ ಅಟ್ಲೀಸ್ಟ್ ಅವು ಒಂದು ಕಂಪ್ಯೂಟರ್ಡ್ ಒರಿಯುನ ಲೆಕ್ಕ ಇತ್ತೆ ಅವು ಒಂದು ಮೇಲು ರೂಪಡು ಪೂರ ದೀಂಡ ಅಕ್ಲೆಗ್ ಸ್ವಂತ ಕಂಪ್ಯೂಟರ್ ಬೋರ್ಡ್ ಉಂದಾಲ ಇಜ್ಜಿ ಅವು ಐಟು ಒರಿಯುಂಡು ಅಪಗ ಬೋರ್ಡ್ ಇತ್ತಿನ ಪಗ ದಾಖಲೆಯರು ಒಂಜಿ ಸರಕಾರದಕರು ಸಂಶೋಧಕರು ನನೆಯರು ಇಂಚಿನ ಅತಂತ್ರದ ಸ್ಥಿತಿಯು ಬಂದಾಗ ಅಲ್ಲಿ ತಿಡ್ದೆ ದೆತ್ತು ಕೊರ್ಪು ನಂಚಿನ ಆ ಪಾತ್ರ ಅಪಗ ನೀರಿನ ಲಿಂಕ್ ಕೊರ್ಲೆ ಪಾಪ ಬರವುದ ಅಂತಿನ ಅಕ್ಲೆಗ್ ಲಿಂಕ್ ಕೊರ್ಲೆ ನಂಬರ್ ಕೊರ್ಲೆ ಆಧಾರ್ ಕಾರ್ಡ್ ಕೊರ್ಲೆ ಬ್ಯಾಂಕ್ ನಂಬರ್ ಬನ್ಲೆ ಅಂದ್ರೆ ಗೊತ್ತಾಪುಜಿ ಮುಕುಲ್ಡ ಪ್ರತಿ ಒಂಜಿ ದಾಖಲೆ ಬೋರ್ಡ್ ಅವು ಆ ವ್ಯಕ್ತಿನ ಆ ಪಾತ್ರಿನ ಕಾಲಾನಂತರಗುಲ ಒರಿವು ನಂಚಿನ ದಾಖಲೆ ಕ್ಷೇತ್ರ ಗೊಂಜಿ ಸುತ್ತವು ದಯಪಂಡ ಪುಸ್ತಕ ನಾಶ ಸಮಯ ಬರು ಎಂದು ಅಂಡ ದಾಖಲೆ ಅದು ಏಪಗಲ ಒರಿ ಮಾಡರ್ನ್ ಒಂಜಿ ನಮ್ಮ ಓಲು ಮುಲ್ಪೊಂಜಿ ತೆರಿಯೋಡೈನ ವಿಚಾರದ ಪಂಡ ಸಾಮಾಜಿಕ ಕರೆಗಾತ ನಮಸ್ಕಾರ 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 ಪಲ್ಲಣ್ಣ ದಿನರಾಯನ ರಜನೆಕ್ಲ ಸುಲ್ಮೇಲು ಪ್ರಸನ್ನ ಬಂದು ಬೆಂಗಳೂರು ಬರ್ತಾರನು ಪನ್ಲೆ ಪ್ರಸನ್ನರೇ ಪನ್ಲೆ ಕಾಲ್ ಬಂದೀನಿ ದಯ ಪಂಡ ನಮ್ಮ ದೈವ ನಮ್ಮ ಕುಂದಾಪುರದ್ದು ನೀರೇಶ್ವರ ಮಠ ಮಸ್ತ್ ದೈವಲ್ಲ ಆಯ್ತಾ ಸಂಧಿ ಪಾರ್ದನ ಒಂದೇನು ಪೂರ ಒಂದು ಸಮಗ್ರ ಅದು ಬುಕ್ ಮಲ್ಪರ ಆಪುಜ ಆಪುಂಡು ಮಲ್ಪೋಲಿ ಕೆಲವು ಆತು ಕೆಲವು ಅಂದ್ ಅವು ದಾದ ಪಂಡ ಒಂಜೊಂಜಿ ಪುಸ್ತಕನ್ ಗೆತನಾಡು ಆಪುಂಡು ಆಯ್ತು ರಿಪೀಟ್ ಉಪ್ಪುಂಡು ಅಂದ ಸಮಗ್ರ ಇರು ತುಳುನಾಡು ತುಳು ಸಾಹಿತ್ಯ ಅಕಾಡೆಮಿ ಉಪ್ಪರಬಹುದು ಅದನ್ನ ಸಮಗ್ರ ಅದು ಒಂಜಿ ಮಸ್ತ್ ಸಂಪುಟ ಮಲ್ತದು ಇಡೀ ತುಳುನಾಡದಿನ ಒಂಜಿ ಪುಸ್ತಕದ ರೂಪಡು ಒಂಜಿ ಸಂಪುಟ ಮಲ್ಪೋಡು ಬೇತೆ ಬೇತೆ ಸಂಪುಟಡು ಮಲ್ಪೋಡು ಒಂಜಿ ಸಂಪುಟಡು ಕಷ್ಟ ನಮ್ಮ ಡಿಕ್ಷನರಿ ಬತ್ತಿಲಕ್ಕ ಸಂಪುಟ ವಯಸ್ಸು ಬರೋಡು ಸಂಪುಟ ವಯಸ್ಸು ಬರೋಡವೇನ ಇಜ್ಜಿಂದಲ್ಲ ದಾದಮಂಡ ಬೊಕ್ಕ ಎಂದು ನಮ್ಮ ಅಮೃತರು ಬರೆದ ರೈಟ್ ಫಸ್ಟ್ ತುಳುತ ಪಾರ್ದನಂಡು ಬೊಕ್ಕ ಆಯ್ ಬೊಕ್ಕ ಕನ್ನಡ ಅನುವಾದ ಚೀನಾ ಗಿಡ ಬರದಿ ಪೂರ ಬೊಕ್ಕ ಬೇಟೆಗಳು ಬರೋದು ರೈಟ್ ಖಾಲಿ ಕನ್ನಡ ಅನುವಾದ ಮಾತ್ರ ಸೊ ಪಾರ್ದನ ಇತ್ತದ ಕನ್ನಡ ಅನುವಾದ ಇತ್ತಂಡ ಒಂಜಿ ದಾಖಲೆಗಳ ಎಡ್ಡ ಹಾಪುಣದು ಮುನ್ನೂದು ಏತೆ ನಮ್ಮ ಏತ ಮುನ್ನೂತೈವ ದೈವ ಪೂರೈತಲ ಸಂಧಿ ಪೂರದಲ ಬಾರ್ದನ ಪೂರೈಲ ಗೊತ್ತುಪರ ಚಾನ್ಸ್ ಇದ್ದಿ ಸೊ ಅವತ್ತಿನ ಒಂಜಿ ದಾಖಲೆಲ್ಲ ಕಪ್ಪು ನಾನು ಎಡ್ಡ ಅಭಿಪ್ರಾಯ ಪ್ರಸನ್ನರೇ ಪ್ರಸ್ತುತ ನಮ್ಮ ಯಾನ ಅಧ್ಯಕ್ಷ ಐವಕ್ಕೋ ನೆತ್ತ ಬಾರಿ ವಿಶೇಷ ಆಸಕ್ತಿ ಜತ್ತದಿತ್ತೆ ಐಕ ರಡ್ಡು ಪೆಟ್ಟು ಬೂರ್ಂಡು ಒಂಜಿ ಯಾನ ಬರೊಡ್ಡು ದುಂಬುದ ಬೊಳ್ಳಲ ಬತ್ತಿ ಬೊಕ್ಕದ ಕೊರೋನಲ ಈ ಅಲೆ ಅವು ನಮಕ್ 70 ಲಕ್ಷ ಅನುದಾನವರೆ ಮುಟ್ಟ ಇತ್ತಿನವು 35 ಲಕ್ಷ ಜತ್ತ ಅನಗ ಅಕಾಡೆಮಿಗೆ ಮೇಂಟೈನ್ ಮನ್ಪೇರ್ನೆ ಇಂಕ್ಲಿಗೆ ಬಾರಿ ಕ್ಲಿಷ್ಟ ಸಾಧ್ಯ ಅನಗ ಕರಿಣ ಸರ್ತಿ ಕಲಾವಿದರಿನ ಪೋಷಣೆ ಮಲ್ಪನೆ ತೊಟ್ಟಿಗೆ ನಮಕ್ ಏತ್ ಸಂಕಷ್ಟ ಬೈದಂದು ಮಾತಿರೇಳಿ ಗೊತ್ತನೇನು ಪಂಡ್ರೆಜ್ ಒಂದು ಎಂಕಲ್ನ ಕನ ಒಂದು ಆಸೆ ಈ ಸಂದರ್ಭಡ್ ಯಾನ್ ನಿಖಿಲ್ ನಂಚಿತ್ತಿನ ತುಳು ಅಭಿಮಾನಿಲ್ದ ಭಾಷಾಭಿಮಾನಿಲ್ದ ಪನ್ಪನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದೊಟ್ಟಿಗೆ ನಿಖಿಲ್ ಕೈ ಜೋಡಿಸಾಯರಂದಂಡ ಇಂಚಿತ್ತಿನ ಚಾರಿತ್ರಿಕ ದಾಖಲೆ ಒಂದು ಐತಿಹಾಸಿಕವಾದ ನನ್ನ ದುಂಬದ ದಿನಕ್ಲೆಡ್ ಒರಿಲೇಕ ಮಲ್ಪೆರೆ ಸಾಧ್ಯತೆ ಉಂಡು ಐಕ್ ನಿಖಿಲ್ ನಂಚಿತ್ತಿನ ಒಂಜಿ ನಿಸ್ಪೃಹರಾದು ತೊಡಗಿಸವು ನಿಸ್ಪೃಹರಾದು ತೊಡಗಿಸವು ನಂಚಿತ್ತನ ಒಂಜಿ ತಂಡನೇ ಬೋರ್ಡ್ ಐಟ್ ಬೋರ್ಡು ದಾಯಿಗೆ ಪನ್ಪೆ ಪಂಡ ನಮ್ಮ ಒಂಜಿ ಕ್ಷೇತ್ರ ಗಿತ್ತೆ ಪೋದು ಎಂಕ್ಲು ಆ ಕ್ಷೇತ್ರ ದಾಖಲೀಕರಣ ಮಲ್ಪ ಕತೆ ಬರೆಪ ಅಂದ್ ಪನ್ನಗ ಅಲ್ಪ ಆ ಕ್ಷೇತ್ರ ಆಡಳಿತದಕ್ಕಲು ಸುರು ಮನಸ್ಸು ಮಲ್ಪೋಡು ದಯಗು ಪಂಡ ಕೆಲವು ಕ್ಷೇತ್ರದ ಆಂತರಿಕ ಕಲಹಲ ಅತ್ತನ್ನ ಕೆಲವು ಭಿನ್ನಾಭಿಪ್ರಾಯಲ ಎಂಚಿತ್ತಿನ ಮಾತ ಒಪ್ಪುಂಡು ಅವೇನು ನಮ್ಮ ಮೀರ್ದು ಪಾಯರ ಆಪುಜಿ ಅಕ್ಕಲು ಬೊರ್ಚಿ ನಿಗುಲು ಬರೆ ಪುಸ್ತಕ ಬರೆ ನಗಲ ಇಂಕ ಅಂಚಿತ್ತಿನ ಸಂದರ್ಭಲು ಮಸ್ತ್ ಬೈದನು ಅವೇಕ್ ಸುರುಕ್ ಯಾನ್ ದಾದ ವಿನಂತಿ ಮಲ್ಪುರು ಮಂಡ ಈ ಗ್ರಾಮ ಕೂಡು ಕಟ್ಟಿದ ಓ ಗ್ರಾಮದ ಮಾತ ಅಲ್ಪದ ಆಡಳಿತ ವ್ಯವಸ್ಥೆ ಉಂಡ ಅಕ್ಕಲು ನೆಕ್ಕು ಸುರುಕು ಮನ ಮಲ್ಪೋಡು ಬೆಂಬಲ ಕೊರಡು ಅಪನಗಂದು ಖಂಡಿತವಾದಲ ಸಾಧ್ಯ ಉಂಡು ಫೋಟೋಗ್ರಾಫಿದಲ್ಲ ಅಂಚೇನೆ ಅಕ್ಕಲು ನೆಕ್ ಸುರೂಕು ಮನಸ್ಸು ಮಲ್ಪೋಡು ಇತ್ತ ನಮ್ಮ ಮೂಲಪ ಚರ್ಚೆ ಮಲ್ತ ಪಾತಿರುವ ಅವ್ ಮಲ್ಪೆರ ಬಲ್ಲಿನ ಅಂಡ್ ಅಕ್ಕಲ್ ಅಲ್ಪ ತಡೆ ಒಡ್ಡಿರ್ನಂಡ ಇತ್ತ ನಮ್ಮ ಕನಪಾಡಿದ ಕ್ಷೇತ್ರೋಡು ಎಂಕಲ ಮಾಗಣ ದೈವ ಕನಪಾಡಿತಾನ ಕ್ಷೇತ್ರೋಡು ಇನಿ ಮುಟ್ಟಲ ಮಾಡದವುಲ ಇನಿ ಮುಟ್ಟ ಫಟದೆ ಪೆರೆಚ್ಚಿ ಐಕ್ ಬೇತೆ ಬೇತೆ ಕತೆಗಳು ಮಾತ ಪನ್ಪೇರು ಖಂಡಿತ ಆಂಡ ಅವಳು ಏರ್ಲ ಫೋಟೋ ದೆಪ್ಪುನಂಚಿತನ ಒಂದು ಇಜ್ಜಿ ಎಂಕ ಅವು ಒಂಜಿ ದಾದ ಅನ್ಪಂಡ ಎಂಕ ದೈವನು ತೂವೋಡು ಅನ್ಪುನಂಚಿತನ ಉಮೇದ್ ಎಂಕಲ ಎತ್ತಿನ ದೈವ ಕಾವಂದನ ತೂವೋಡು ನಾನು ಅಲ್ಪನೇ ಪೋಯೆ ರಡ್ಡು ಸರ್ತಿ ನೇಮಗು ಕುಲ್ಲಿಯೆ ನೇಮದಲ್ಪ ಕುಲ್ಲಿಯೆ ಪಾರ್ದನ ತೆರಿಯೊಂಡೆ ಅಲ್ಪದ ನುಡಿಕಟ್ಟು ತೆರಿಯೊಂಡೆ ಮಾತ ತೆರಿಯೊಂಡೆ
ಎಂಕ್ ಹೌದು ಯಾನ ಎಂಕ್ ಬೋಡ ಏನಾಯ್ತು ದಾಖಲನೆ ಅನುಮಲ್ತಿದೀವಿ ಅಂತ ಅಂಚೆನೆ ಐಕೆ ಸಂಬಂಧಪಟ್ಟ ನಂಜಿತ್ತನ ಅಲ್ಪ ಅರ್ನ ಪುದಾರ್ನಿ ಪುರ್ತುರ್ಪನ ಒಳವರು ಗೊತ್ತು ಹರಿನಾಥ ಭಂಡಾರಿ ರೇ ಗೊತ್ತು ಆರ್ಲೈಕ್ ಭಾರಿ ಸಹಕಾರ ಕೊಡ್ತಾರೆ ಅರೆಗಳ ದಾಖಲೀಕರಣ ಆವಡು ಬಂದು ನಂಚಿತ್ತನ ಒಂದಿತ್ತುಂಡು ಅಲ್ಪ ಬೋದು ಮಾತಂದು ಆ ಫೋಟೋ ದೆಪ್ಪೆರ ಮಾತಾರ ಅಲ್ಪ ಇತ್ತೆಲ್ಲ ಇಜ್ಜಿ ಇಂಚಿತ್ತನ ವ್ಯವಸ್ಥೆ ಪ್ರತಿ ಕಡೆ ಲಾಂಡ ಅವಳು ಫಟನೆ ದೆಪ್ಪೆರೆ ಬಲ್ಲಿಂದ ದಾಖಲೀಕರಣಗೂ ಬೋಡು ಕನಪಾಡಿದ ವಿಷಯ ಬೇತೆ ಅಲ್ಪ ಐಕ್ ಬೇತೆ ಬೇತೆ ಕಾರಣಲು ಕೊರ್ಪೇರು ಅಂಚೆ ಬಾಕಿದ ಕ್ಷೇತ್ರೊಡ್ಲ ಐಕೊಂಜಿ ವ್ಯವಸ್ಥೆ ಮಲ್ತದ ಇನ್ ದಾಖಲೀಕರಣ ಮಲ್ತನಂತಿನ ಎಡ್ಡೆ ಅಂದ್ ಇಂಕು ತೋಜು ಆಯ್ತು ಒಟ್ಟಿಗಣ್ಣ ದಾಖಲೀಕರಣ ಐತ ಬಗ್ಗೆ ಅತಿ ಮಡಿವಂತಿಕೆ ಅಗತ್ಯ ಹೆಜ್ಜಿಂದ ಅನಿಣ್ಣು ನಮ್ಮ ಜನಕಲ್ಡ ಒಂಜಿ ದೈವ ಚರಿತ್ರೆನು ಒಂಜಿ ವಿಚಾರನು ದಾಖಲೆ ಮಲ್ಪುವೆರು ಸಂಗ್ರಹ ಮಲ್ಪುವೆರು ಪಂಡ ಒಂಜಿ ಅಪರಾಧ ಪನ್ಪುನ ಭಾವನೆ ಉಂಡು ದುಂಬುದ ದಿನಕ್ಕೂ ಅವು ವಿದ್ಯುನ್ಮಾನ ರೀತಿಡು ಪಂಡ ಡಿಜಿಟಲೈಸ್ ಆಗಿ ಈಜಿನ ಲಿಖಿತ ರೂಪಡು ದುಂಬು ಪೋಡುಂದಿತ್ತನೆ ಈ ಬೇಲೆ ಆವಡೈನವೆ ಐತ ಬಗ್ಗೆ ರಡ್ಡು ಪಾತ್ರಿಜಿ ಕೆಲವರಿಗೆ ದಾದ ಉಂಡು ಪಂಡ ಕಲಾವಿದೆ ಅದು ಪಂಡ ಐತೆ ನಿಕುಲು ವಿದ್ಯುನ್ಮಾನ ರೀತಿಡು ದಾಖಲೆ ಮಲ್ಪೆರೆ ಬಲ್ಪನ ಆರು ಯುವ ಪೀಳಿಗೆದ ಆಸಕ್ತಿ ಅನ್ನೋದು ಯಾನೊಂಜಿ ದೈವದ ಕಲೆತಾಯದೊಂಜಿ ಪಂಡ್ಪುಂಡ ನಿಕುಲು ದಾದ ಮಲ್ಪೊರಂದು ಕೆಂಡ ಒಂದು ನೇರ ಆರೋಪ ಒಂಜಿ ಆರೋಗ್ಯಕರ ಆರೋಪ ನಿಕುಲು ದಾದ ಮಲ್ಪೊರ ಬನ್ನಾಗ ನಿಕುಲು ದಾಖಲೀಕರಣಕ್ಕೆ ಬನ್ನಾಗ ನಿಕುಲು ಅವಳು ಪೆತ್ತಾದ ಬರ್ಪಾರ ದಾಖಲೀಕರಣ ಆಯಿ ಬೊಕ್ಕ ನಿಕುಲು ಪಿಲಿಯಾಪ ಎಂಚಂದ ಕೆಂಡ ಎಂಕಲ್ನಂಜಿ ಪಂಬದ ಸಮುದಾಯದ ದಾಖಲೀಕರಣ ಕೊಂಚಿ ಪೊಂಜೋ ಬತ್ತಂಡು ಸರಕಾರದ ಪನವು ಆರ ದಾಖಲೀಕರಣ ಮಲ್ತೇರು ಮಲ್ತದು ಎಂಕಲ್ನ ಇಲ್ಲಲು ಕುಳಿದು ಅರೆಗೆ ಪೂರ ವನಸ ಪಡಿ ಪೂರ ಕೊರ್ದು ಅರೆನು ಪಂಜನಕುಲು ಇತ್ತಿನ ರೀತಿಡು ಪನ್ನನ್ ತಂಗಡಿ ಪಲೆ ಲೆಕ್ಕ ಹರೈಕೆ ಮಾಡ್ತದು ಉನ್ಪ ತಿನ್ಪದ ಕಡಪುಡ್ದು ಕೊಡ್ದು ಪುಸ್ತಕ ಪ್ರಕಟಾಂಡ್ ಒಂಜಿ ಪುಸ್ತಕ ಕೊರ್ಪುನ ಸೌಜನ್ಯ ಪೊಂಜಗಿಚ್ಚಿ ಒಂಜಿ ಪುಸ್ತಕ ಬೊಕ್ಕ ಐಟ್ ಅಕಲು ಬರೆಪಿನ ಮೂಲು ಆ ರೀತಿ ಪೆತ್ತದ ಲೆಕ್ಕ ಪಾತೆರ್ದಿತ್ತೀರ ಐಟ್ ಅಕುಲು ಮಲ್ತಿನ ಪ್ರಕಟಣೆ ಪ್ರತಿಯೊಂದು ಭಾವನೆಗೆ ಘಾಸಿ ಆಬಲೆಕ ಐದಕ್ಕೆ ಎಂಕಲ್ನ ಪ್ರಮುಖರು ಅವಳು ಬತ್ತದು ಬೇತೆ ರೀತಿಡು ದೆತೊನ್ನಂಚಿತ್ತನ ಪರಿಸ್ಥಿತಿ ರಡ್ಡು ಪುಸ್ತಕ ಕನಪನಂಚಿತ್ತನ ಪರಿಸ್ಥಿತಿ ಎಂಗ್ಲ ಡಾಕ್ಟರ್ ವಾಸ್ತವ ಬೆಳ್ಳೆ ಅಕುಲು ಕನಪೇರು ಬಾರಿ ಬಂಗ ಬಕ ತೂನಾಗ ಎಂಕ್ಲೆಗೆ ಕೊರ್ತಿಲೆಗ ಪೂರ ಕಾಪಿಲೆಕ್ಕ ಇಜ್ಜೈಟ್ ಪೂರಕ ಬಂಡ ಕೊರ್ತಿಲೆಕ್ಕ ಇಜ್ಜಿ ಈ ಸಂದರ್ಭಡು ಉದೆನು ಕೊರ್ನಾಗ ಎಂಕಲ್ನ ಅಕುಲು ಕೊರಿಯರೆ ನಿಕ್ಲೆಗೊಂತೆ ನರ್ಗುವೇರು ಬೊಕ್ಕೊಂಜಿ ಕಾರಣ ಅದು ಪ್ಯಾನ್ ಪನ್ಪುನಿ ದುಂಬುದ ಕಾಲಡು ಅಜಲ್ ಪದ್ಧತಿನ ಒರಿಪಾಯರೆ ಪಾರ್ದನ ಐಕ್ ಮೂಲ ದುಪ್ಪ ಅಂದ್ ಖಂಡಿತ ಎಂಕಲ್ನ ಊರದ ಪಾರ್ದನ ಯಾನ್ ಇತ್ತೆ ಎಂಕಲ್ನ ಐನು ದೈವದ ಪಾರ್ದನ ಇಂಜಿ ಪೆರ್ರದ ಪಾರ್ದನ ಒಂಜೊಂಜಿ ದೈವಗು ರಡ್ರಡ್ಡು ದಾಟಿದ ಪಾರ್ದನ ಬರ್ ಅವೇ ನಿಂಗಳು ಕಲ್ಪದ ಗೊರನ ಬೊಕ್ಕೊರಿ ಬತ್ತೆಡ ಪಣಪು ನಂಚಿತ್ತ ನಂಜಿ ಜಿಜ್ಞಾಸೆ ಕೋಡಿಗೆಲ್ಲ ಬದಲಾಪಿನ ಉಂಡು ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಸರ್ ಶ್ರೀಕಾಂತ್ ಬಂದು ಕೂಳೂರು ಶ್ರೀಕಾಂತ್ ಅಣ್ಣ ಪನ್ಲೆ ಸರ್ ಯಾನ್ ಕೇಂದ್ರ ದೈವದ ಕಲಟ್ ಫೋಟೋ ಬೋರ್ಡ್ ಬಿಡ್ಸ ಬಂತೇನ ಸರಿ ಇನ್ನೊಂದು ಅಭಿಪ್ರಾಯದಾರ ಬಂದ ನಮ್ಮ ದೈವದ ಫೋಟೋ ತೆಪ್ಪುಂದಾಗ ಬಂದ ಎಂಕ ಆ ದೈವದ ಮಿತ್ತು ಪುನ ನಂಬಿಕೆ ಬೊಕ್ಕ ಐದಂ ಪುನ ಮಿತ್ತಿನ ಪ್ರೀತಿಗೆ ಇದು ಫೋಟೋ ತೆಪ್ಪ ದೇವನ್ನ ಅವು ತಪ್ಪುಂದ ಯಾನವೇನು ಸಾಮಾಜಿಕ ಜಾಲತಾಣ ಯೂಸ್ ಮಾಡ್ನಾಕ ಐತ ಬಗ್ಗೆ ದಾದ ಬರೆಪೇನ ಅವು ಐತ ಮಿತ್ತು ತಪ್ಪಾಪುಂಡು ಒಂಜಿ ಪ್ರೀತಿಡಿ ಎನ್ನ ದೈವದ ಫೋಟೋ ಯಾನ ದೆತ್ತು ರೀಪೆ ಪನ್ಪಿನ ತಪ್ಪಾಗ್ತದೆ ಇತ್ತೆ ಅವು ಎಂಚಾಪುಂಡು ಗೊತ್ತುಂಡೆ ಶ್ರೀಕಾಂತರೆ ಒಂದು ಎನ್ನ ಅಭಿಪ್ರಾಯ ಕಾಕುಲ್ ಪನ್ಪೇರು ಈರೊಂಜಿ ಫೋಟೋ ದೆತ್ತಾರೆ ಈರೊಂಜಿ ಫೋಟೋ ದೆತ್ತಾನಗ ಅವೇನೊಂಜಿ ಸಾಮಾಜಿಕ ಜಾಲತಾಣಗ ಬಳಕೆ ಮಲ್ಪನಗ ಓಲು ಸಾರ್ವತ್ರಿಕವಾಯಿನಂಚಿತ್ತನ ಮಾನಸಿಕ ಸ್ಥಿತಿದ ಬಗ್ಗೆ ಗೊತ್ತು ಉದಾಹರಣೆಗೆ ಯಾನ್ ಪನ್ಪೆ ಎನ್ನನೇ ಒಂಜಿ ಘಟನೆ ಪನ್ಪೆ ಯಾನೊಂಜಿ ಕಡೆ ಗಗ್ಗರ್ದಿಚ್ಚಾದ ಕುಲ್ದಿನಂಚಿತ್ತನ ಸಂದರ್ಭ ದೂರೋಡೊರಿ ಈತ ಓಡೆ ಮುಟ್ಟ ನಿಖಿಲ ಮೊಬೈಲ್ ತಾಕತ್ತುಂಡು ದೂರೋಡು ದೆತ್ತಿನಿ ನಿಜವಾದ ಯಾನ ಕೊಡ್ತೀನಿ ಅವು ದೈದಿನ ಸೆಲ್ಫಿ ದೈದಿ ಲೆಕ್ಕೊಂಡು ಅವು ಬತ್ತು ಪುಣ್ಯಗಾರಿ ಎಂಕ್ ಬೊಕ್ಕ ತೋಜ್ಬೇರಿ ಆ ಮಂಡಿ ಇತ್ತೇನೆಲ್ಲ ಇಟ್ಟು ಮಲ್ಪಂಡೆ ಅವು ದಾದ ಹಾಪುಂಡು ಎಲ್ಲ ದಿನ ಕತ್ತಲ್ ಸಾರ್ ನೇಮ ಕಟ್ಟದ್ರೆ ಸೆಲ್ಫಿ ಕೊರಿಯರು ಒಂದು ಆದಾಪುಂಡು ಗೊತ್ತುಂಡೆ ಈರ್ ಒಂಜಿನೆ ಈರ್ನಂಜಿ ಪ್ರೀತಿಡೀರು ಫೊಟದೆತ್ತದ ಈಯರ್ನಂಡ ಒಂಜಿ ವೇಳೆ ಅವಳು ತತ್ತದು ಬೇತೆ ವಿಚಾರಗಳ ಬಳಕೆ ಆನಂದಂಡ ಒಂಜಿನೆ ಜನ ಬಾರಿ ಆತ್ಮೀಯತೆ ಒಂಜಿನೆತ್ತ ನುಡಿಕಟ್ಟದ ದೆತ್ತೇರು ಆ ನುಡಿಕಟ್ಟದ ಉಳ ಇತ್ತಿನಂಚಿತ್ತಿನ ಸಂವಿಧಾನ ವಿರೋಧಿ ಶಬ್ದದ ಬಗ್ಗೆ ಯಾರಿಗೆ ಜ್ಞಾನ ಇಜ್ಜಿ ಪಾಪ ನಿಜವಾದ ಜ್ಞಾನ ಇಜ್ಜಂದೆ ಅವು ಬೊಳ್ಪುಗು ಬನ್ನಾಗ ಅವಳು ಕಟ್ಟುನಾಯಲ ಅಪರಾಧಿಯಾಯಿ ಪಾಡ್ನಾಯಲ ಅಪರಾಧಿಯಾಯಿ ಕೆಲವು ಶಬ್ದಗಳು ಸಂದೀಪಾರ್ಧನುಡು ಕೆಲವು ಸಂವಿಧಾನ ವಿರೋಧಿ ಶಬ್ದಗಳು ಇತ್ತಿನವೇನು ಅವು ಆಂಡು ನೆಟ್ಟು ಸಮಸ್ಯೆಗೆ ಬೋರ್ನು ದೈವ ಕಟ್ಟುನಕು
ದೈವ ಕಟ್ಟು ನಕುಲು ಬೊಕ ಪಾಡ್ ನಕುಲು ಈ ಪಾಡ್ನಗನ ಇಂಚಿತ್ತಿನ ಗೊಂದಲ ಬರ್ಪಿನೆಡ್ದು ನಿಕುಲು ಫೋಟೋ ವಿಡಿಯೋ ಕ್ಷೇತ್ರದಕುಲು ದೆತ್ತೊಂದು ನಿಕ್ಲೆ ಬೋಡ್ತಿನವಿನ ದೆತ್ತೊನ್ಲೆ ಸಾರ್ವಜನಿಕವಾದ ನಿಕುಲು ಬತ್ತದ ಅವಳೊಂಜಿ ಫೋಟೋ ದೆಪ್ಪುನ ಆಸಕ್ತಿನ ಈ ಸಂದರ್ಭ ಒಂಜಿ ಸಲುಗೆ ಜಾಸ್ತಿ ಆದ ಇಂಚ ಆಪುಂಡು ಪಣಪನೆ ಎನ್ನ ಅಭಿಪ್ರಾಯ ದಾದವನ್ ಪರ್ ಇರು ಬಳಕೆದ ಸದುದ್ದೇಶವು ಅಕಲು ಆ ರೀತಿ ಪಂಡಿನ ಪ್ರಕಾರ ಆರು ಒಂಜಿ ಮೋಕೆಡು ಪ್ರೀತಿಡು ಬಳಕೆ ಮಲ್ಪುರಂದು ಮೋಕೆ ಪ್ರೀತಿ ದೈವದ ಕಲೊಟ್ಟು ಭಕ್ತಿ ಮುಖೇನ ಎತ್ತನೆ ಯಾವ ಒಂದು ಇಂಕ ಅನಿಸುಂಡು ಅವು ಎತ್ತೋ ಸಲ ದಾದಾತನ ಪಂಡ ಈ ಸಂದರ್ಭಡು ಕಟೀಲ್ ದಪ್ಪೆನ ಮಲ್ಲ ಭಕ್ತೆ ಪಣ್ಪುನ ಉದ್ದೇಶೋಡು ಕಟೀಲ್ದ ಮೂಲ ದೇವಿನ ಬಿಂಬನು ಅವು ಈ ಲಾಕ್ಡೌನ್ ಸಮಯ ಹಿಡಿದು ಅಂತ ಜಾಸ್ತಿ ಆತನು ಎಂಕಲಿ ಇಲ್ಲಿ ಒಪ್ಪುನ ಬರ್ತುಡು ಕಟೀಲ್ದ ನಿಜ ದೇವೇರ್ನ ಫೋಟೋನಿ ಅಂತ ತೂತಿನೇಚಿ ಆ ಚಿತ್ರ ಬಿಡುಪಾದಿನೇ ತೂತೀನಿ ಕೊಲ್ಲೂರು ಮುಕಾಂಬಿಕಾವಾಡು ಉಡುಪಿ ಕೃಷ್ಣಾವಾಡು ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ಅವಳು ಫೋಟೋಗ್ರಾಫಿ ನಿಷೇಧ ಅಂತ ಬರೆದುಪುಂಡು ಈ ಫೋಟೋ ಇನ್ನು ಇತ್ತೆ ನಿಕಲ್ ತಗೊಂಡ ಇತ್ತೆ ತಗೊಂಡಲ್ಲ ಮಾತಾ ಕಟೀಲ್ದ ದೇವಿನ ಫೋಟೋ ಮಾಡಿದ್ರು ಇಂಥ ಬಗ್ಗೆ ಇನ್ನಿತ ಅಲಂಕಾರ ಬಯ್ಯದ ಅಲಂಕಾರ ಬದ್ಯರದ ಅಲಂಕಾರ ಅಂದು ಇಂದು ಪಾಕ ಸಂದರ್ಭಡು ಎಂಕ್ ಫೋನ್ ಮಲ್ತು ದಿಂಜ ಜನಕ್ಕಲು ಬಂತೇರು ಪನ್ಲೆ ಅಣ್ಣ ಇನ್ನು ಉಪನ್ಯಾಸಡು ಬನ್ಲೆ ಬೇತಿಂದಿಟ್ಟು ಬರೆದು ಬಾಡ್ಲೆ ಅಂತ ಇಂದು ಸೂಕ್ತ ಸಂದರ್ಭ ಅಂದ್ರೆ ಎನ್ನುವೆ ಇಂಚನ ದೈವದ ಕಲಟ ಆಪುನಿ ಅವು ಅಕಲ್ನ ಉದ್ದೇಶ ಅಂದು ಕಟೀಲ್ಗೆ ನೀವು ಪೋಯರ ಪೂಜೆ ನಿತ್ಯ ಅಲಂಕಾರದ ಪೂಜೆನ ತೂಪುನ ಭಾಗ್ಯಂಕ್ಲೆ ತಿಕ್ಕೂಜೆ ಐಕೋಸ್ಕರ ವ್ಯವಸ್ಥೆ ಮಲ್ತಿದ್ದಾರೆ ಫೋಟೋ ದೆತ್ತದ್ದು ದಿನನಿತ್ಯ ಭಾವುಕ ಮನಸ್ಸಲ್ಲಿಗೆ ತೂಯರ ಅವಕಾಶ ಅವಡು ಅಂಡ ಆಯ್ತಾ ಬಳಕೆ ಎಂಚಾಫುಡು ಪ್ರತಿಯೊರೆಲ್ಲ ಮುರನಿ ಅವೇ ಕಟೀಲ್ದ ದೇವಿನ ಫೋಟೋ ಬಂದು ಮಾಡಿದ್ರೆ ಅಡ್ಡು ಲೈಟ್ ಪೂರ ಪೂರ್ತು ಜಿಗಿ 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 ಅದು ಆ ಸ್ಟೇಟಸ್ ಅಕಸ್ಮಾತ್ ಅದು ಕೈ ತತ್ತದು ಅವನಂಡಲ್ಲ ಅಲ್ಕದ ಬೂರು ಆ ನಮೂನೆದ ಸೌಂಡ್ ಕೊಡ್ತದೆ ಇಂದು ಈತ ಅಕ್ಕಲ್ನ ಉದ್ದೇಶ ಎಡ್ಡೊಪ್ಪು ಯಾವನು ದೇವಸ್ಥಾನದನ ಈಗ ಈತ ಏರು ಜವಾಬ್ದಾರಿ ವಹಿಸೊಂದಿರ ಫೋಟೋ ದೆಪ್ಪುನ ಉದ್ದೇಶ ಎಡ್ಡೊಂಡು ಇತ್ತೆ ಅಣ್ಣೆರು ಇತ್ತಿಲಕ್ಕ ಅಂಡ್ ಅವು ಬೊಕ್ಕ ಬಳಕೆಯ ರೀತಿ ಈ ರೀತಿ ಪಂಡಿ ನಡೆ ದುಂಬು ಬಳಕೆಯ ರೀತಿ ಸ್ಟೇಟಸ್ ದೆಪ್ಪೆರ ಹಾಪುಂಡು ಒಂಜಿ ಫೇಸ್ಬುಕ್ ದ ಫೋಟೋನು ದೆಪ್ಪೆರ ಹಾಪುಂಡು ಕುಡೋರಿಗೆ ಅವು ಆಯನ ಬುಧರಡೆ ಶಾಶ್ವತ ದಾಖಲ ಆದಿತ್ತಿನ ಉಂಬೇರ್ನ ಒಂಜಿ ಬರವು ಅಂತೂ ಮುರನಿ ಉಂಬೇರ ಐತೆ ತೀರ್ಥ ಬರೆತೇರು ದಯವಿಟ್ಟು ಹೆಸರು ಬದಲಿಸಿ ಇದನ್ನು ಬಳಕೆ ಮಾಡಬೇಡಿ ಆ ಮುಟ್ಟ ಪಂಡ ಒಂಜಿ ಲೇಖಕ್ಕೆ ಶ್ರಮ ವಹಿಸುದು ಕ್ಷೇತ್ರ ಕಾರ್ಯ ಮಲ್ತದ್ದು ಬರಿತೀನಂತಿನ ವಿಚಾರನು ಆಯ್ತಾ ತೀರ್ತು ಬರೆದು ಏನ ಬುಧರ ಬರ್ದಲ್ವಲ್ ಪಡಿಸಿದ್ದು ಒಂಜಿ ರಿಕ್ವೆಸ್ಟ್ ಮಲ್ಪನ ಒಂಜಿ ದಯನೀಯ ಸ್ಥಿತಿ ಬೈದನ್ನು ಪಂಡ ಜನಕಲ್ಲಿ ಕಂಡು ಒಂಜಿ ಅಭ್ಯಾಸ ಒಡೆಮುಟ್ಟೆ ಎತ್ತಿರಂದು ಅನ್ಬರ್ಪುನಿ ಕೃತಿ ಚೌರ್ಯ ಅಂದಂದು ಈ ಅಪಂಡ ದನದಣ್ಣ ಒಂಜಿ ಪಾತ್ರ ಸೇರವಡು ಎಕಡೆ ಇರ್ ಪಂಡರಿ ಈ ಸಂಶೋಧನೆಗೋಸ್ಕರ ದಾಖಲೀಕರಣ ಅವು ಕಲಾವಿದರದ್ದು ಪಾಡ್ದನ ಅದು ಪುಡು ಬ್ಯಾಕಿದ್ದು ಬರೋದು ಎತ್ತೋನಿ ಒಂಜಿ ಕಾಲೋಡು ಏರು ನೇಮ ಕಟ್ಟು ನಕಲು ಬಾಕಿ ದಕಲು ಮಾತೆರ್ಲ ಜಸ್ಟ್ ಮಾಹಿತಿದಾರರು ಇತ್ತೆ ಅಂಚತ್ ಇತ್ತೆ ಸಂಶೋಧನದ ಇಂದೆಟ್ಟು ಸಂಶೋಧನಾ ಸಹಭಾಗಿಗಳು ಎಂಚ ಈರು ಪಿಲಿಲಕ ಬತ್ತದು ಅದು ಪೆತ್ತಲಕ ಬತ್ತದು ಪಿಲಿಲಕ ಬೋಪು ನೋಡಿ ಆ ಪಿಲಿಯಾಯಿ ಬೊಕ್ಕಲ ಆ ಸಂಶೋಧನದ ಕೀರ್ತಿ ಆಯ್ತಾ ದಾಖಲೀಕರಣದ ಅರ್ಧ ಭಾಗ ಕೊರ್ನಕ್ಲಿಗೆ ಸಂದೋಡೊಂದು ನಿಯಮ ಉಂಟು ಅಂಡ ಸಹಭಾಗಿಲು ಅತ್ತಂದೆ ಪ್ರಕಟ ಮಲ್ತಂಡಾಕ್ಲೆ ಕಾನೂನು ಕ್ರಮದಾದ ಸದ್ಯೋಗು ಸಹಭಾಗಿಲ್ನ ಅನುಮತಿ ದಿತ್ತದೇ ಪಾಡೋಡೊಂದು ಇತ್ತೆ ವೈವಲ ಕಂತಿನ ಸಂದರ್ಭಕ್ಕೆ ಬಂದಾಗ ಸಹಭಾಗಿಲೇನು ಲೆಪ್ಪುನಂಚಿನ ಸಂದರ್ಭಲ್ಲ ಬರ್ಪುಂಡು ಅವು ಬರೆತಿನಂಚಿನ ದಾಖಲೀಕರಣ ಅಂದ ಒಂಜಿ ವೇಳೆ ಅಂಚೆತ್ತಿನ ಸಂಶೋಧನೆಗೂ ಮಾನ್ಯತೆ ದಾಂತೆ ಬೋತಿನ ಹಿಡಿದು ಬೊಕ್ಕ ಊರ್ಜಿತ ಹಿಡಿದು ದೆತ್ತಿನ ಅಮಾನ್ಯ ಮಂತಿನಂಚಿನ ಸಂದರ್ಭ ಬೋಡಿತಿನಾತು ಉಂಟು ಅಂಚಾದು ಮೂಲ ವಿಷಯ ಒಲ್ತುಡ್ದು ಬತ್ತುಂಡು ಏರಡ್ದು ಬತ್ತುಂಡು ಅಕ್ಕಲನ್ನು ಪರಿಗಣನೆ ಮಲ್ಪುನವು ಸಂಶೋಧನೆ ಆವಡು ಬರವಣಿಗೆ ಆವಡು ಇಜಿನ ಆ ಮಾಹಿತಿನ ಪತ್ತೊಂದು ನಮ್ಮ ದಾದಪೂರ ಬಳಕೆ ಮಲ್ತು ನಾವು ಪ್ರತಿಯೊಂದು ಎಟ್ಲ ಬಾರಿ ಮುಖ್ಯ ಬಾರಿ ಎಡ್ಡ ನಿರ್ಣಯ ಸರಕಾರದ ಎತ್ತೊನ್ನಿಕ್ ಅಕ್ಕಲಿಗೆ ಮಲ್ಲ ಸೊಲ್ಮೇಲನ ಸಂದೈತ ನಮಸ್ಕಾರ ದೈನಂದನಾಗ ಸೊಲ್ಮೇಲಣ್ಣ ಏರು ಪಾತಿರಂದುಲ್ಲರೆ ಪ್ರಸಾದ್ ಎಂ ಶೆಟ್ಟಿ ಮಧ್ಯ ಕುಲ್ಲಂಗಾಲು ವಲ್ಲೆ ಪ್ರಸಾದ್ ಅಣ್ಣ ನಮಸ್ತೆ ಬೊಕ್ಕ ಉಜಾರ್ಲೆಗ್ ಬೊಕ್ಕ ಮೇರೆಗೆ ಎನ್ನ ಸೊಲ್ಮೇಲು ಸಂಕೇತ ಬಜಾರ್ಲು ಬಾರಿ ಎಡ್ಡಂದಿನ ಬೇರೆ ಮಲ್ಪೇರು ಸಾಮಾಜಿಕ ಜಾಲತಾನೋಡು ಆರ್ನ ಬರವೇನು ಪೂರ ತೂವೊಂದುಲ್ಲ ಆರ್ನೊಟ್ಟಿಗೆ ಕುಡುವರಿ ಆರ್ ಲೆಕ್ಕಂತಿನೇನೆ ಬೆನ್ನಿ ಬೆನ್ಪಿನಾರು ದೈವದ ನಡೆತ ಹೊಡ್ದು ಎಂಕಲ್ನ ಊರ್ದಾರು ಅನೂಪ್ ಸೂರಿಂಜೆ ಬಣ್ಣದು ಅಂದಂದ ಅನೂಪ್ ಸೂರಿಂಜೆ ಬಾರಿ ಬಾರಿ ಪೊರ್ಲು ದಾಕಲ್ನ ಅನೂಪ್ ಸೂರಿಂಜೆಗೆ ಯಾನ ರಡ್ಡು ಕರೆ ಮಲ್ತೆ ಯಾರ ದೆತ್ತುಜೇರು ಇಜಿಂಡ ನೆಟ್ ರಡ್ಡೆ ತೊಟ್ಟಿಗೆ ಮೂಜಿ ಯಾರು ಬರ್ಪುನ ಅತ್ತ ಯಾನ ಅನೂಪ್ ಸೂರಿಂಜೆಗೆ ಫೋನ್ ಮಲ್ತೆ ಮಲ್ತೆ ಆರು ಬೋರ್ಡ್ ಇತ್ತು ಆರು ಇತ್ತದುಂಡ ಅಲ್ಲಿ ಈ ಕೆಲವೊಂದು ಪ್ರಶ್ನೆಗಳಿಗೆ ನಮಕ್ ಇತ್ತದ ಯಾನಾರಿಗೆ ಕರೆ ಮಲ್ತಿತ್ತೆ ಅಂಡ ನಮಕ್ ಏರು ಲಭ್ಯ ಉಲ್ಲೇರಿ ಆ ರೀತಿ ಬೋಲೆ ಅಂದಣ್ಣರೆ ಸತ್ಯ ಸತ್ಯ ಅನೂಪ್ ಸೂರಿಂಜೆ ಬೊಕ್ಕ ಮುಕುಲ್ ಬೆನ್ಪಿನ ಬೆನ್ನಿ ಬಂಡದ ನಂಡ ನನದ ನಮ್ಮ ಪೀಳಿಗೆಗೆ ಇತ್ತೆ ಒಡೆಮುಟ ಬತ್ತು ಇತ್ತದೊಂದು ಬಂಡ ಬಾರುವ ಮರಾಠ ಆಪಿನಿ ಪನ್ಪಿನಂಚಿನ ಸ್ಥಿತಿಗೆ ಬತ್ತು ಕುದ್ದುದ ನಮ್ಮ ಜೋಕುಲು ನನ್ನ ದೈವಲ್ ಇಂಚಿನಂದು ಗೊತ್ತಾವಡ್ದಂಡ ಈ ದಾಖಲೀಕರಣ ಅಗತ್ಯ ಬಾರುವ ಮರಾಠ ಆಪಿನಿಕೆ ಅಂದ್ರೆ ಕಂಡೋಡು ಬಜ್ಜೆ ಇದೀನೆನ್ನೆ ಕಾರಣ
ಅತ್ತೆ ಜಿನ ಬೇರು ಒಲ್ತೊಡ್ದು ಬರ್ತದೆ ಬಣ್ಣ ಕುಲಶೇಖರ ಜಾತನಿತ್ತ ಪರಿಸ್ಥಿತಿ ಆಯ್ತೊಟ್ಟಿಗೂ ನೀಗ ಈರೊಂಜಿ ಪಂಡಾರ್ ದೈವದ ಕಲಟ್ ಫೋಟೋ ತೆಪ್ಪುನ ಸರಿಯ ಯಾನು ಪನ್ಪ ದಾಖಲೀಕರಣಗೂ ಈರ್ ಪಂಡಿಲಕ ಬೋರ್ಡ್ ಆಯ್ನ ಆಂಡ ಪರಿಸ್ಥಿತಿ ಒಡೆ ಮುಟ್ಟದೊಂದು ಬಂಡ ಗಗ್ಗರದ ಹೆಚ್ಚಿಡಿರು ಇತ್ತೆ ಗುಳಿಗನ ದೈವದ ಪಂಡಾರು ಗುಳಿಗೆ ಲಕ್ಕನಾಗ ಎದುರುಡು ಪೂರೆರ್ಲ ಮೊಬೈಲ್ ಬತ್ತುನ್ ತುನಾಡೆ ಮುಟ್ಟನ ಪರಿಸ್ಥಿತಿ ಜಾಸ್ತಿ ಪುನವಲೆ ಗುಳಿಗನ ನೇಮದವಳು ಈ ಮೊಬೈಲ್ ಉಪದ್ರ ಜಾಸ್ತಿ ಒಂಜಿ ಗುಳಿಗನ ನೇಮ ರಡ್ಡನೆ ಬಂಟೆ ಲಕ್ಕುನ ಬರ್ತುಬಂಟನ ನೇಮದ ಬಂಟೆ ಲಕ್ಕುನ ಬರ್ತುಗು ಮೊಬೈಲ್ ಇಟ್ಟಿನ ಕುಲ್ಪುರ ಮೊಬೈಲ್ ಬತ್ತೊಂದು ಉಂಟುವೇರು ಆಂಡ ಯಾನೊಂಜಿ ನಡತಿನ ಘಟನೆ ಬಂಪೆ ಕೃಷ್ಣಾಪುರದ ನಮ್ಮ ಕೋಡ್ದಬ್ಬು ಸಾನಡು ಇಂಚೆನೆ ಅವಳು ಮೊಬೈಲ್ ಯೂಸ್ ಮಲ್ಪರಿಜ್ಜಿ ಉಪಯೋಗ ಮಲ್ಪರ್ನಿಜ್ಜಿ ಫೋಟೋ ತೆಪ್ಪರಿಜ್ಜಿ ಸುರುಕೆ ಪನ್ಪೇರವಳು ಗುಳಿಗನ ಜೋಡು ಗುಳಿಗನ ನೇಮ ಒಂದುಂಡು ಕಿಸೆಟ್ ಮೊಬೈಲ್ ದಿದ್ದು ತಾಯಿ ರಿಕಾರ್ಡ್ ಮಲ್ತೊಂದುಲ್ಲೆ ಎರೆಗೆಲ ಗೊತ್ತುಜ್ಜಿ ಜೋಡು ಗುಳಿಗನ ನೇಮೋಡು ಗುಳಿಗೆ ಆಗಿದ್ದು ಬರ್ತದೆ ಮೊಬೈಲ್ ಕಿಸೆಟ್ ದೆತ್ತದು ನೆಲಕ್ಕೆ ದರ್ತೆ ಇಂಚಿನ ಕ್ಷೇತ್ರಗಳು ನಿಜವಾದ ಅಲ್ಪದ ಆಡಳಿತ ಅವೇನು ಸುರಕ್ಷಿತ ಮಲ್ತು ನೋಡು ಎಕಡೆ ಮೇರು ಪಂಡೇದು ಎಂಚ ಪಂಡ ಒಂಜಿ ನೇಮ ಮಲ್ಪುನ ಏನ ಹತ್ತಡ ದಾಪಂಡ ಇರ್ ಪಂಡಿಲಕ ಅಕಲು ಕೆಲವರು ವರ್ಷೋಗು ಒಂಜಿ 10 ವರ್ಷ ಒಂಜಿ ನೇಮ ಹಾಪಿನಿ ಅಲ್ಪ ಒಂಜಿ ವಿಡಿಯೋ ಚಿತ್ರೀಕರಣ ಫೋಟೋ ಮಲ್ತದ ಅಕಲು ತೂ ಒಂದು ಬರ್ಪಿನ ಕಲಿಗೆ ನೆನೆಪುಗು ದಿಪ್ಪೇರು ಆಂಡ ಇತ್ತ ಮೇನ್ ಏನಾತನಂದು ಪಂಡ ಈ ಕೊರಗಜ್ಜನ ಫೋಟೋನು ಇಟ್ಟಿನೆಟ್ಟ ಅಕಲೆಗೆ ಬೋಡ್ತಿಲಕ ಮಲ್ತದು ಪಾಡೊಂದು ಅವು ಮಸ್ತ್ ಸಾಮಾಜಿಕ ಜಾಲತಾನಡು ದೈವದಂಜಿ ಬರ್ಪುಣಂಡ ಇಕ್ ಮೂಲವರಿಗೆ ಕೊರಗಜ್ಜನ ಮಾತ್ರ ಬಾರಿ ಜಾಸ್ತಿ ಬರೋದು ಪುನಃ ಐದು ಒಂಜಿ ಬೊಕ್ಕೊಂಜಿ ಕಾರ್ ಪಂಡೇರು ಏರು ಮೇರು ನಮ್ಮ ಉಳ್ಳಾಲವರು ಅಪ್ಪೆನ ಕಟೀಲಪ್ಪೆನ ಫೋಟೋ ಇಜಿಂದಲ್ಲ ಇರ್ ಬಂದ್ಲೆಗ ಪ್ರತಿ ವರಿಯನ್ನ ಸ್ಟೇಟಸ್ ಇಡ್ಲ ಸಾಯಂಕಾಲದ ಅಲಂಕಾರ ಬೆಳಗಿನ ಅಲಂಕಾರ ಒಂದುವೇ ಅದು ಪೋತುಂಡು ನೆಕ್ಕೊಂಜಿ ನೀತಿ ನಿಯಮ ಬರೋಡುದ ಒಂದಣ್ಣ ಈರು ನೆಕ್ಕೊಂಜಿ ನೀತಿ ನಿಯಮಾವಳಿಲು ಬರೋಡು ಕಡ್ಡಾಯವಾದ ಬರೋಡು ನೇಮ ಮಲ್ಪುನಂಚಿನ ಜಾಗದ ಕುಲ್ಲ ಅವೇನು ಸುರಕ್ಷಿತ ಮಲ್ತು ನೋಡುದು ಅದ ಬಂಡ ಮೊಬೈಲ್ ಬಳಕೆ ಇಜ್ಜಿ ಬಂಡ ಇಜ್ಜಿ ಬುಡ್ರೇನೆ ಬಲ್ಲಿ ಇಟ್ಟಾನ ಇರಿಗೆ ಕೃಷ್ಣಾಪುರದ ಕತೆ ಬಂಡೆ ಅಂಚಿನ ಒಂಜಿ 2-3 ಘಟನೆಯಲ್ಲಿ ನಡತನ ಅಂಡ ಜನಕಲೆ ಒಂಜಿ ಪೋಡಿಗೆಲ್ಲ ಬಿಟ್ಟುಂಡು ಪುಚ್ಚೆಗೆ ಗಂಟೆ ಕಟ್ನ ಕ್ಲಿಯರ್ ಅವು ಮೇನ್ ಆಡಳಿತದ ಕುಲು ನೇಮ ಮಲ್ಪವನ ತಗೊಲು ಅಕೆಲ್ಲ ಜವಾಬ್ದಾರಿ ಅವು ಬರ್ಕೊಡು ದಾಪಂಡ ಕೆಲವು ಅಂದ್ ಕೋಡಿಕಲ್ಲಡು ಒಂಜಿ ನೇಮ ತೂತೆ ಅಲ್ಪ ಪಾತಿರಲ್ಲ ಇಜ್ಜಿ ಸಂಕಲಗುಳಿಗನ ನೇಮ ಅಲ್ಪ ಪಾತಿರಲ್ಲ ಇಜ್ಜಿ ಒಂಜಿ ಸುದ್ದಿ ಸುಲಕ ಬರ್ರೆ ಬಲ್ಲಿ ಜನಕುಲವೇನು ಪಾಲನೆಲ್ಲ ಮಲ್ಪೀರ ಸಂದರ್ಭನು ಐನಾತ್ ನಿಯಮಬದ್ಧಲ ಗಂಭೀರವಾದಲ ಸತ್ಯವೇನ ಪಾತ್ರ ಬೊಕ್ಕೊಂಜಿ ದೈನಂದಣ್ಣಡ ಕುಡೊಂಜಿಯನ್ನ ಅರಿಕೆ ಬಂಡ ನಮ್ಮ ತುಳುನಾಡದ ಕೊಡಿಕಾಯಿನ ಅಪಮಾನ ಅವು ಒಂಜಿ ಬಾರಿ ಮಲ್ಲ ಮಟ್ಟದ ನಮಕ್ ವಿರೋಧ ವ್ಯಕ್ತ ಆವೋಡು ಬಾರಿ ಬೇಜಾರದ ಸಂಗತಿ ಈರಕಡೆ ಪಂಡರು ಒಂದು ಎಂಕಲ್ ಗ್ರೂಪ್ ಒಳ್ಳೆರ್ ತುಳುನಾಡ ಟ್ವೀಟಿಂಗ್ ಗ್ರೂಪ್ ಐಟ್ಲ ಪಾಡೊಂದುಲ್ಲೇರು ಐತ ಬಗ್ಗೆ ಕೇಸ್ ಆತನು ಬಂದ್ರು ನಾವೇನ್ ಅಂಚೆನೆ ಬಿಡುಂದ ಅಂಡ ನಾನು ಐದು ಮಿತ್ತಾಗಿ ಬೋರ್ಪುಂಡು ಅವೇನೊಂಜಿ ತೂವ ನೋಡು ಶ್ರೀಕಾಂತರೇ ಕೋಡೆ ಒಂಜಿ ಸುರುಕ್ಕೊಂಜಿ ಕರೆ ಮಾಡ್ತಿತ್ತೆ ನಿಜವಾದ ಐತ ರೂವಾರಿ ಪೂರ ಆಯೆ ಎಂಕ್ಲೆ ಬೊಕ್ಕ ಗೊತ್ತಾಂಡವು ಸುರುತ್ತ ಕರೆ ಮಲ್ತೇನ ಆಯನೆ ರೂವಾರಿ ಆಯನೆ ಎಂಕುಲ ಐತ ದಾಖಲೆ ನಮ್ಮ ಟಿವಿ ನಿಕ್ಲೆ ಕೊರ್ಪ ನಿಕುಲು ಮಾತಿರ್ಲ ಪ್ರತಿ ನಿಕಲ ಕೈತಲ್ದ ಸ್ಟೇಷನ್ ಅಕ್ಲೆಗೆ ಕೇಸ್ ಮಲ್ಪೋಡು ಪ್ರತಿ ಸಂಘಟನೆ ನಿಕುಲ ಐತ ಬಗ್ಗೆ ಕೇಸ್ ಮಲ್ಪೋಡು ನನ್ನ ದುಂಬುದ ದಿನೋಕಲಿಡ ಅಕುಲ ಅಂಚಿತ್ತಿನ ಅಪರಾಧ ಮಲ್ಪನ್ ಲೆಕ್ಕ ತೋಡು ದೇವರಾಜ್ ಪಣಪನ ಅಂಚಿತ್ತಿನ ಜವಣೆ ಬೆಂಗಳೂರ್ದಾಯಿ ಅವೊಂಜಿ ಟೀಮ್ ಉಂಡು ನಮ್ಮ ತುಳು ಭಾಷೆಗೆ ಒಂಜಿ ತೊರಿಪು ಕೊರ್ಪನ ಅಂಚಿತ್ತಿನ ಅಂದ್ ಸುರು ದಾದ ಮಲ್ತಿನ ಗೊತ್ತುಂಡೆ ಕೋಡಾಯಿ ರೋಷನ್ ಉಳ್ಳಿರತ್ತೆ ಆ ಜನನ ಬಾಯಿ ಮುಚ್ಚದು ಒಂದು ಮಲ್ಪುಗ ಅಂದ ಬಂಡ್ರೆ ಪಿದಡ್ನಿ ಆರು ಸರಿಯಾದ ದಾಖಲೆ ಕೇಂಡಿ ಬೆಟ್ಟಿಗೆ ಆಯ ಚೌಲಿ ಆಯ್ತುಲೆ ಅಡೆಗೆ ಆಯನ ಗುಟ್ಟು ಬಿದೆ ಬಂಡ ಎಂಕ್ಲೆಗೆ ಆಯನ ಸಂಖ್ಯೆ ದೆಪ್ಪೆರೆ ಆಯ್ನಿ ಬೊಕ್ಕ ಆಯ್ ಪುದರ್ ದೆಪ್ಪೆರೆ ಆಯ್ನಿ ಸಂಖ್ಯೆ ದಿಕ್ಕಲ ಪುದರ್ ಗೊತ್ತಾನಾಗ ಆಯ ನಿಜವಾಯಿನ ಅಪರಾಧಿ ಆಯ್ ಎಂದು ಗೊತ್ತಾಂಡೆ ರೈತ ಬಗ್ಗೆ ದಾಖಲೆ ದೆತ್ತೊಂದುಳ್ಳ ಅವಿನ ಇಡೀ ತುಳುವೇರು ನಮ್ಮ ನೆತ್ತ ಬಗ್ಗೆ ಗಣನೆಗೆ ದೆತ್ತೋ ನೋಡು ಒಂದು ಯಾನಿರಡ ಭಿನ್ನಪ ನಿಖಿಲ್ಲ ಒಂಜಿ ಮಲ್ಪಲೆ ಸರಿ ಸೊಲ್ಮೇಲೆ ಅಣ್ಣರೀರು ಪಂಪೆ ಬಂಡರ ಆ ಬಗೆಟ್ ಕೊರಗಜ್ಜನ ಬಗ್ಗೆ ಬಹುಶಃ ಸಂಕೇತಗಳು ಇಂದತೆ ಬಗ್ಗೆ ಭಾರಿ ಕುತೂಹಲಪ್ಪು ಎನ್ನ ಪ್ರಕಾರ ಇತ್ತೆ ದಿಂಜ ಬಳಕೆ ಆಪುನಂಚಿನ ರಡ್ಡು ದೈವಲು ಏನೇನು ಇಂಚ ಮನೋರಿ ಅಂದು ಎಡ್ಡೆ ಲೀಡುಡು ಪುನ ದೈವಲು ಒಂಜಿ ಮಂತ್ರ ದೇವತೆ ಬೊಕೊಂಜಿ ಕೊರಗಜ್ಜ ಇಂದತೆ ಬಗ್ಗೆ ದಿಂಜ ವಾಹಿನಿಡ್ಲ ಏನು ಪಾತಿರದೆ ಬರವಣಿಗೆಲ್ಲ ಬರುತ್ತೆ ವಿದ್ವಾಂಸರಡೆಲ್ಲ ಚರ್ಚೆ ಮಾಡ್ತಿದೆ ದಾಯಿಗಂದು ಪಂಡ ಕೊರಗಜ್ಜನ ಮಿತ್ತು ಪುನಃ ಆಪ್ತತೆ ಮಂತ್ರದೇವತನ ಮಿಟ್ಟು ಪುನಂಚಿನ ಪೋಡಿಗೆ ಇಂದು ರಡ್ಡು
ಬಾಕಿ ವಾದೈವ ಎತ್ತೋ ಸಲ ಇಂದು ಎಂಕಿ ಎಂಚ ನೇರ ಆಪುಣದು ಪಂಡ ವಾರಡು ಒಂಜಿ ಎನ್ಮ ಒರಂಬ ಪದ್ಯನು ತಿದ್ದುದು ವರಪುನ ಯಾನು ಅಪಗ ಯಾನು ಎತ್ತೋ ಸಲ ಕಂಡ ಅನ್ಪುನುಂಡು ಈ ಮಂತ್ರ ದೇವತನಂತ ಬರೀಕಿದು ಇದು ಜುಮಾದಿಂದ ತೊಲೆ ರಾಜನ್ ದೈವಲ್ ಎತ್ತುಂಡು ಎತ್ತು ಪೊರ್ಲುಡು ಉತ್ಸವ ಆಪುನ ಇಜ್ಜಣ್ಣ ವಾತು ಬಲಿ ಪೂಜಿ ಇಂದು ವಾತು ಬಲಿ ಪೂಜಿ ಇಂದು ಆಂಡ ಎಡ್ಡೆ ಬಲಿಪುಂಡು ಮುಕ್ಕುಲಿರುವೆರು ಒಗ ಯಾನು ಪಂಡತೆ ಜನಕ್ಲೆಗ ಒಂಜಿ ಅವಿನಾಭಾವತೆ ತೊಟ್ಟಿಗೆ ಬತ್ತದು ಬೋತು ಆ ಕಾರಣಗ್ ಅವು ಮಲ್ತನೆ ಎಡ್ಡೆನು ಐಕ್ ಒಂತೆ ಭಿನ್ನ ಅವಡು ನಮ್ಮ ಪಂಡ ಕೊರಗಜ್ಜನ ಮಾತೆರ್ಲ ಕೊರಗ ತನಿಯ ಅಂದ ಪೂರ ಪಂಡ ಅವು ಓಲ್ಡ್ ಆಪುಂಡು ಸರ್ ಮುರಾನಿ ಬತ್ತಿನ ಸಾಂಗ್ಡಲ್ಲ ಅವು ಎತ್ತೀನಿ ದಾದ ನಂಜಿ ಹೊಸತ್ತು ಕನಕ ಎಂಕಲು ಪಂಡದು ಕರಿಯ ಮೂರ್ತಿ ಕರಿಯಜ್ಜೆ ದನ ಕೆಲವುಂಡು ಶಿವದೂತೆ ಐಕಲ ಬರ್ಪುಂಡು ಇಂಚಿನ ಪುದರ್ ಬರ್ಪುನಿ ಮಂತ್ರ ದೇವತೆಯನ್ನು ಕಾಳಿ ಅಂಚ ಕೆಲವು ಲೆತ್ತಿನಂಚಿನ ಸಂದರ್ಭ ಮಂತ್ರಾಕ್ಷಿ ದಾಯ ಪಂಪೆ ಪಂಡ ಒಂಜಿ ಆರಾಧನದ ಇಜನ ಪೌರಾಣಿಕವಾಯಿನ ಜನಪದೀಯವಾಯಿನ ಪಾತ್ರ ಸಾಹಿತ್ಯಗ ವಸ್ತಾಪುನ ಅಪರಾಧ ಅತ್ಯತ್ ಪುರಾಣಡುಲೊತ್ತುಂಡು ಮಾತ ಭಾಷೆ ಭಾರತೀಯ ಭಾಷೆ ಬಳಕೆ ಆತನು ಕೃಷ್ಣರಾಮ ಮಾತೆರ್ಲ ಅಂಡ ಐತ ಸಮಯೋಚಿತವಾಯಿನಂಚಿನ ಚಿಂತನೆ ಬೋಡು ನಂಗೆ ಸಮಯೋಚಿತವಾದ ಸಂದರ್ಭೋಚಿತವಾದ ಬೋಡು ಅವು ಎಂಚ ಬಳಕೆ ಆಪುಂಡು ಐತ ಸದಾಶಯದಾದ ಬೊಕ್ಕ ಎನ್ನ ಪ್ರಕಾರ ಏರು ಪೂರ ಕೊರಗಜ್ಜ ಬೊಕ್ಕ ಮಂತ್ರದೇವತೆನು ಮುಖ್ಯವಾದ ಸಾಹಿತ್ಯ ಪ್ರಕಾರಗ ಬಳಕೆ ಮಾಡ್ಬೋದು ಐಟಲ ಪದೊಟ್ಟು ಈ ಲಾಕ್ಡೌನ್ ಟೈಮ್ ಬಿಡು ಅಂತ ಜಾಸ್ತಿ ಬರೋದುಂಡು ಪದೊಟ್ಟು ಬಳಕೆ ಮಲ್ಪರು ಅಕ್ಲೆಗ್ ರಡ್ಡು ಖಚಿತವಾದ ಗೊತ್ತುಪೋಡು ಒಂಜಿ ದೈವ ಚರಿತ್ರೆ ಬೊಕ್ಕೊಂಜಿ ಕಾವ್ಯ ಚರಿತ್ರೆ ದೈವ ಪ್ರಜ್ಞೆ ಪನ್ಪುನವು ಅಟ್ಲೀಸ್ಟ್ ಬರೆಪುನ ದೈವದ ಸಂಪೂರ್ಣ ಕಥೆತ ಪರಿಚಯ ಅಂಡಲ ಬೋಡು ಅಂಚಿಂಚಿ ಬಿಡ್ಲೆ ನೇರ ಕಥೆತ ಪರಿಚಯ ಅಂಡ ಬೋಡು ಆ ಖಚಿತತೆ ಇತ್ತದು ಬರೆಯೋಡು ಬೊಕ್ಕೊಂಜಿ ಕಾವ್ಯ ನಮ್ಮ ದಾದಾತನು ಪಂಡ ಉದ್ದೋಗು ಬರಂಡ ಪದ್ಯ ಅಡ್ಡೋಗು ಬರಂಡ ಗದ್ಯ ಐತ ಬಗ್ಗೆ ಒಂಜಿ ಎಲ್ಲಿಯ ಜ್ಞಾನಲ ಈ ದುಂಬು ಏರು ಬರೆತೇರು ಪನ್ಪುನ ಒಂಜಿ ಪರಿಚಯ ಎಲ್ಲ ದಾಂತೆ ಪೂರ್ವ ವಿವರಣೆ ಎಲ್ಲ ದಾಂತೆ ಬರೆಯರ ಪೋಪೇರು ಏತೋ ಸಲ ಅಣ್ಣ ದಾಯಿಂದನು ಬಳಕೆ ಮಲ್ತಾರ ಬಂಡ ಗೊತ್ತಿದ್ದಿ ಸರ್ ಪನ್ಪೇರು ಅಕ್ಕಲು ಬಳಪುನ ಬರೆಪುನ ಪದ್ಧತಿ ಪೇಜ್ ಇತಿ ದೈವದ ಪೇಜಲು ಅದು ಐಕು ವಿಡಿಯೋ ಮಲ್ಪುನ ಅಕ್ಕಲಿಗೆ ದೈವದ ಚರಿತ್ರೆ ಕೇಂಡ ಉದರೆ ಗೊತ್ತಿದ್ದೆ ಏತೋ ಸಲ ದೈವ ಯಾನೈಕ್ ದಾದ ಪನ್ಪು ಮಂಡ ಇವೇ ವಿಷಯ ನಮ್ಮ ಸುರುಕು ನಮ್ಮ ಕೊಂಚ ಪ್ರಬುದ್ಧತೆ ಬರೋಡು ಇದ ಯಾನು ಪುಸ್ತಕ ಬರೆಪುನ ಸಂದರ್ಭಡ್ಲ ಯಾನು ಪುಸ್ತಕ ಬರೆಪುನ 5 ವರ್ಷದ ದುಂಬಿ ಯಾನು ಬರೆದಿತ್ತ ಎಂಕ್ 5 ವರ್ಷ ಆಯ್ಬೇಕು ಆಯ್ನು ಓದನಾಗ ಯಾನು ಇಂಚ ಬರೆತನ ಮಾರೆ ಇಂಕೆ ನಾಚಿಗೆ ಒಂದು ಅಥವಾ ಬೆಳವಣಿಗೆದ ಲಕ್ಷಣ ಅವು ಆ ಪ್ರಬುದ್ಧತೆ ಬೋರ್ಡು ಪನ್ಪುನಿ ಇತ್ತ ಮೆಚುರಿಟಿ ಬತ್ತಿಜಿಂಡ ಅವು ನಮ್ಮ ಮಕ್ಳಿಗೆ ಏತು ಪಂಡಲ ಅರ್ಥ ಆಪುಜಿ ಇತ್ತ ಕೋಡೆಂಕ್ ಒಂಜಿ ಮೆಸೇಜ್ ಬತ್ತುಂಡು ಒಂಜಿ ಪೇಜ್ ಇದ್ದಾರೆ ಅನ್ನ ಯಾನು ಇಂಚ ಒಂಜಿ ವೀಡಿಯೋ ಕಾಡುಪಿಡಿ ರೈಟ್ ಕೊರಗಜ್ಜ ದೈವದ ಒಂಜಿ ಭಕ್ತಿ ಗೀತೆ ಎರ ಮಂತದೇರಿ ನಾನೊಂಜಿ ಏರ ಪೊಂಡು ಒಂಜಿ ಐಕೊಂಜಿ ಭರತನಾಟ್ಯ ಮಲ್ತೊಂದು ಇಲ್ಲ ಕೆಂಡ ಕೆಂಡಿರವು ಸರಿ ಅಣ್ಣ ಯಾನು ದಾದ ಪನ್ನೋಡು ಪನ್ಲಿ ಮೂಲು ಭರತನಾಟ್ಯ ಮಲ್ತದ ನನ್ನ ತಪ್ಪ ಭಕ್ತಿ ಗೀತೆ ಮಲ್ತದ ನನ್ನ ತಪ್ಪ ಕೆಂಡ ಸ್ತುತಿ ತಪ್ಪತ್ತು ಸ್ತುತಿ ತಪ್ಪ ತಾನೇನು ಬಳಕೆ ಮಲ್ಪುನ ರೀತಿ ಎಡಿಟ್ ಮಲ್ತಿನಕಲ ತಪ್ಪುಂದು ಮಾಡ್ತಿನ ಏರ್ನಂದು ತಪ್ಪು ಪನ್ಪುನಿ ಆ ಪಂಡ ನೆಕ್ ನಮ್ಮ ಯಾನು ನೆಕ್ ದಾದ ಪನ್ಪುನಿ ಬಂದಂಡ ಅಕ್ಕಲಿಗೆ ಅಲ್ಪ ಸುಮಾರು ಜನ ಕಮೆಂಟ್ ಪಾಡಿರ್ಗೆ ಕೆಲವರು ವಿರೋಧ ಮಲ್ತಿನಿ ಐಕ್ ಕೂಡ ಈರು ದಾದಿಕ ಅಂಚ ನೆರ್ಪುನಿ ಆಲು ಭಕ್ತಿಡಿ ಮಲ್ಪುನಿ ಯಾನಕ್ಕೇನು ನೀ ಈ ಭಕ್ತಿನ ಭರತನಾಟ್ಯಡೆ ತೋಜಾವಡ ಅತ್ತನ ಈ ಭಕ್ತಿ ಗೀತೆ ವಿಡಿಯೋ ಮಲ್ತಿದೆ ಇನ್ನು ಎಡಿಟ್ ಮಲ್ತಿದೆ ತೋಜಾವಡ ಭಕ್ತಿ ತೋಜಾರ ನಂಗೆ ಅವೇ ಸಾಧ್ಯ ಅಂತ ಯಾನಕ್ಕೇನು ಇತ್ತೆ ಕೊರಗತನಿಯನ ಪುಟ್ಟು ಪುರಾಪದ ಬಗ್ಗೆ ಒಂಜಿ ಸೋಕುದ ಒಂಜಿ ಸಾಹಿತ್ಯ ಕಥಾ ಸಾಹಿತ್ಯ ಈ ರೀತಿ ಒಂಜಿ ವಿಡಿಯೋ ಮಲ್ತಾರೆ ಪುಟ್ಟು ಪುರಾಪದ ನನೋರಿಯಾಗಿ ಅಲ್ಪ ಇತ್ತದ ಜನಕ್ಕೆಲ್ಲ ಯುವ ಜನತೆದ ಮೈಂಡ್ ಸೆಟ್ ಎಂಚ ಪಂಡ ಯಾನ್ ಮಲ್ತನ ಪೇಜಿಗೆ ಲೈಕ್ ಜಾಸ್ತಿ ಬರುಡು ಭಕ್ತಿ ಅಳೆಯುನೆ ವಿವರ್ಸ್ ಲೈಕ್ಸ್ ತುಲೆ ಒಂಜಿ ಎಡ್ಡೆ ಉದಾಹರಣೆ ಅನುಪನೋಡು ಸಾಧಕರ ಪರಿಚಯ ಬರೆಪುನ ಇತ್ತು ಅಂತ ಜಾಸ್ತಿ ಗೊತ್ತು ಬಿಡ ಆರ್ಲ ಬಲಿ ಆತಿನಾರು ಯಾನ್ಲ ಬಲಿ ಬಗ್ಗೆ ಪಾತ್ರ ಸಾಧಕರು ನಮಸ್ಕಾರ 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 ಪ್ರಮೋದ್ ಕೃಷ್ಣಾಪುರ ಬಾತಿರಂದುಲ್ಲ ಪುದರೆ ಪ್ರಮೋದ್ ಪಲ್ಲೆ ಪ್ರಮೋದ್ ಅಣ್ಣ ಒಂಜಿ ಒಂದು ಪಂಜುರ್ಲಿಲ ಗುಲಿಗನ್ನ ಕೋಲಾಡ ಅವು ತಿರಿ ಎಂದು ಹಾಕ್ವೆ ಬಂಬೇಡ ಹಾಕ್ವೇರತೆ ಅವು ಆಯ್ತ ಅಂದುದಾದ ಪಂದು ಬೊಕ್ಕ ಒಂಜಿ ಇತ್ತೆ ಜವನೇರಿ ಕೋಲ ಮಾತ ಪೋನಾಗ ಇನಿ 6 ಕಟ್ಟೆರೆಗೆ ಮೇರಿ ಕಟ್ಟೆರೆಗೆ ಇನಿ ಕೋಲ 6ನಾಗೆ ಪಂಡ ದೈವದ ಬುಧರ್ ಬಂದ್ ಪೂಜೇರಿ 6ನ ಬುಧರ್ ಬಂದ್ಬೇಕು ಐಕೊಂಜಿ ದಾದ ಅಂದ್ ಪಂಡ ಐತೆ ಇನಿ ಕೋಲ 6ನಾಗೆ 6ನ ಮೇಕಪ್ ಎಡ್ಡ ಇನಿ ಮೇರ್ನ ತೆಡ್ಡೆ ಪೂಜಿಂದು ಅಂಚಿನ ಪಾತೆರಂಡು ಐಕ್ ಈರ್ನ ಅಭಿಪ್ರಾಯ ದಾದ ಅಂದ್ ಯಾನು ನೇರವಾದ ಪಣ್ಪುಂಡ ಯಾನು ದೈವದ ವ್ಯವಸ್ಥೆದ ಬಗ್ಗೆ ಪೂರ ಎಂಕ ಗೌರವ ಉಂಡು ಪಂಜುರ್ಲಿ ಪಂಡ್ಬನವೇ ದೈವದ ಚರಿತ್ರೆ ಇತಿಹಾಸದ ಬಗ್ಗೆ ಸರಿಯಾದ ಜ್ಞಾನ ಬೋದು ಪಂಜುರ್ಲಿ ಬಂಡದಾದ ಗುಳಿಗೆ ಬಂಡದಾದ ಗೊತ್ತು ಪಂಜುರ್ಲಿ ಗುಳಿಗೆ ಒಟ್ಟು ಮಲ್ಪನವೇ ತಪ್ಪು ಅಣಪನೆ ಕಲ್ಲುರ್ಟಿದಾದ
ಪಂಜುರ್ಲಿದಾದ ಕಲ್ಲುಟ್ಟಿ ಕಲ್ಕುಡೆದಾದ ಒಂದು ಒಟ್ಟು ಮಲ್ಪನವೇ ತಪ್ಪು ಏರೆಗೆ ಬೇಜಾರಾಣ್ಲ ಎಂಕದಾಲ ಬೇಜಾರಿಜ್ಜಿ ಕಟ್ಟುನಕುಲ ಅಕುಲೇ ಕಟ್ಟಡ ತಂಡ ಚಾಕಿರಿ ದರ್ಶನದಾಗಲ ಅಕುಲೇ ಮಲ್ಪಡ ಆಂಡ ಐತ ಕ್ರಿಯಾಭಾಗ ಅತ್ತಂಡ ಐತ ಕರ್ಮಾಂಗುಲು ಐತ ಮೂಲ ಪಾರ್ಧನ ತಿರ್ಲು ಮೂಲ ಇತಿಹಾಸ ಕಟ್ಟುಪಾಡಲು ದಾದ ವ್ಯತ್ಯಾಸಲುಂಡು ಉದಯನ ತೆರಿದು ಮಲ್ಪಡ ಅತ್ತಂಡ ಹಿರಿಯಾಕಲು ಮಲ್ತೊಂದು ವ್ಯಕ್ತಿನ ಕಟ್ಟುಲೆಡು ಅತ್ತಂಡ ಒಲ್ತುರು ತಗೆತಂಗಡಿ ಆಡ ಮನ್ಪನ ಮೂಲ ಸ್ಥಾನುಡು ಎಂಚೊಂಡು ಅವೇನು ತೂದು ತೆರಿಯೊಂದು ದುಂಬರಿ ತಂದು ಪೋಡುಂದು ಎನ್ನ ಸಲಹೆ ಮಲ್ತಿನಗಲೇ ಮಣಬನ ಅಂಜಾನಗ ಅವಲಾರ ಪಂಜುರ್ಲಿಗೆ ಜೋಡು ಪಂಜುರ್ಲಿ ಇಂದುಂಡು ಪಂಜುರ್ಲಿ ಬಂಟೆ ಅವಳು ಎಂಚಗೆಂಡ ಅರೆ ಬಂಬೆಡ ಹಾಕೋನ ಕ್ರಮದಾದ ಕೆಂಡ ಅವಳೊಂಜಿ ಬೋಂಟೆದ ಕ್ರಮ ಉಂಡು ಆ ಬೋಂಟೆದ ಕ್ರಮನು ಪಂಜುರ್ಲಿ ನೆಟ್ಟು ಬೋಂಟೆದ ಕ್ರಮನು ತೊಚ್ಪವನು ಮೊಗಲು ಬೆರಿ ಬತ್ತನ ಅವಳ ಆಕನಗ ಪಂಜಿ ಬೆರಿ ಬತ್ತೊಂದು ಸುಳ್ಯ ಭಾಗ ಅಡ್ಡನ ಪೆಟ್ಟು ಅವು ಎಂಚಗೆಂಡ ನಿಜವಾದ ಒಟ್ಟು ಬಲಿಪೇರೆ ಪಂಜಿ ಸರ್ತಾನೆ ಬಲಿಪೇರೆ ಐತೆ ಎದುರು ಅಡ್ಡಾದಿಡ್ಡಿ ಬಲಿಪೇರೆ ಐತ ಚಲನೆದ ಇಂಚ ಪುರ ಕ್ರಮ ಉಂಡು ಪಂಜುರ್ಲಿ ಪಾಡ್ದು ಇಂಚ ಕ್ರಮ ಅಂತಂದೆ ಈ ಪಂಜುರ್ಲಿದ ಬೋಂಟೆದ ಪ್ರಕ್ರಿಯೆಯಲ್ಲಿ ಅನ್ಪುರ ಇತ್ತೆ ಕಾಂತೇರಿ ಜಿಮಾದಿ ಬಂಟನೆ ಮುಡ್ಲ ಯುದ್ಧದ ಸನ್ನಿವೇಶ ಅವೇನು ತೊಜಿಪವನು ಈ ಕ್ರಮ ಅಂದ್ ಬೊಕ್ಕ ಎಲ್ಲ ಸಾಧಕ ಆಪಿನಲ ಆ ಸಾಧಕದ ಸನ್ನಿವೇಶ ತೊಜ್ಪವನು ಸೂರ್ಯ ಪಾಡೊನ್ನವಲ ಗಡಿತ ಸನ್ನಿವೇಶ ಅವೇನು ತೊಜ್ಪವನು ಅಂಚಾದಿ ಬಂಬೆಡ ಹಾಕೋನು ಅವೇನಂತೆ ಹಾಸ್ಯಗು ಬಪ್ಪೇರು ಕೆಲವು ಸರ್ತಿ ತೂಟ ದಕ್ಕದು ತೊಂದರೆ ಆಪಿನವಲುಂಡು ತೊಂದರೆ ಆತಿನವಲ ಉಂಡು ಅಂಚಾದೈತಿ ಎಚ್ಚರಿಕೆ ದೊಟ್ಟಿಗೆ ಪೋಪುಂಡು ಬೊಕ್ಕೊಂಜಿ ಕೆಲವೊಂಜಿ ಸಂಗತಿ ಇಡೀ ನೇಮದ ಉಳ ಇಡು ರಾತ್ರಿ ಹಿಡ್ದು ಸುರುವಾಯಿನ ಮನದನಿ ಮುಟ್ಟ ಜನಕ್ಕಲೆಗೆ ರಂಜನೆಂದು ಪೂಜೆ ಒಂಜೇ ಲೋಕಡಿಪ್ಪೆ ಆಯ್ತ ನಡುಟೊಂಜಿ ಉಮೇದು ಕೊರಿಯರೆ ಬೋಡಾದಿ ಭವನ ಆರಾಧನೆ ನೆಟ್ಟು ಕೆಲವೊಂದು ಹಾಸ್ಯ ಹಾಸ್ಯ ಆವಂದಿನಲ್ಕ ಹಾಸ್ಯ ಅಪಹಾಸ್ಯ ಆವಂದಿನಲ್ಕ ಇಡೀ ರಾತ್ರದ ಗಂಭೀರ ಸಂದರ್ಭದ ಏಕತಾನತೆಯನ್ನು ಪೊಲಿತದು ಒಂಜಿ ಭಾವ ಭಿನ್ನತೆ ಕನಪ ಮನೋರಂಜನೆ ಆರಾಧನದೊಂಜಿ ಭಾಗನೆ ಅವು ಕೇರಳದ ಅವಡು ಮೂಲ ಅವಡು ಇವನ್ ಉತ್ತರ ಕಡೆ ಎಲ್ಲ ಉಂಡು ಅಂಚಿತ್ತಿನ ಭಾವ ಆರು ಕುಡೊಂಜಿ ಪಂಡೇರು ನಮಕ್ ಇತ್ತೆ ಆಯ ಕಟ್ಟನ ಕೋಲಗು ಇಂಬೆ ಕಟ್ಟನ ಕೋಲಗು ದಾದ ಬನ್ಪರ ದೂರದ ಪಾತ್ರ ಇದ್ದಿದೆ ದಯಾನಂದಣ್ಣ ಈರ್ನ ಬಗ್ಗೆ ನಾ ಪಾತ್ರ ಬಂದ್ಪೇರು ಇಂಕಲ ಕಣ್ಣೀರು ತೋಟದ ಅಡೆಗೆ ಪೂರ ಫೋನಾಗ ದಯಾನಂದಣ್ಣ ಕಟ್ಟುವರು ಬಂದ್ಪನ ಅಭಿಮಾನದ ಪೋಫನ ಕರುಲೇರು ಅವು ಈರ್ನ ಕೀರ್ತಿ ಬೊಕ್ಕ ಇರೆಗೆ ಉಪ್ಪು ನಂಚಿನ ಒಂದು ಬಂದ್ಪನ ಅವತ್ತು ಆಡು ಭಾಷೆ ದುಂಬುಲ ಬನ್ನೊಂದು ಹಿರಿಯಾಕುಲು ಈ ಸರ್ತಿಯರಿಗೆ ಕಟ್ಟೇರೆ ಆರ ಅಂದ ಅವು ಸರ್ತಿ ಅನ ಎಡ್ಡೆ ಆತನಿಗೆ ಆಡು ಭಾಷೆದ ಉಂಡು ಅಂಡ ಇತ್ತ ದಾನ ಹಂಡು ಪಂಡ ಇತ್ತದ ಈ ಸೋಷಿಯಲ್ ಮೀಡಿಯಾಡು ಈ ನೆಟ್ ಮಾತಾವು ಜಾಸ್ತಿ ಇತ್ತ ದುಂಬುದಿಲ್ಲ ಫೋಟೋಗ್ರಾಫಿ ದುಂಬುಲ ಇತ್ತನು ವಿಡಿಯೋಗ್ರಾಫಿ ದುಂಬುಲ ಇತ್ತನು ಇತ್ತ ನಮ್ಮ ಧರ್ಮದೈವದ ನಾಗರಾಜ್ ಭಟ್ ಅತ್ತನ ಬೇತಕ್ಲು ಮತ್ತೆ ದುಂಬುರ್ದಿಂಚಲ ಮಲ್ತಂಬುಲ್ಲೆ ಆ ಕಾಲೋಡು ಅವು ಎಡಿಟ್ ಆದು ಈತ ಮಾತ ಕುರ್ತೆಲ್ಲ ಒಂದಿಜ್ಜಂಡು ಇತ್ತ ಒಂದುಂಡು ಐಕೆ ಕಾರಣದಾದ ಪಂಡ ಇತ್ತ ನಮಕ್ ಸುಲಭ ದಿಕ್ಕೊಂದುಂಡು ಅತ್ತವು ದಾಖಲೆ ಮಲ್ಪುನಕಲ್ನ ಮನಸ್ಥಿತಿ ಐಕ್ ಪೋವಂದಿಲಕ ಮಲ್ತು ದಾಖಲೆ ಸಂಶೋಧನಾತ್ಮಕವಾಯಿನ ದಾಖಲೆ ಪ್ರಜ್ಞೆ ಉಂಡಕ್ಲೆ ಪ್ರಜ್ಞೆ ಉಂಡ ಆ ದೈವದ ಚರಿ ಅಕಲು ಕಾಲಿಪೋದವ್ರು ವಿಡಿಯೋಗ್ರಾಫಿ ಮಲ್ಪುನತ್ತೆ ಐನ ತೆರಿಯೋನು ಇರಲ್ಲ ಅಕಲ್ಡ ಇಂಚ ದುಂಬೆ ಪಟ್ಟಿಪ್ಪುಂಡು ಈ ದೈವದ ಮೂಲ ಹುಟ್ಟು ಕಟ್ಟದಾದ ನೆತ್ತ ಸಂದಿದಾದ ತಿರ್ಲದಾದ ಅತ್ತಂಡ ನೆಕ್ಕಲ ಸಾಮ ಪಂದ ಪಟ್ಟಿ ಮಲ್ತದೆ ಅವಲೈತ ದಾಖಲೀಕರಣನು ಅಕ್ಲಿಗೆ ಗೌರವ ಕೊರ್ದ ದಾಖಲೀಕರಣ ಮಲ್ತದೆ ಜನಕ್ಲೆಗೆ ಸ್ಪಷ್ಟದೊಟ್ಟಿಗೆ ಅವೇನು ಅಭಿವ್ಯಕ್ತಿ ಮಾಡ್ತಾರೆ ಅತ್ತಂದೆ ಏತೋ ಸಲ ದಯಾನಂದ ಕತ್ತಲ್ ಸಾರ್ನ ನೇಮ ಉಂಡು ಇಜಿನ ಇರ ಬಾಕಿ ದಾಖಲ ನೇಮ ಉಂಡು ಪನ್ಪುನವು ಅವು ಆ ಕಲಾವಿದನ ತಪ್ಪೊಂದು ಪನೇರ ಆಪುಜಿ ದೈವ ಅಕ್ಕನ ಮಿತ್ತು ದೀತಿನ ಅಭಿಮಾನ ಜನಕಲು ಅಂಡ ವಿರಳ ಸಂದರ್ಭ ಏತೋ ಕಟ್ಟೆಟ್ಟು ಎಂಕಲ್ನ ಗ್ರಾಮೋಡೋ ಸೀಮೆಡೋ ಇಲ್ಲಡೋ ಕುಟುಂಬಡೋ ಆಪುನ ದೈವ ಅವು ಏರ್ ಕಟ್ಟಡ್ಲ ನಮ್ಮ ಪೋದ ಇಟ್ಟು ಪಾಲ್ದೆತ್ತುನು ದಿಂಜ ಒಂಜಿ 80% ಜನಕಲಂಚ ಅವು ಏರೆ ಕಟ್ಟಾಡು ಅಂಡ ಕೆಲವರು ಇತ್ತೆ ದಾಖಲು ಅವು ಆಯ್ತು ಉಲಾಯಿ ಉಪ್ಪುನ ವ್ಯಕ್ತಿನೂ ತೂದು ಶಕ್ತಿನೂ ಗುರುತ ಮಲ್ಪುನ ಕೆಲವು ಮನಸ್ಥಿತಿರು ಬರೋಲ್ಲ ಅವು ಇತ್ತೆದ ವಿದ್ಯಮಾನಗಳು ಅಂಚ ಅದು ಅವು ಒಂಜಿ ಸಾರ್ವತ್ರಿಕ ಆರೋಪ ಅಂದ ಪನ್ನೀರೆ ಒಂತೆ ಕಷ್ಟ ಇನಿ ಇಂಬೆ ಕಟ್ಟೆರೆಗೆ ಇನಿ ಯಾರ ಕಟ್ಟೆರೆಗೆ ಪನ್ಪುನ ತಪ್ಪತ್ತೆ ಕಟಿ ನೇಮೋಡು ಆಯೆ ಅಂಚ ಪಂಡೆಗೆ ನೇಮೋಡು ಇಂಬೆ ಇಂಚ ಪಂಡೆ ನೇಮೋಡು ಅವು ತಪ್ಪು ಪನ್ಪುನಿ ವ್ಯಕ್ತಿ ಅತ್ತು ಪನ್ಪುನಿ ಶಕ್ತಿ ಆತ್ನೇಟ ವ್ಯಕ್ತಿ ಮುಖ್ಯ ಆಪುಂಡು ಯಾಪ ಅವು ಅಪರಾಧ ಇಂಚಿನ ಭಿನ್ನಾಭಿಪ್ರಾಯಗಳು ಬರ್ಪುಂಡು ಅಪ ನಮ್ಮ ವ್ಯಕ್ತಿನ ಬತ್ತುಂಡು ಶಕ್ತಿ ಮುಖ್ಯ ಊರ್ನ ತಪ್ಪು ಸರಿ ಬೇತೆ ಅಕಸ್ಮಾತ್ ಅದು ಕೀರ್ತಿದ ಪಾತ್ರ ಅದು ಅವು ಒಂಜಿ ಗಗ್ಗರದ ಹೆಚ್ಚು ಎಂಚ ಆತನ ಬಂಡ ಅವು ಕತ್ತಲ್ ಸಾರ ಎಂಚ ಮಾರ ಅವು ದೈವತ ಕೀರ್ತಿದ ಪಾತ್ರ ಅನ್ನೋ ಕಲಾವಿದತ್ತು ಮುಖ್ಯ ದೈವ ಈ ಭಿನ್ನಾಭಿಪ್ರಾಯಗಳು ಬಂದಾಗ ದೈವ ಬಂಡಿನ ಅಂದ್ರೆ ಅವು ಕಲಾವಿದ ಒಂದು ಆಡು ಭಾಷೆ ಬರ್ಪುನಿಂದ ನೆಕ್ ಕಡಿವಾಣ ಪಾಡರ ಬಾಯಿಡು ಬರ್ಪುನಿ ಸರಿ ಉಂಡು ಅವ ಅಭಿಪ್ರಾಯ ಸರಿ ಉಂಡು
ದೈವಾವೇಶ ಬತ್ತದಾಯಿ ಒಕ್ಕದ ಪ್ರಕ್ರಿಯೆಗೆ ವಾಯಂದು ಬಂದ್ರೆ ಕಟ್ಟೆರ ಆ ದೈವಗಿಡಿ ದರ್ಶನಗೂ ಮೇರಿ ಐಕ್ ಪೂಜನೆಗೆ ಆರು ಇಂಚ ಬರ್ಪುನವ ಅಪರಾಧತ್ ಕಟ್ಟದಾಯಿ ಒಕ್ಕ ಆಯಾ ಇಂಚ ಬಂಡೆಗೆ ಮೆಂಚ ಬಂಡೆಗೆ ತಪ್ಪು ದೈವ ಸರಿಯಾಗಿ. ನಮಸ್ಕಾರ. ನಮಸ್ಕಾರ. ಈರ್ನ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ಪೋಡು ಪಾತೇರ್ನಾರು. ನಮಸ್ಕಾರ. ದಯಗೆಂಡ ಒಂದೊಂಜಿ ಎಲ್ಲೇ ಪ್ರಜ್ಞೆ ಜನ ಕಳ್ಳಿಪ್ಪಡು ದಯಮಲ್ತ ವೀಕ್ಷಕರೇ ಗಮನ ಕೊರ್ಲೆ ನಿಕುಲು ಕರೆ ಮಲ್ಪುನಾಗ ಟಿವಿದ ವಾಲ್ಯೂಮನ್ನು ಸಂಪೂರ್ಣ ಮ್ಯೂಟ್ ಮಲ್ಪಲೆ ಇಜಿಂದಂಡ ನಿಕುಲು ಪಣಪನ ಎಂಕ್ಲೇಗೇನೋಜಿ ಎಂಕ್ಲು ಪಣಪನ ನಿಕ್ಲೆಗೆ ಅರ್ಥ ಕನೆಕ್ಟ್ ಒಂದು ಅಂದು ಒಂದು ಸರಿಯಾದ ನಿಕುಲು ಗಮನ ಕೊರ್ತು ಕೇನೋಡು ಒಂದು ಒಂಜಿ ವಿನಂತಿ ನಿಕಲ್ಡ ಕೊರಗಜ್ಜನ ಮಂತ್ರ ಇದು ಹೆಚ್ಚಾದ ತುಲೆ ಗ್ರಾಮ ದೈವದ ಫೋಟೋ ಎಡಿಟ್ ಆಪುನಿರ್ದು ಜಾಸ್ತಿ ಈ ಗುಳಿಗ ಕಲ್ಲುಟ್ಟಿ ಮಂತ್ರ ಈ ದೈವದ ಎಡಿಟ್ ಆಪುನವು ಜಾಸ್ತಿ ಐತ ಒಂಜಿ ಪ್ರಕೋಪ ಆದುಪ್ಪು ಅವು ಇತ್ತದ ಜನಕ್ಲಿಗೆ ಆಕರ್ಷಣೆ ಅಂಚಾದ್ ಗ್ರಾಮದಕ್ಕಲು ಅಲ್ಪದ ವ್ಯವಸ್ಥೆ ಆಡಳಿತ ವ್ಯವಸ್ಥೆ ಕಡಿವಾಣ ಪಾಡೋಲಿ ದಯ ಪಂಡ ನಂಗೆ ಆ ಫೋಟೋ ತುನಾಗ ಗೊತ್ತಾಪುಂಡು ಈ ಇಂಚಿತ್ತನ ಇದ್ದ ಗ್ರಾಮದ ಇಂಚಿತ್ತನ ದೈವ ಬಾರಿ ಗೌಜಿಡು ರಾತ್ರಿ ಆಪುನ ಕೋಲ ನೇಮಗ್ ಕೊಡದಪ್ಪು ಸನಡು ಬಾರಿ ಗೌಜಿಡು ಊರು ಜನ ಸೇರಿದು ರಾಜನ್ ದೈವಗ ಆಪುನಂಚಿನ ನೇಮಗ್ ಜನ ನೆಚ್ಚಿ ಮನದಾನಿ ಮಧ್ಯಾಹ್ನ ಸುಡು ಬಿಸಿಲು ಉಂತರ ಪೂಜೆಗಳು ಆ ದೊಂಬುಡು ಜೋಡುಗುಡಿಗನ ಕೋಲ ಇತ್ತಂಡ ಬಾರಿ ರಶ ಅಯ್ಯೋ ಎಂಕಲು ಇತ್ತದ ಸದ್ಯ ಪರಿಸ್ಥಿತಿ ಎಂಚ ಪಂಡ ಇತ್ತದು ಇಲ್ಲ ದುಮ್ಮೊಂಜಿ ಗ್ರಾಮದ ನೇಮನಾಗ ಆ ದೈವ ನ್ಯಾಯಗ ಕುಲ್ಲುನ ಪುರ್ತುಡು ಏತ್ ಪೊಂಜೇನಾಕಿಲು ಏತಗು ಗ್ರಾಮದ ಕುಲು ಬತ್ತದು ಅಕ್ಕಲ ಕಷ್ಟನ ಪನಿಯರ ಕಾತು ಅಂತೀರಿ ಇತ್ತ ವ್ಯವಸ್ಥೆ ಬಾರಿ ಕಮ್ಮಿ ಆತನು ಗ್ರಾಮ ದೈವದ ನೇಮಡು ನ್ಯಾಯ ವ್ಯವಸ್ಥೆ ಪನ್ಪುನ ಇತ್ತ ಬಾರಿ ಕಮ್ಮಿ ಆದ ಬೋತುಡು ಅವು ದಾಯಗ ಆತನು ಪಂಡನ ಇಂಚಿತ್ತನ ಶಕ್ತಿಲೇದ ಮುಖಾಂತರ ನಮ್ಮ ಜಾಸ್ತಿ ಅವು ತಪ್ಪು ಜ್ಞಾನ ಪನ್ಪುನ ಅವತ್ತು ಐತ ಪ್ರಕೋಪಲು ಐತ ಬಾವಲು ಜಾಸ್ತಿ ಏನಿರ್ದ ಹತ್ರ ನಮ್ಮ ಐತ ಅಟಕೇನು ಆತನ ಕುಟುಂಬದ ಇಲ್ಲಡ್ಲ ನಮ್ಮ ಕೇನು ನಂಚಿತ್ತನ ವ್ಯವಸ್ಥೆ ಬಾರಿ ಕಮ್ಮಿ ಆಗ್ತದೆ ಈ ನ್ಯಾಯ ರಡ್ಡು ಕಾರಣ ಐತ ಪ್ರಭಾವ ಕಮ್ಮಿ ಆತನ ಗ್ರಾಮದ ಒಂಜಿ ನೀರು ಪಂಡನ ರಡ್ಡನೇದಾದ ಕೆಲವೊಂಜಿ ಕೋನೆಗಟ್ಟದ ನೆತ್ತ ಚಿತ್ರ ಇಪ್ಪುಂಡತ್ತೆ ಕೋನೆಗಟ್ಟದ ಊದುಬತ್ತಿ ಬರ್ತದೆ ಅವಳು ಬರ್ತದೆ ನಿಮಗೆ ಸ್ತ್ರೀ ಪುರುಷ ವಶೀಕರಣ ಅವು ಇಂದು ಬಂಡದ ಬರ್ತದೆ ಐಟ್ ಅಂಚಿನೆಟ್ಟು ಕೆಲವು ದಯವೆಂಡ ನೆತ್ತ ಮಿತ್ತು ದೈವದೇವರನ ಮಿತ್ತದ ವಿಶ್ವಾಸರದ್ದು ಜಾಸ್ತಿ ಜನಕಲಿಗೆ ಐತ ಮಿತ್ತು ವಿಶ್ವಾಸ ಈರು ಪಣ್ಣ ಪಾತ್ರೆ ಒಂಜಿ ಪೂರಕವಾದ ಒಂದು ವಿಷಯ ಪಣ್ಪೆ ಕರೆಗಾತ. ನಮಸ್ಕಾರ. ನಮಸ್ಕಾರ. ನಮಸ್ತೆ ದಾನಣ್ಣ ಅರುಣಣ್ಣ ಅಂಚನೆ ಸಂಕೇತ್ ನಮಸ್ತೆ ದಿನೇಶ್ ದಿನೇಶ್ ಅಣ್ಣ ಪಲ್ಲೆ ದಿನೇಶ್ ಅಣ್ಣ ಇನಿ ದೈವದ ಕಲಟ್ ರಡ್ಡ್ ಜಕ್ಕಟ್ಟು ದೇವಣ್ಣರ್ನ ಕೊರ್ಲುದಪ್ಪ ಮದಿಪುನು ಊರಿಡಿ ಕೇರ್ನಂಚಿತನ ಭಾಗ್ಯ ಒದಗಾಗಿ ಸುರುಕದ ಇರೆಗೊಂಜಿ ಸೊಲ್ಮೇಲೆ ತಂದಾವಡಿ ದಯವನ್ನಾಗ ಈ ಲಾಕ್ಡೌನ್ ಸಂದರ್ಭಡ್ ನಮ್ಮ ಇಲ್ಲದ ದೈವದಾದ ನಮ್ಮ ಕುಟುಂಬದ ದೈವದಾದ ಎಂಗಳ ಇಲ್ಲದ ಬರಿತಿತ್ತನ ಒಂದು ಗುಡ್ಡೆ ಕಟ್ಟ ಇತ್ತನ ದೈವದಾದ ಪಣದು ಇನ್ನು ದೈವದ ಕರೆಕ್ಟ್ ಮಾತ ತುಳುವೆರೆಗ್ಲ ಮುಟ್ಟು ನಂಚಾದ ನಮ್ಮ ಟಿವಿಗ್ಲ ತುರುಕಿರೆಗ್ಲ ನಮ್ಮ ಟಿವಿದ ಶಿವಶರಣ್ ಶೆಟ್ರ್ ಸಹಿತ ಇಡೀ ತಂಡಗೂ ಧನ್ಯವಾದ. ಖಂಡಿತವಲ್ಲ ಐತೆ ಬೆನ್ನಿನ ವಿಶೇಷವಾದ ಇನ್ನಿತ್ತ ನಮ್ಮ ಬಾರಿ ಪೊರ್ಲುದ ಸಬ್ಜೆಕ್ಟ್ ತಂದಾರೆ ಐತೆ ಒಂಜಿ ನಮ್ಮ ಎಂಚಂದಕ್ಕೆ ಅನ್ನಗ ಫೋಟೋ ತೆಪ್ಪುನೆತ್ತ ಅಂದು ನಮ್ಮ ತುಯಿನ ನಮ್ಮ ಕಣ್ಣಡಿಟ್ಟ ಒಂಜಿ ದೈವ ಅಲ್ಪ ನರ್ತನ ಸೇವೆ ಕೊರೊಂದು ಬಣ್ಣ ನಮ್ಮ ಕಣ್ಣಡು ನೇರವಾದ ತೂದು ಆ ಒಂಜಿ ಪೊರ್ಲುನು ಅನುಭವಿಸಲಿ ಅಂಡ ಇತ್ತೆ ಇನಿ ಕೂಡ ಎಣ್ಣೆ ಆತನ ಪನ್ನಗ ಎನ್ನ ಎದುರ್ದಾಯ ಒಂಜಿ ಮೊಬೈಲ್ ಪತ್ತೆಂದ ತಡ್ಪದ ಎನ್ನಂತ ತಡ್ಪೆ ಮಲ್ಲ ಒಂದು ಐಟು ತೂಪಿನಿ ಪನ್ನಗ ಆ ನಿಜ ತೂದು ಅನುಭವಿಸವನ್ನಿರಲಿಲ್ಲ ದಿನೇಶ್ ಅವು ಇರೆಡ್ದುಲ ಜಾಸ್ತಿ ಬಳಕೆ ಆತೀನಿ ಎನ್ನಲ ಕಂತಿನ ಕುದ್ದಿ ಒಪ್ಪುನಕ್ಲೆ ಈರ್ ಎದುರ್ಬೋದು ಮೊಬೈಲ್ ಎತ್ತರಡು ಪತ್ತನ ಎನ್ನಲ ಕಂತಿನ ಇಟ್ಟು ಆರಾಮಡು ಏರಾಪುಡು ಖಂಡಿತ ಬೊಕ್ಕೊಂಜಿ ಆ ಫೋಟೋ ದೆಪ್ಪುನತ್ತ ಬಗ್ಗೆ ನಮ್ಮ ದಾಖಲೀಕರಣದ ಬಗ್ಗೆ ಮಾತೇರಿಯ ಇನಿ ಕೂಡ ದಾದಾತನಂದಿಕೆ ಅನ್ನಗ ಓಲಾಂಡಲ ಒಂಜಿ ನೇಮೋತ್ಸವ ಒಂದೊಂದು ಕೋಲೋತ್ಸವ ಒಂದು ಧರ್ಮ ನೇಮ ಒಂದೊಂದು ಪನ್ನಗ ನಮ್ಮ ಅವೈಟ್ ಆ ವಿಷಯನ ಗುರ್ದು ಐಟ್ ಇಡೀ ಮಲ್ಲ ಕಟೌಟ್ ಪಾಡ್ನೆ ನಮ್ಮ ದೈವಲ್ನ ಫೋಟೋ ಹೆಂಗ್ ಖುಷಿಯಾಗಿ ಬಂದ ಮುರಾಣಿ ನಡೆತನಂತ ಧ್ಯಾನವನ್ನೆಲ್ಲ ಒದಿರ್ತೇವೆ ಕುಂಜಾಡಿದ ನಳಿನ್ ಕುಮಾರ್ ಕಟೀಲ್ನ ಒಂದು ಧರ್ಮ ನೇಮ ಐಟ್ ಒಂದೇ ಒಂಜಿ ಫೋಟೋ
ಓಲ ನಮ್ಮ ಹೂವೇ ದೈವದ ತೀರ್ಥ ಕೇಳಿ ಬಹುಶಃ ಅಂದು ಒಂಜಿ ಪರಿವರ್ತನೆಗೆ ಸಾಧ್ಯ ಆತ ಖಂಡಿತವಾದ ಒಂಜಿ ಹೊಸ ಪ್ರಯತ್ನ ಎಡ್ಡೆ ಪ್ರಯತ್ನ ಬ್ರಹ್ಮಕಲಶೋಡ್ಲ ಪೊಳಲಿದ ಎಡ್ಡೆ ಪ್ರಯತ್ನ ಖಂಡಿತ ಎಡ್ಡೆ ಪ್ರಯತ್ನಲು ಒಂದು ಆತನ್ ಬೊಕ್ಕ ದಾದಾಂತಕ್ಕೆ ಅನ್ನಗೈತ ನಮ್ಮ ಜವನೇರು ಇನಿಕೋಡೆಡ್ ವಾಟ್ಸಾಪ್ ಗ್ರೂಪ್ ಲೇಡ್ ಒಂಜಿ ದೈವದ ವಿಡಿಯೋ ಬರ್ತಿ ಸಾಟಿಗೆ ಇಂದು ದೈವ ಒಂದು ಕೋಲ ಕಟ್ಟಣೆ ಅನ್ನ ತಪ್ಪು ಪನ್ನಗ ನಿಜವಾದ ದೈವದ ಕಲೋಟೈನ್ ಸೂಚನೆ ಇದ್ದೀರಿ ದಯ ಪನ್ನಗ ನಂಗೆ ಪುರ್ಸೊತ್ತೆ ಇದ್ದಿ ದೈವದ ಕಲಕ್ಕೆ ಹೋದು ಕುಲ್ಲುದು ನೇಮ ತೂಪು ನಾನ ಆಯ್ತ ಕಟ್ಲೆ ತೆರಿಯು ನಾನ ಪ್ರಾರ್ಥನ ತೆರಿಯು ನನ್ ಚಿತ್ತನ ತೂಪುಜ ಮೊಬೈಲ್ ಸ್ಟೇಟಸ್ ಏರ್ಲವರಿಗೆ ಕಣಪುಡಿ ಅಂದ ನಂಗೆ ಬಾರಿ ಇಂಟ್ರೆಸ್ಟ್ ಐತ ಬಗ್ಗೆ ಚರ್ಚೆ ಮಾಡ್ತಾರೆ ಇಂದು ಆಯ ಮಲ್ತಿನ ತಪ್ಪು ಏರ ಒಂದು ಪನ್ನಗ ಆ ಸಾಕರಿ ಮಾನ್ಯನದು ನನ್ ಚಿತ್ತಿನ ಒಂಜಾತ್ ಸಮುದಾಯ ನಮ್ಮ ತೂವೊಂದುಲ್ಲ ಬಹುಶಃ ಈ ನೆಟ್ಟು ನಮ ಕೆಂಜಿನ ಬೋಡ ಏನೆಂದು ಪನ್ನಗ ತುರುಪು ನಮ ಮೊಬೈಲ್ ತೂಪು ನೆರ್ದಲ ದೈವದ ಕಲೆಕ್ಟ್ ಎಂಚ ವಾ ರೀತಿಲು ಪೋಡು ನಮ್ಮ ತುತ್ತಾಯ್ತ ಆದಿಪ್ಪು ಇಡೀ ಒಂಜಿ ಆ ಒಂಜಿ ನೇಮದ ಪೊರ್ಲು ತೂದು ಬೊಕ್ಕ ತೆರೆಯೊಂದಂಚಿತನ ಪ್ರಯತ್ನ ಇಡೀ ಸಮುದಾಯ ಯುವ ಸಮುದಾಯ ಬೌಡು ಬಂದು ನಂಚಿತನ ಅಪೇಕ್ಷೆಯನ್ನು ಎಡ್ಡೆ ಉತ್ತರ ದಿನೇಶಣ್ಣ ಇರಗೆ ಸೊಲ್ಮೆ ಆರಾವು ಪಂಡೇರತೆ ಈ ಅಲ್ಪ ಅಲ್ಪ ಎಡಿಟ್ ಮಾಡ್ತದ ಬಣ್ಣ ಎಕಡೊಂಜಿ ಇಂಕ್ ಫೋನ್ ಬರ್ತನ ಅರ್ಲ ಪಂಡೇರಿ ಈ ದೈವ ದರ್ಶನ ಆಯ್ಬಕ್ಕ ಗಗರದಿಚ್ಚ ಆಯ್ಬಕ್ಕ ವಿರಾಮದ ಸಂದರ್ಭ ವಿಡಿಯೋ ಫುಲ್ ಮಂತುಪ್ಪೀರು ಆ ವಿರಾಮದ ಲೈಟ್ ಬತ್ತುಪ್ಪುಂಡು ಆ ಪರಂಗಕ್ಲು ಪಿರ ತಿರ್ಗಿದವ್ರು ಎಡ ಪಾತೇರ್ನವ ಅತನ ನೀರು ಬರ್ಪುನವ ಅತನ ಇಂಚಿನ ನಂಜಿ ಬೇತ ಚಟುವಟಿಕೆ ಮಲ್ತೊಂದುಪ್ಪುನಾಗ ಐನೇ ಕಟ್ಟು ಮಲ್ತದು ಐನೇ ಫೋಕಸ್ ಮಂತದು ಐನೇ ಚರ್ಚಾಸ್ಪದವಾದ ಅವು ತಪ್ಪು ಐತ ದುಮ್ಮು ಪಿರ ದಾದ ಇಂದು ಇತ್ತ ದಾನ ಮಂಡ ಸೋಷಿಯಲ್ ಮೀಡಿಯಾಡ್ ಇತ್ತ ದುಂಬು ಸಾಧಕ ಬಾಧಕ ಇತ್ತು ನಿತ್ಯ ಸಾಧಕ ಕಮ್ಮಿ ಆತನು ಬಾಧಕ ಜೋರು ಜಾಸ್ತಿ ಆತ ಕೆಲವು ಸರ್ತಿ ಎಂಕ್ಲಿರ್ದಿಲ್ಲ ತಪ್ಪಾಪು ಮತ್ತೆ ಇಲ್ಲಲ್ಲಿ ಅನ್ನ ಉಣಿಯರೆ ಕುಳ್ಳುವೆ ಎಂಕ್ಲಿರ್ ನೆಲಟ್ಟು ಕುಳ್ಳುದೇನು ಕ್ರಮ ನಿಜವಾದ ಎದುರು ಟಿವಿ ದಿದುಪ್ಪೇರು ಈ ಉಣ್ಪಿನ ಆಸಕ್ತಿ ಟಿವಿ ದಡೆ ಹೋಗು ನಿಜವಾದ ಯಾನು ಕುಳ್ಳ್ರೆ ಪುನಃ ಉಣಿಯರೆ ಟಿವಿ ಚಾಲಿತ್ತಂಡ ಅವೇನು ತೂದು ದಾದನ ನಮ್ಮ ಮನಸ್ಸಾಯ್ಕೆ ಒಯ್ಪುಂಡೆ ಆಕರ್ಷಣೆ ಆಪುಂಡು ಅವೇ ಬಂದಿತ್ತಂಡ ಸೀದಾ ಉಣ್ಪತ್ತೆ ಐಕ್ ಬೋಡಾದು ಈ ಒಂಜಿ ವಿಚಾರನ ಸುರುಕ್ಯ ಕಡಿವಾನ ಪಾರ್ದುಳ ಬರಂದಿಲೆಕ್ಕ ಮಲ್ತುಂಡೋ ಇಲ್ಲದ ಕುಲಿ ಯಾನು ಪಂಪಿನೊಂದು ಇಲ್ಲಲ್ದು ಶುರುವಾಡು ಇಲ್ಲಲ್ದು ಶುರುವಾಪಿ ನಡೆದ ಆಯಗ ಆತ್ಮಜ್ಞಾನ ಬೋಡು ಇತ್ತೆ ಸಂಕೇತ್ ಪೂಜಾರಿ ಒಂಜಿ ಇಲ್ಲೇ ಜವಣೆ ಆರೊಂಜಿ ದೈವದ ಕಲಕವನಾಗ ಇಜ್ಜಿ ಯಾನಿನಿ ಮೊಬೈಲ್ ಕೊನಪುರ್ನೆಜ್ಜಿ ಯಾನು ಪರಿಪೂರ್ಣವಾದ ದೈವದ ನೇಮ ಆಸ್ವಾದನೆ ಮಲ್ತ ಬರ್ಪೆ ಪಣಪುನಂಚಿತ್ತೆ ಮನಸ್ಥಿತಿ ಪೋಣಂಡ ಧ್ಯಾನದಂಡ ಇಂದಕ್ಕೆ ಪೂರಕವಾದ ಯಾನು ಮೂಜಿ ವಿಚಾರವನ್ನು ಪನೋಡೆ ಮೂರು ಮೂಜಿ ಕಡೆಟ್ ಕಡ್ಡಾಯವಾದ ಜೋಕುಲು ಮೊಬೈಲ್ ಬಳಕೆ ಮಲ್ಪ ಅಂದಿಲಕ ತೋಡು ಒಂಜಿ ದೈವದ ಕಲ ಬೊಕೊಂಜಿ ಮರಣದ ಇಲ್ಲು ಬೊಕೊಂಜಿ ಹಿರಿಯರನ ಕೂಟ ಈ ಮೂಜಿ ಕಡೆಟ್ ಎನ್ನ ಪ್ರಕಾರ ದೈವದ ಕಲಟು ಎನ್ನ ವೈಯಕ್ತಿಕವಾದ ಪನ್ಪುನಾಂಡ ಒಂಜಿ ರಾತ್ರದ ಒಂಜಿ ನೇಮದ ಕಳತ ಉಲೈ ಫೋನಾಗ ಯಾನು ಎನ್ನ ಮೊಬೈಲನ್ನು ಸೈಲೆಂಟ್ ಮಲ್ತದ ಕಿಸೆಟ್ಟು ದೀಂಡ ಅವು ಎತೇ ಕಾಲ್ ಬರಡು ದಾದವಡೆ ಯಾನು ತುಪ್ಪುನಿ ಮನದಾನಿ ಕಾಂಡೆ ಇಡೀ ಉತ್ಸವದ ಆ ಬಗ್ಗೆ ಪ್ರಜ್ಞಾನ ಪೂಜಿ ಕೇನಾಗ ನೇರವಾದ ಮನ್ಪೆ ಕೋಡೆ ಒಂಜಿ ನೇಮದ ಉಲಿತ್ತಣ್ಣ ಏನಾಯ್ತು ಇಂದೆಟ್ಟು ಇತ್ತ ತೊಡಗಿಸದಿತ್ತೆ ಮರಣದ ಇಲ್ಲಡು ಏತೋ ಕಡೆಟ್ಟು ಮರಣ ಜಪುಡಾದು ಅರಿಯ ಮುರಿಯೋ ಎತ್ತೊಂದು ಪುನಂಚಿನ ಪೊರ್ತುಡು ಈ ಸಮಯ ಆನಂದಮಯ ಅನ್ನೋ ಒಂಜಿ ರಿಂಗ್ ಟೋನ್ ಗೆನ್ನಿ ಏತ ಆಭಾಸ ಆತನ ಒಂಜಿ ಸಂದರ್ಭಡೆ ಅಂತ ಓದಿದ್ದೇನೆ ಇದು ಮುಸಿ ಮುಸಿ ತೆಲ್ತದೇರು ಅವಲವಲೆ ನೇರ ತೆಲಿಪುನಚಿರ ಧೈರ್ಯದ ಅಂತೆ ಅವಲವಲೆ ತೆಲ್ತೇರು ನಾನು ಒಂತ ಆಲೋಚನೆ ಮಲ್ತೆ ಅವಲೇ ಉಂಟುದು ಏತ್ ಇತ್ತೆ ಸೈಲೆಂಟ್ ದೀಂಡ ಗೊತ್ತಾಪನಂಚಿನ ಅವಕಾಶ ಉಂಡು ದಿಂಜಾ ಕಡೆ ಕೆಲವರೇನು ಗಟ್ಟಿ ಪಾತಿರ್ನಿ ಯಾನವ್ರು ಉಲ್ಲೇ ಪನ್ಪುನಿ ತೆರಿಪಾವನಿ ಇಂದು ಯಾನು ಉಲ್ಲೇ ಅಂತ ಪನ್ಪುನ ತೆರಿಪಾವನಿ ಒಂಜಿ ಬಾರಿ ಬಂಗ ಅವು ಸ್ಟೇಟಸ್ದಲ್ಲ ಉದ್ದೇಶ ಅವೇ ಯಾನು ಕೋಡ್ಯಾಡೆ ಪೋತೆ ಬೊಕ ಅವು ಅಪಗಪಗನೆ ಪಾಡ್ರೆ ಪಣ ಉದರ ಸಮೇತ ಯಾನು ಅವ್ರು ಉಲ್ಲೇ ಕಟೀಲ್ಡ್ ವನಸ್ ಮಲ್ಪುನಾಗ ಫೋಟೋದ ಎತ್ತು ಪಾಡಿಯರು ನುಪ್ಪುದ ಧರ್ಮಸ್ಥಳ ಪಂಡ ಬಹುಶಃ ಲೋಕೋಡು ಪುನಃ ಬಾಕಿ ಏರ್ಲಾ ಪ್ರಸಾದ ತಿಂತಿದ್ದೀರಿ ಅನ್ನೋರಿ ಸುರು ತಿನ್ನೊಂದು ಪನ್ಪುನ ಅರ್ಥ ಹೊಡ ದಾನೆ ಗೊತ್ತಿಜಿ ಪಣೋಲಿ ಬೈಲು ಕುತ್ತಾರದ ಕಟ್ಟೆಗೆ ಅಜ್ಜನ ಕಟ್ಟೆಗೆ ಬತ್ತುಂಡ ಅಲ್ತ ಪ್ರಸಾದ ನಿಂಚ ಬತ್ತೊಂದು ಪಾಡಿಯರು ಹೆಂಗೆ ಗೊತ್ತಿ ದಿಂಜ ಜನ ಪಾಡಿಯರು ಪಂಡ ಎಂಕ್ಲಿಗೆ ಏರಾಗ ತಿಕ್ಕೊಂದಿನ ಅಲಭ್ಯ ಅಲಭ್ಯವಾಯಿ ನಂಚಿನ ಒಂಜಿ ಅವಕಾಶ ಅವ್ರು ತಿಕ್ಕದಿನದ ಅನ್ನೋ ಅದು ನಮ್ಮ ಹೆಣ್ಣೋಳು ಅಂಡ ಅಂದು ಅನ್ಯತ್ರ ಅಲಭ್ಯವಾಯಿನ ಅಂಡ ಈ ಸಂದರ್ಭಡು ನಮ್ಮ ಆಲೋಚನೆ ಮಾಡ್ಬೇಕು ಕೊಂಚ ಹಿರಿಯರ್ನ ಕೂಟ ಅವಲ್ಲ ಹಿರಿಯಕ್ಕಲು ಪಾತಿರು ಪಂಡ ಎಂಕಲು ಮೊಬೈಲ್ ಅಕ್ಕನ ಪಾತಿರದಂಚಿ ಕಿಬಿಕೋರು ಈ ಮೂಜಿ ಕಳಟು ಸ್ವಯಂ ಪ್ರಜ್ಞೆಡೋ ಹಿರಿಯಕ್ಕನ ಒತ್ತಾಯಡು ಅಂತ ಕಡಿಮೆ ಮಲ್ತನ ಒಂದು ತಕ್ಕ ಮಟ್ಟಿಗೆ ಸ್ಥಿತಿ ಯಾನು ಮದ್ಮೆದಿಲ್ಲ ಸೇರಾದ್ವೆ ಅಂಡ್ ಐಕ್ ಸಹಮತ ಖಂಡಿತವಾದ ಸುಧಾರಣೆ ಆ ಮೂಜಿ ಕಳಟು ಕಡ್ಡಾಯವಾದ ಬಗ್ಗೆ ನಿಯಂತ್ರಣದ ಬಂಡ ದುಂಬು ಎಲ್ಲಿ ದುಂಬು ಒಂಜಿ 5 ವರ್ಷದ ದುಂಬು ಎಲ್ಲ ಫೋಟೋ ದಿತ್ತಂತೆ ಹೆಂಗಪ್ಪ ಐತ ಬಗ್ಗೆ ಇತ್ತ ಹಿಂಗ ಗೊತ್ತುಂಡ ಅನುಭವಕ್ಕೆ ಬರ್ತಂಡಿ. ನಮಸ್ಕಾರ ನಮಸ್ಕಾರ ಟಿವಿದೊಂದು ವಾಲ್ಯೂಮ್ ಶುರು ಎಲ್ಲಿ ಮಲ್ಪಲೆ ದೇವರೇ
ನಮಸ್ಕಾರ. ನಮಸ್ಕಾರ ಪನ್ಲೆ. ನಮಸ್ಕಾರ ಅರುಣ್ ಉಲ್ಲಾರೆ ನಮಸ್ಕಾರ. ಸಂಕೇತ್ ಪೂಜಾರಿ ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಮೋಹನ್ ಪೂಜಾರಿ ನರಿಕುಂಬುರ್ದು. ಪನ್ಲೆ ಮೋಹನ್ ಅಣ್ಣ. ನಾವಂದೇನ ಚಾಕಿರ್ದಾರಾ? ಪನ್ಲೆ. ನಮಸ್ತೆ ಅಣ್ಣ. ನಮಸ್ಕಾರ. ಗೊತ್ತಾನೆ ಸೀತಾರಾಮನ ಫ್ರೆಂಡ್. ಗೊತ್ತಾಂಡು ಪನ್ಲೆ. ಅಲ್ಲೂ ದಾದ ಗೊತ್ತಂడి ಒಂದು ಗ್ರಾಮದ ದೈವ ನೇಮ ಉತ್ಸವ ಅವನಿ ಪುನಗ ಊಡು ಬಾಕಿದ ಕೋಲ ಆತನಾಗಿನ ಉದ್ದಾಲ ಆವಲ್ಯ ಹೌದು ಆಯ ಅಕಲ್ ಗೊತ್ತಿದ್ದು ಮನ್ಪು ಒಂದು ವಿಚಾರ ಅಪ್ಪಗ ಅಕ್ಲೆಗಂಜಿ ಆ ದೈವನ ಬಗ್ಗೆ ಅಕ್ಲೆಗಂಜಿ ಆತನ ಚಿಂತನೆ ಇಜ್ಜ ಒಂದು ಗ್ರಾಮದ ಅರಸನೊಂದು ನೇಮೋತ್ಸವ ಅತನೊಂದು ಗ್ರಾಮ ದೇವರನೊಂದು ಉತ್ಸವ ಇಂಚ ಮಾತು ಇಪ್ಪನಾಗ ಒಂದು ಇಲ್ಲ ಚಿಲೆ ಕೋಲ ಅವು ಮತ್ತೆ ಮನ್ಪು ತಪ್ಪತ್ತೆ ನಾನು ಇದನ್ನು ಪನ್ಪನು ಅಂದರೆ ಒಂದು ಇರ್ನ ಎಡ್ಡೆ ಪಾತೆರ ಐಕ್ ಕೆಲವು ಕಡೆ ಕೆಲವು ನಮನೆದ ಕಾರಣ ಉಂಟು. ಉದಾಹರಣೆಗೆ ಎಂಕಲ್ನ ಕೆಲವು ಸಮಯದುಂಬು ಕರ್ಮಾರ ತಾರಭರಿತ ಬಂಡಿ ಅವು ನಮಕ್ ಬಿಸು ಪರ್ಬದಾನಿ ಹೊಸ ವರ್ಷದಾನಿಯ ನೇಮವು ಅವಳು ದೂರು ಬತ್ತಂಡು ಪುರ್ಕೋಡಿ ದೇವಸ್ಥಾನದ ಜಾತ್ರೆ ಒಂದು ಮನ್ಪೆರೆ ಬಲ್ಲಿ ಅಪಗ ದೈವದಪ್ಪನೆ ಅಂಡು ಮೂಲು ದೇವಸ್ಥಾನ ಆವಡ್ಡು ದುಂಬೇ ದೈವಸ್ಥಾನ ಎಂಕಲ್ ನಿತ್ತ ನಾವು ಏರಿಪಿ ಕೊಡಿ ವೈಪಿ ಬಂಡಿ ಪೂರ್ವಕಾಲದ ಕಟ್ಟು ಅವತ್ತ ಕಟ್ಟಡ ಆಪಿನ ಮುಂದೇನು ಬದಲು ಮಲ್ಪೇರೆ ಆಪಿನ್ನೆ ಹೆಚ್ಚಿನ ಅವು ಬೊಕ್ಕ ಕಟ್ಟದ ದೀನಂಚಿತ್ತನ ದಿನ ಅವೇನು ಬದಲು ಮಲ್ಪುಲೇನು ದೇವಸ್ಥಾನ ದುಂಬತ್ತ ದೈವಸ್ಥಾನ ಬೊಕ್ಕತ್ತ ಅಂದ ಬಂಡ ದುಂಬೂ ದೈವಸ್ಥಾನ ಎಂಕಲ್ ಆತನ ಈ ಕಟ್ಟು ಬದಲು ಮಲ್ಪೇರೆ ಆಪುಜು ಇನಿಕ್ಲ ಅಂಚೆನೆ ನಡತೊಂದುಂಡು ಅವೇನು ಸರಿ ಮಲ್ಪೊಡಿ ಏರು ಪಣಪನವೇನು ಪ್ರಾಜ್ಞರಾಯನಂಚಿತ್ತನ ಮನಸ್ಥಿತಿ ತಗ್ಲ ಪನುಡು ಹೊರತಾದ ನಮತ್ ದೈವದಪ್ಪನೆ ಕಡ್ಡಾಯವಾದ ಆತನ ಒಂದೇನು ಎನ್ನ ಈ ಕಟ್ಟನ ಬದಲು ಮಲ್ಪೇರು ನೆಚ್ಚಿ ಈ ಕಟ್ಟು ಬದಲು ಕೆಲವು ಕಡೆ ವರ್ಷಾವಧಿದ ಆ ದಿನ ಟಾಪನ ಗ್ರಾಮ ದೈವದ ನೇಮ ಆ ವರ್ಷ ಆಯ್ಜಿಂಡ ದಿನ ಬದಲ್ತು ಮಲ್ಪನ ಕ್ರಮಲ ಇಜ್ಜಿ ಆ ದಿನನೇ ಅವಡು ಪಗ್ಗು ಏಲೆ ಟಾಪನ ಪಗ್ಗುಡಿ ಏಲೆಟೇ ಇಡೀ ಘಟನೆ ಅರೆಗೆ ಬಂಡ್ಪುಂಡ ನೇಮದ ಕೆಲವೊಂಜಿ ಕಡೆ ದಾದಕೆಂಡ ಊರ್ದ ಪ್ರಾಚೀನ ದೇವಸ್ಥಾನಗಳಿಲ್ಲ ಆ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಿನ ಚಿತ್ರನ ದೈವಸ್ಥಾನಗಳಿಡು ಇಂಚ ಆಂಡಂದಾಂಡ ಆಕಲ್ನ ತಿಳುವಳಿಕೆದ ಕೊರತೆ ಅವನ್ ಚಾಯರೆ ಬಲ್ಲಿ ದಾಯಕೆಂಡ ಮಾತಿರ್ನಲ ಒಂಜಿ ಶ್ರದ್ಧೆ ಕೇಂದ್ರೀಕೃತ ದಿಪ್ಪುಡಾಯಿನ ಕ್ಷೇತ್ರ ಅವು ಐಕೋಸ್ಕರ ಈ ಕಟ್ಟು ಆಸಕ್ತಿ ಪಟ್ಟದು ನಮಕ್ ಪಾಲೆ ಮೂರ್ತ ಆಯಿ ಬೊಕ್ಕೋ ಕೋರಿಕುಂಟ ಆಯಿ ಬೊಕ್ಕೋ ಕೈಲ್ ಕರ್ತದ ಆಯಿ ಬೊಕ್ಕೋ ಊರುಡು ಒವ್ವಲ ವಾಕೆಲ್ಸ ಎಂಕಲ ಊರುಡು ಪಾಲೆ ಮುಹೂರ್ತ ಆಯ್ಬೊಕ್ಕ ಪಾಲೆ ದಿಕ್ಕೆಲ್ ದಿಯರೆಜ್ಜಿ ಎಂಕಲ ಕಾವಂದಿರ್ನ ಸಿರಿಮುಡಿ ಆಪುಂಡು ಕಾಲೆ ದಿಕ್ಕೆಲ್ ದಿಯರೆಜ್ಜಿ ಕೋರಿಗುಂಟ ಆಯ್ಬೊಕ್ಕಲ್ಲ ಕೋರಿ ಮದಿಮೆ ತಮ್ಮನ ಬಿಡಿ ಮರ್ದು ಒವ್ವುಲ ಇಜ್ಜಿ ಮರಣ ಊರ್ದುಲ ಬರ್ರೆಜ್ಜಿ ಆ ಊರುಡು ಮರಣ ಅಂಡ ಮರಣ ಸಮೇತ ಊರ್ದುಲ ಬರ್ರೆ ಬಲ್ಲಿ ಅವೇನು ಅಲ್ತಿರ್ದು ಪಿದಾಯ್ದು ಕೊಣದು ವಿಳಾವಾರಿ ಮಲ್ಪನ ಪಂಡ ವಿಳಾವಾರಿ ಅಂಡ ಐತ ಕರ್ಮಕ್ರಿಯೆ ಪಂಡ ಮಲ್ಪನ ಚಿತ್ತನ ಕ್ರಮ ನಮ್ಮ ಕೆಲವೂರ್ದ ಕಟ್ಲೆಡುಂಡು ತುಳುನಾಡು ಕೊಡಗುಡ್ಲ ಅಂಚಾದು ಒಂದು ಏಪಲ ಸರಿಯತ್ತು ಒಂಜಿ ಕೊಡಿ ಏರ್ದಿತ್ತು ನಾವು ಅವೇನು ಜಾದು ಅವೇನು ದೆಪ್ಪು ನೆಡ್ದಲ್ಲ ಆ ಮರಣನು ಕುಡೊಂಜಿ ಕಡೆ ಬೋದು ಅವೇನು ಐಕ ಬಡಾಪನ ವ್ಯವಸ್ಥೆ ಮಲ್ತದು ಒಂದೇನು ಶುದ್ಧೀಕರಣ ಮಲ್ಪನವು ಏಪಲ ಸರಿ ಹೊರತಾದು ದೊಂದು ದುಮ್ಮಿದ ಪ್ರಾಕಟ್ಟು ಅವು ಗ್ರಾಮದೈವಡು ಹೆಚ್ಚು ಎಂಕಲ ಬಾಗಡು ಇಂಚ ಕಟ್ಟು ಬಂಡ ಬಾಕಿ ಬಾಗಡು ಕೆಲವು ಗ್ರಾಮ ದೇವಸ್ಥಾನ ಪರಕದ ಎಂಕಲ ಬಾಗಡು ಹೆಚ್ಚಿಗೆ ನೇಮ ಅಂದ್ ಬಂಡ ಧರ್ಮ ಬಾಕಿಡು ಆಗಿ ಕಟ್ಟು ಅವು ದೈವ ಕೇನೇರುಂಡು ಕಟ್ಟು ತಪ್ಪಾದ ದಾನೆ ನನ್ನ ಎಚ್ಚಿಡಿ ಬರ್ಪಾರಂದು ಕಟ್ಟು ಪಂಡ ವರ್ಷದ ಗ್ರಾಮ ದೈವಗ್ ಪುದ್ದಾರ್ದ ಮೆಚ್ಚಿ ದೊಂಪಂದ ಬಲಿ ಸಾನದ ಮಾಡದ ನೇಮ ಒಂದು ಬುರ್ದು ಬೊಕ್ಕ ಪರ್ಬ ಚೌತಿದ ಉಂಡೆ ಅವು ಬುರ್ದು ಬೊಕ್ಕ ದೈವದ ಮುಗದ್ ಪಿದೈದೆ ಪೆರೆಜ್ಜಿ ಅವು ಕ್ರಮ ಅವು ಎಂಚಿನೇ ಸಂದಿಗ್ಧ ಪರಿಸ್ಥಿತಿ ಬರಡು ಐಕ್ ಬೇತ ಅಂಚ ಕೊರ್ಪುನಾಡ ಅವು ಧರ್ಮಡೇ ಕೊರೋಡು ಒಂದು ಧರ್ಮನೇ ಐಕ್ಯ ಅನ್ನೊಂದು ಧರ್ಮ ನೇಮದ ಲೇಖನ ಬರೆದಿತ್ತೆ ಹೆಚ್ಚಿಗೆದ ನೇಮ ಅಂತ ಕಂಡ ಅವು ಧರ್ಮ ನೇಮ ಕೊರದೆ ಅವು ಎಂಕಲ ಬಾಗಡ ಆಕಟ್ಟು ಅವು ಬುಡ್ದು ಬೇತೆ ಕೊರ್ಪುನಜ್ಜಿ ಕೆಲವೊಂದು ಪರಿಸ್ಥಿತಿ ದಾದಾತನ ಮಂಡ ಗುತ್ತದ ಇಲ್ಲಡು ಮರ್ಯಾದೆಗೆ ಪಾಡ್ನಂಚಿತ್ತನ ಉಜ್ಜಾಲು ಉಪ್ಪುಂಡು ಕೆಲವು ಕಟ್ಟದ ಇಲ್ಲಿಂದ ಬಂತಿರ್ತದೆ ಅವಳು ಆ ಉಜ್ಜಾಳು ಉಪ್ಪುಂಡು ಅವಳು ಒಂಜಿ ಪ್ರಶ್ನೆ ಚಿಂತನ ಅನ್ನಗ ಅವು ಕೆಲವು ಕಡೆ ಆತನಿಗೆ ನಿಖಿಲಲ್ಪ ಅದು ಗ್ರಾಮದ ಇವದ ಉಜ್ಜಾಲುಂಡು ನಿಖಿಲು ಈಗ ಮುಗದಿ ತಿಜಾರು ಅವು ಮುಗದಿಲೆ ನೇಮ ಕೊರಡಣ ಮುಗ ಓಡು ನಿಜವಾದ ಅಲ್ಪ ಕ್ರಮ ಪೋಡೈನಿಂಚ ಗ್ರಾಮ ದೈವದ ಭಂಡಾರ ಕನತದು ಅಲ್ಪ ನೇಮ ಅವಡು ಅಂಡ್ ಮುಕ್ಕುಲೆ ಅವಳು ಮುಗಮೂರ್ತಿ ಐಕ್ಯ ನೇಮ ನಾವು ರಡ್ಡು ಭಂಡಾರ ಎಡ್ಡೆ ವಿಚಾರ ಪಂಡರ್ ಸಂಕೇತ್ ಪೂಜಾರ್ಲೆ ಒಂದು ಎಂಕಲ್ನ ಪೆರಾರ ಕ್ಷೇತ್ರೋಡ್ಲ ಅಂಚನೆ ಐಕ್ ಒಂಜೇ ಭಂಡಾರದ ಕೊಟ್ಟೆ ಉಳ್ಳ ಕಾವಂದರಿಗೆ ಒಂಜೇ ಭಂಡಾರದ ಕೊಟ್ಟ್ಯ ಬಾಕಿ ಮಾತ 14 ಜಾಗೆಲೆಡ್ಲ ಅವು ತೂಂಕರನ ಉಜ್ಜಲ ಮಾತ್ರ ಅಂಚಂದ ಅವಳು ನೇಮ ಮಲ್ಪೋಡುಂದಂಡ ಧರ್ಮ ನೇಮ ಎಂಕಲ್ನ ಊರ್ದ ಉಳ್ಳಾಕ್ಲೆ ಕೊರಡುಂದಂಡ
ಮಾಯಿದ ಪೂವೆಗು ಕೊಡಿ ಪುಣ್ಣಮೆಗೆ ನೇಮ ಕಾಲಾದ್ದ ಕಟ್ಟಂದಂಡ ಸುಗ್ಗಿದ ಪುಣ್ಣಮೆಗೆ ನೇಮ ಆಪುನವು ಧರ್ಮ ನೇಮದ ಕಟ್ಲೆ ಸುಗ್ಗಿದ ಪುಣ್ಣಮೆ ಬಿಡೋದು ಬಾಕಿ ಪುಣ್ಣಮೆ ಮಲ್ಪೇರ್ಲಿಚ್ಚಿ ಕಾಟುಡೆ ವಾ ಗುತ್ತುಡು ಮಲ್ಪಂಡ ವರ್ಷಗೂ 4 ಗುತ್ತುದಾಕಲು ಮಲ್ಪೇರ ಧರ್ಮ ನೇಮ ಕೊರ್ರೆಜ್ ಒಜೇ ಗುತ್ತುದಾಯಕ ಅವಕಾಶ ಧರ್ಮ ನೇಮ ಕೊರಿಯರೆ ಅವರತ್ತದ ಬೇತೆಜ್ಜಿ ಬೊಕ್ಕ ಪುದ್ದಾರ್ದ ಮೆಚ್ಚಿಗ ಆಪನಂಚಿತ್ತಿನ ಕ್ರಮ ಉಂಡು ಗಣ್ಯದ ಪುಣ್ಣಮೆಗೆ ನೇಮದ ಕ್ರಮ ಉಂಡು ಒಂದು ಒಂಜೆ ಧರ್ಮನೇಮ ಇಡೀ ಊರುಡು ಧರ್ಮನೇಮ ಕೊರ್ಪುಂಡ ಒಂಜೆ ಗುತ್ತುಡು ವರ್ಷಗೂ 14 ಗುತ್ತುಡು ಎಂಗಳು 4 ಗುತ್ತುದಗಳು ತಯಾರಾತ ಬಂಡ ಅವಿಜ್ ಒಂಜೆ ಅವು ಮಾಯಿ ಕರಿದು ಸುಗ್ಗಿದ ಪುಣ್ಣಮೆಗೆ ನೇಮ ಅವು ಅವಲು ಬೋದು ಮುಲ್ತಿರ್ಬೋದು ಕೊರ್ಪುನ ಈ ದೈವಾರಾಧನೆ ಬೊಕ್ಕೊಂಜಿ ಈರು ಪಂಡು ಉಳಗುಟ್ಟು ಕುಡಂಜಿ ಈರ ಕಡೆ ಪಂಡಿನಲ್ಕನೆ ಈ ಒಂಜಿ ಚಾವಡಿಡು ಮುಗಮೂರ್ತಿ ಮಲ್ಪೇರ್ ಇಜ್ಜ ಗೆಂಡ ಈ ದೈವಳಿಗಿಜ್ಜಿ ಊರ್ದ ದೈವಳಿಗಿಜ್ಜಿ ಆ ಚಾವಡಿ ದೈವಳಿಗೆ ಇತ್ತೆ ಎಂಗ್ಲ ಕಟದಲ್ತಾಯು ಉಳ್ಳಾಕಲು ಬೀಗಂದಂಡ ಕಟದಲ್ತಾಯಿ ತರ್ಕೊಲು ಒಂದು ಲೆಕ್ಕ ಆಯಗ ಮುಗಮೂರ್ತಿ ಮಲ್ಪನ ಕ್ರಮಲ ಕಟದಲ್ತಾಯನ ಭಂಡಾರ ಸ್ಥಾನ ಬಿಡದು ಬಾಕಿ ಕಡೆ ಮಲ್ಪೇರೆ ಇತ್ತೆ ಕೆಲವು ಕಡೆ ಆತಂಡೆ ಬಲ್ಲಿ ಅವು ದುಂಬದ ಕ್ರಮ ಅಲ್ತೇ ಭಂಡಾರ ಬತ್ತ ನೇಮ ಅವು ಬಾರಿ ಮಲ್ಲ ತಪ್ಪೊಂದು ದುಂಬುದಾಕಲು ಐನು ಒಂದು ಮಲ್ತು ಅಂತೇರಿ ಅವು ದಾಯಗಾದಿಪ್ಪು ಒಂದು ಬಂಡ ನೆಟ್ಟೊಂಜಿ ಐಕ್ಯತೆ ಇತ್ತು ದಾಯಗಂಡ ಊರು ಸೇರ್ದ ಅವಡು ಈರ್ನ ಸ್ವಂತ ಅಂದಂಡ ಮಲ್ಪೊಲಿ ಈರ್ನ ಸ್ವಂತ ಅಂದಾಯ್ಬೇಕು ಈರಿಗೆ ಎಂಚಲ ಮಲ್ಪೊಲಿ ಆಪುಣತ್ತ ಊರುನು ಪತೊಂಡು ಅಲ್ಪ ಗ್ರಾಮ ಡಿವೈಡ್ ಆಂಡ್ ಅಂದ್ ಪುಡ ಈ ಗ್ರಾಮದ ಏಕತೆಗೆ ಬೋಡಾದು ಇಪ್ಪುನಂಚಿತ್ತನ ಶ್ರದ್ಧಾ ಮಾತ ಸೇರೋಡು ಅಂದು ನಮಕ್ ಮಸ್ತ್ ವಿಚಾರಗಳು ನಮ್ಮ ಪಾತೆರೆ ಕತೆ ಇತ್ತಂಡು ಸಂಕೇತ್ ಪೂಜಾರ್ಲೆ ನಮಕಿತೆ ಇರುತ್ತೆ ಮಸ್ತ್ ದೈವದ ಕಟ್ಟುಪಾಡದ ಬಗೆಟ್ ಭಾರಿ ತೆರಿಪ ಇರುತ್ತೆ ಯುವ ಜನತೆದ ಬಗ್ಗೆ ನಮ್ಮ ಪ್ರಶ್ನೆಗೆ ಏನೊಂದು ಪೋನಾಗ ಆಧುನಿಕ ಶಿಕ್ಷಣದ ಅನ್ವಯಾಪನಂಚಿತ್ತಿನ ಬಗೆಟ್ ಬತ್ತಂಡು ಇತ್ತೆ ಈ ಸಂಶೋಧನೆದ ಬಗೆಟ್ ಇತ್ತೆ ದೈವದ ಕಾಲಕ್ಕೆ ನಮ್ಮ ಸಂಶೋಧನೆಗೆ ಬರ್ಪ ಯಥಾ ರೀತಿ ನಮ್ಮ ಬರೆಯೋಡ ಇತ್ತೀರೊಂಜಿ ದೈವದ ಕಾಲಕ್ಕೆ ಸಂಶೋಧನೆಗೆ ಬರ್ತಾರೆ ಯಥಾ ರೀತಿ ಬರೋಡ ಅತ್ತಂಡ ಈರ್ನ ಕವಿಕಲ್ಪನೆಗೆ ಗೋಡಿಸವಡ ಮಂಜೇಶ್ವರ ಗೋವಿಂದ ಪೈಕಲು ಒಂಜಿ ಪಾತೆರ ಪನ್ಪೇರು ಸರ್ವ ಸಂಗ್ರಹ ಮೊದಲು ಸತ್ಯ ಶೋಧನೆ ಅನಂತರ ಅಂದ್ ಅಮೃತ ಸೋಮೇಶ್ವರ ಒಂಜಿ ಗಡೆಟ್ ಪನ್ಪೇರು ಆರಾಧನೆಗೆ ಭಾವುಕತೆ ಬೇಕೇ ಹೊರತು ಅನ್ವೇಷಣೆಗಲ್ಲ ಪಂಡ ಒಂಜಿ ವಸ್ತುನು ಅವು ಮೂಲ ವಕ್ತೃ ದೆತೋನ್ನ ಮೂಜಿ ಆಕಾರವಾದ ದೆತೋನ್ನವು ಐನ ದೆತ್ತೊಂದು ಐಕ್ ಪರಿಕಲ್ಪನೆ ಐಕ್ ಆಯನ ಆಲೋಚನೆಲು ಹೊಸ ತಿಳುಹು ಹೊಳಹುನ್ನು ಪೂರ ಸೇರವನು ಬೊಕ್ಕದ ಪಾತೆರ ಕಳಕು ಬತ್ತಿನ ಪಗ ಆ ಕ್ಷೇತ್ರಾಚಾರದ ನಿಯಮಗ್ ಧಕ್ಕೆ ಆವಂದಿಲ್ಲಕ ಇದು ಏನು ಭಾರಿ ಮುಖ್ಯವಾದ ಒಂದು ಎತ್ತು ಸಲ ಸಂಶೋಧಕರು ಅದು ನಿಮ್ಮ ಮೂಲಭೂತ ಶಾಹಿಗಳ ಮನಸ್ಥಿತಿ ಅದು ಎಡ ಬಲ ಅಂದ ಪೂರ ಆಲೋಚನೆ ಅಡೆಗೆ ಕನತ್ತಿದ್ದು ಯೂನಿವರ್ಸಿಟಿ ಆಲೋಚನೆ ಕಳಕ್ಕೆ ಕನತ್ತಿದ್ದು ಅವಳು ಅವೇ ಪನ್ಪನೆ ಯೂನಿವರ್ಸಿಟಿ ಆಲೋಚನೆ ಅಂದ್ ಪಂಡ ನಮ್ಮ ಯೂನಿವರ್ಸಿಟಿ ಪನ್ಪನೆ ತಮ್ಮಲ್ಲದೆ ಆ ಆಲೋಚನೆ ನೆಕ್ ಕಂತು ತುರಿಕಾರೆ ಇತ್ತೆ ಮೊರಣಂಜಿ ನೆಟ್ಲ ಪಂಡೆ ಸಂವಿಧಾನದ ಪಂಡ ಕೋರ್ಟು ಕಚೇರಿದ ನ್ಯಾಯದಾನ ಪದ್ಧತಿಗಳ ದೈವದ ಕೊಡಿಯಡಿತ ನ್ಯಾಯದಾನ ಪದ್ಧತಿಗಳ ರಾತ್ರಿ ಬಗೆಲುಂಟು ವ್ಯತ್ಯಾಸ ರಾತ್ರಿ ಅಂಡ ಐತ ತಿಳುವಳಿಕೆ ದೈವದ ಕೊಡಿಯಟ್ಲ ಬೋಡು ದೈವದ ಕೊಡಿಯಡಿತ ತಿಳುವಳಿಕೆ ಕೋರ್ಟು ಕಚೇರಿಗಳ ಬೋಡು ಅಂದ ಅಪ್ಪಗ ಈ ವಿಚಾರ ಪನ್ನಾಗ ಅವೇ ನಮಕ್ ಸಾಮಾನ್ಯವಾದ ಈ ವೈಚಾರಿಕತೆದ ಮನೋಭಾವನು ಇಂಕಲು ಒಂಜಿ ಸಾಂಪ್ರದಾಯಿಕ ನೆಲೆಟ ಆಪುನಂಚಿನ ಆರಾಧನದ ಕಳಕ ಕನನ್ನಾಗ ಅವಳು ಒಂತೆ ವ್ಯತಿರಿಕ್ತ ಸಂದರ್ಭ ಬರು ಅವು ಆಯನ ಆಲೋಚನೆ ಮನೋಧರ್ಮನ ಅವಳು ಕನೇರ ಪೋಂಡ ಅತ್ತು ಅಲ್ತ ಕ್ಷೇತ್ರಾಚಾರ ನಿಯಮಲು ಎಂಚುಂಡ ಅಲ್ತ ನಿರ್ಬಂಧಲು ಎಂಚುಂಡ ಇತ್ತೆ ಅಡೆಗೆ ಪೋಯರ ಬಲ್ಲಿ ಅವು ದಾನೆ ಬೋಪೆ ಅವು ಎಂಕ್ಲೆ ಪಂತೆರ ಅವು ಇಂದತೆ ಪ್ರಭಾವಡ ಆತಿನಿಗೆ ಪೋಯರ ಬಲ್ಲಿಂದು ಐನು ನಾನು ಪ್ರಶ್ನೆ ಮಲ್ಪೋಯಿಂದ ಪಂಪನ ಅವು ತಪ್ಪು ದಾಪಂಡ ಅಲ್ತ ನಿರ್ಬಂಧಲೆಗೆ ಪೂರ ಗೌರವ ಕೊರೊಂದು ಅಲ್ತ ವಿಚಾರ ಅಂದೇದು ತನ್ನ ಒಂಜಿ ಅಭಿಪ್ರಾಯನ ಅವಳು ಮಂಡನೆ ಮಲ್ಪುಡು ಇತ್ತೆ ಸಂಶೋಧನೆಯಿಂದ ಭಾರಿ ಮುಖ್ಯವಾಯಿನವೇ ಯಥಾವತ್ತಾಯಿನ ಆ ಕಾರಣ ಸಂಗ್ರಹ ಮಲ್ತು ಕೊರ್ಪುನವು ಅವು ಸಂಶೋಧನೆ ಆಪುಜಿ ಅವು ಸಂಗ್ರಹ ಆಪುನು ಐತೆ ಶೋಧನೆ ಹಿಡಿದು ಬೊಕ್ಕ ಸಂಗ್ರಹ ಶೋಧನೆ ಹಿಡಿದು ಬೊಕ್ಕ ಪರಿಶೀಲನೆ ಬರ್ಪುನಿ ಈ ಪರಿಶೀಲನದ ಸಂದರ್ಭಕ್ಕೆ ಬಂದಾಗ ಎಂಕೆಲ್ಲ ಆಲೋಚನೆ ಹೀಗಾಗಿರಬಹುದು ಒಂದು ಕೆಲವೇನು ಕೊರೊಲಿ ಕೆಲವು ಎಂಕ್ಲೆ ಗೊತ್ತಾಉಂಟು ಈರೆ ಎತ್ತು ಸಲ ಅಂಚಿನ ಒಳ ನೋಟನ್ನು ಪೂರ ಕೊಡ್ತಾರೆ ಈ ಒಳ ನೋಟನ್ನು ಕೊರ್ಪುನ ತಪ್ಪತ್ತು ಅವು ಅಪರಾಧಲತ್ತು ಆಂಡ ಅವೇ ಪರಮ ಸತ್ಯ ಅಂದು ಪ್ರತಿಪಾದನೆ ಮಲ್ಪುನಲ ಕೈಜಿ ದಪಂಡ ಜನಪದಕ್ಕೆ ಒಂದು ಸ್ಥಿರವಾಯಿನ ಪಟ್ಟಿ ಇಜ್ಜಿ ಸ್ಥಿರವಾಯಿನ ರೂಪ ಇಜ್ಜಿ ಸ್ಥಿರವಾಯಿನ ಅಂಚಿನ ತೀರ್ಮಾನ ಕೊರಿಯರೆ ಎಂಕಲಿ ಇರ್ಲತ್ತು ಆನಿದ ಕಾಲೊಡ್ದು ಎತ್ತು ವಿಚಿತ್ರ ಪಂಡ ಆನಿದ ಕಾಲೊಡ್ದು ಒಂಜಿ ವಿಚಾರ ಎಡೆಮುಟ್ಟ ಬತ್ತನು ಪಂಡ ಅವು ಖಾಲಿ ಒಂಜಿ ಜೀವನ ಕ್ರಮತ್ತು ಐತೊಲೆ ಒಂಜಿ ಮೌಲ್ಯ ಎತ್ತು ಅಂಚಿನ ಮೌಲ್ಯ ಎತ್ತಿನಡ್ದಾವರೆ ಅವು ಗೆಂದುದುಂಡು ಐನು ಒರಿಪೋಡಿತ್ತಿನ ಇಂಕಲ ಆಧುನಿಕ ತಂತ್ರಜ್ಞಾನ ಬೊಕ್ಕ ಇಂಚಿನ ಸಂಶೋಧನೆ ಎಲ್ಲ ಕಂತಿನ ವಿಚಾರಗಳು ಸಂಶೋಧನೆ ಆವಡ ಪನ್ಪುನ ಇರು ಕೇಂಡ ಖಂಡಿತವಾದ ಆವಡು
ಆ ವಿಚಾರಡೆ ಆವಡು ಸಂಶೋಧನೆ ಆವಡು ಸಂಶೋಧನಾತೀತವಾದ ವಿಮರ್ಶಾತೀತವಾದ ಈ ಜಗತ್ತಿಡು ಆ ವಿಷಯ ಎಲ್ಲ ಆ ವ್ಯಕ್ತಿಲೇ ಇಜ್ಜಿ ಅಂಚಾದು ಸಂಗ್ರಹ ಸಂಶೋಧನೆ ಒಂಜಾತು ಒಳ ತಿಳುವನು ಪೂರ ಪನ್ಪುನವು ಭಾರಿ ಮುಖ್ಯವೇ ಐಕೆ ಸ್ವಾಗತ ನನಲಾತ ಜವನರು ಈ ಬಗ್ಗೆ ಸರಿಯಾಯಿನ ಸಾದಿಡು ಎಡ್ಡೆ ರೀತಿದ ಒಂದು ತುಳಿಪು ಕೊರ್ಪನು ಎಡ್ಡೆ ಎಂದು ಎನ್ನ ಯಾನ ಪುಸ್ತಕ ಬರೆನಗಲ ಪಾಡ್ದನಲ ನುಡಿಗಟ್ಟಲ ಎಂಕ್ ತಿಕ್ಕಂದ ಯಾನ ಬೇಲೆ ಜತ್ತೀಸಿ ಎಂಕ್ ಬೇತ ಕತೆ ಗೊತ್ತಿತ್ತು ಅವು ಮೂಲ ಎಂಕ್ ಪಾಡ್ದನ ಬೋರ್ಡ್ ಇತ್ತಂಡು ಯಾನ ಐಕ್ ಸುಮಾರು ಸತಿ ಪರುಂಬಿಯ ಲಾ ಕಡೆಗೆ ತಿಕ್ಕಂಡು ಮಾತಾಡ್ತು ನಮ್ಮ ಇಂಚ ದುಪ್ಪು ಒಂದು ಪನ್ಪು ನಿಯೇಪ ಪಠ್ಯಾಂತರಲು ಬನ್ನಾಗ ಅವು ಇಂಚ ಆದುಪ್ಪು ನಂಗೆ ಅಲ್ಪ ಒಂಜಿ ಕರೆಕ್ಟ್ ಸಂದೇಹವಾಯಿನ ಒಂಜಿ ತೀರ್ಮಾನ ಕೊರಂದೆ ಇಪ್ಪುನಾಗ ಇಂಚ ಆದುಪ್ಪು ಸಮಯ ನಂಗೆ ಬಾರಿ ಎಂಚ ಪೋಂಡು ಗೊತ್ತಾಯ್ತು ಬಾರಿ ಬೇಗ ಪೋಂಡು ಜನರಿಗೆ ಐಕೆ ಉದಾಹರಣೆ ಬಂದು ಒಂಜಿ ಉದಾಹರಣೆ ಅನ್ಪುನ ಜುಮಾದಿ ದೈವದ ಸಂಧಿ ಪಾರ್ದನ ನಮ್ಮ ಉಲ್ಲೇಖ ಮಲ್ತದೇ ಪೋಪನ ತುಳು ರಾಜ್ಯ ಘಟ್ಟ ಬಳಿ ಜತ್ತೆ ಮುಗೇರ ನಾಡ ಸಾರಳ ಸೀಮೆಡಾವಂಡೆ ಅಲಂಕಾರ ಮಾಡೋಡಾವಂಡೆ ಐಕೊಂಜೆ ಪನ್ಪೇನೆ ಈ ಜುಮಾದಿನ ಬಗೆಟ್ ಈ ಬಾಗಡ್ ಆ ಪಾರ್ದನ ಒಂದು ಮಾತೊಂಡು ಆ ಗೇಣುದ್ದ ಮೇರೆ ಅವು ಮಾತ ಇರ ಆ ಬಾಗಡ್ ಬಲಿ ಆ ಒಂದು ಇಜ್ಜಿ ಆ ಕ್ರಮ ಅಲ್ಪ ದಾದ ಗೆಂಡ ಸಂದಿಡಿಜ್ಜಿ ನುಡಿಕಟ್ಟಿಲ್ಲ ಬನ್ಪುಜಿ ಅತ್ತತ್ತು ನುಡಿಕಟ್ಟು ಬಂಡ ಇರೇಗ ಅವೇನು ಪ್ರಮಾಣ ಅಂದಿತ್ತೊಂಡ್ರೆ ಆಪುಜಿ ಅವು ಆಯನ ಕವಿಕಲ್ಪನೆ ಅಲ್ಪ ಮುಗೇರ ಸಾರ ಸೀಮೆರ್ದು ಇಂಚಿದೆ ತೊನ್ನೆ ಅಂಚಿಡು ಮುಗೇರ ಸಾರ ಸೀಮೆದ ಉಲ್ಲೇಖ ಇಜ್ಜಿ ಕಿನ್ಯ ಪುರುಷೆ ಕಿನ್ನಾನ ಪುರುಷನ ಜೋಲಿಗೆಡು ಬತ್ತೆ ಅಂದ್ರೆ ಇಂಚೆ ಈ ರೀತಿ ಪುತ್ತೂರು ಕೊಟ್ಟೆದ ಕಟ್ಟಲ್ಪ ಅಲ್ಪದ ಜುಮಾದಿನ ಕ್ರಮನೇ ಬೇತೆ ಇಂಚಿದ ಪಟ್ಟೆ ಪೂಜಿ ಇತ್ತೆ ನಾನೊಂಜಿ ಸರ್ತಿ ಸಂಕೇತ ಪೂಜಾರ್ಲೆ ಹಿರಿಯರನೊಟ್ಟಿಗೆ ಕುಳಿತು ಈರ್ನ ಪ್ರದೇಶದ ಈರ್ ಅಧ್ಯಯನ ಮಲ್ತನ ಅಂಚಿತ್ತಿನ ದೈವಳ್ಳ ಬಗ್ಗೆ ಕುಲ್ಲೋಡು ಅಂಚಿನ ಈರ್ನ ಹಿರಿಯರನೊಟ್ಟಿಗೆ ಈರು ಮಲ್ತನ ಅಂಚಿತ್ತೇನೆ ಎತ್ತ ಪ್ರಕೃತಿ ಕುಳಿತು ನಮ್ಮ ಪಾತ್ರೆಗತೆ ಮಲ್ಪಡು ಮಲ್ತು ವಿಚಾರ ದಾಯ ಬಂಡೆಗೆಂಡ ಇದು ಎಕಡ್ ಪಂಡಿನ ಪಾತ್ರೆಗೆ ಒಂಜಿ ಬದಲಾವಣೆ ಪಠ್ಯಾಂತರ ಮಲ್ಪನೆ ಕೆಲವು ಜನ ದಾಖಲೆ ಮಲ್ಪುನಾಕಲು ಪಾಲೆದ ಮುಗದೆತ್ತದು ಬೊಳ್ಳಿನ ಮುಗ ಕಂಚಿನ ಮುಗ ಬಂಗಾರಿನ ಮುಗ ಆತಿನ ಅಂಚಿತ್ತ ನುಡಿಕಟ್ಲೇನು ಮಸ್ತಕೇನವ ಅಂಚಂದು ಅವೇನು ತೂದು ದುಂಬುದ ಆಯನ ಕುಟುಂಬದ ಹಿರಿಯಾಯಿನ ಆಯನೆ ಜುಮಾದಿ ನನರಿ ಜುಮಾದಿ ಇಂಬೆ ಜುಮಾದಿ ಅಂಚ ಮಣದ ಅಕ್ಕಲ್ನ ಒಂದೇನ ನೆಕ್ಕು ಹೇರಿಕೆ ಮಲ್ತದೆ ಜನಕ್ಕಲ್ನ ಭಾವನೆಯಲ್ಲಿನ ಬದಲಾವಣೆ ಮಲ್ಪುನ ಅಣ್ಣಪ್ಪೆ ಪಂಡ ಆಯತ್ತೆ ಅಣ್ಣಪ್ಪೆ ಪಂಡ ಇಂಬೆ ಆ ಇಂಚಿತ್ತಿನಾಯಿ ಪಂಡದ ಇತ್ತೆ ಇಂಚಿನ ಒಂಜಿ ಸುಲಲಿತವಾದ ಬರೊಂದಿಪ್ಪುನ ಪಾರ್ಧನ ಹಿನ್ನೆಲೆ ನೇಮದ ಕಟ್ಟುಕಟ್ಲದ ಹಿನ್ನೆಲೆ ಮುಂದೆ ಒಂಜಿ ಆತು ತಿರುಚುನ ಅಂಚಿತ್ತಿನ ಗೊಂದಲ ತಿರುಚುನಂದು ಬಣ್ಪುಜನ್ ಗೊಂದಲ ಮಲ್ಪುನಂಚಿತ್ತನ ವ್ಯವಸ್ಥೆ ಕನಪು ನೆಡ್ದು ಯಥಾರೀತಿಡು ಜನಕ್ಕಲ್ನ ಶುದ್ಧಿಗೆ ಧಕ್ಕೆ ಆವಂದಿಲೆಕ್ಕ ಪೋಪುನ ಎಡ್ಡೆ ಬೊಕೊಂಜಾನ ದಾದ ಪನಪು ಮಂಡ ನಮ್ಮ ಒಯ್ಕಲ ಅಂತಿಮ ಮುದ್ರ ಒತ್ತಾರೆ ದೈವಾರಾಧನೆ ಒತ್ತಾರೆ ಆಪುಜಿ ಸಂಶೋಧನಾ ಪಟ್ಟಿ ಹಿಡಿದು ಕೊರತಿ ದೈವಗ ಒಂಜಿ ಎಕ್ಸಾಂಪಲ್ ಕೊರತಿ ದೈವಗ ಕಲ್ಲುಟಿ ಲಕನೆ ಕೋಲಾಪನ ಅಂಚಿತ್ತನಂತ ಉಪ ಅವೇ ಆ ಬಾಗಡ್ ಪುತ್ತೂರು ಬಾಗಡ್ ಕೊರತಿ ದೈವಗ ರಾಜನ್ ದೈವದ ಕಟ್ಲೆಡ್ ನೇಮ ಸಿರಿ ಕಟ್ಟಿದ್ದು ಮುಡಿಪುಡು ಮುಗ ಏರ್ದು ನೇಮಾಪಣ ಅಂದಂಡ ಅವೇ ಕೊರತಿಂದುವ ಎಂಕು ಗೊತ್ತುಜಿ ಐತ ಬಗೆಟ್ ಅಧ್ಯಯನ ಆವೋಡು ಐತ ಬಗೆಟ್ ಸಂಧಿ ತೂಡು ಸಂಧಿ ತುಂಡ ಪಾರ್ದನಲ ಸಂಧಿಲ ತುಂಡ ಮಾತ್ರ ಕಾರ್ಯಕ್ರಮದ ಕಡೇಕ ನಂಬರ್ ಕಾರ್ಯಕ್ರಮ ಮುಕ್ತಾಯಿನದ ಕಾರ್ಯಕ್ರಮ ಬೈದರ್ ಸಂಕೇತ ಪೂಜಾರ್ಲೆ ಮಸ್ತ್ ಯುವ ಜನತೆದ ಬಗೆಟ್ ಅಕಲ್ನ ಆಸಕ್ತಿದ ಬಗೆಟ್ ನಮ್ಮ ಎಂಚೆ ಇಪ್ಪುಡು ಪನಪನ ಬಗೆಟ್ ಬಾರಿ ಪೊರ್ಲು ತೆರಿಪಾರು ಐಟ್ಲ ಪ್ರಾಮುಖ್ಯವಾದ ಒವೇ ಒಂಜಿ ದಾಖಲೆ ಮಲ್ಪುಣಂದಂಡ ನಿಕುಲು ಕಟ್ಟುಕತೆತ ಬಗ್ಗೆ ಕೆಬಿಕೊರಡೆ ಸಂಧಿಪಾರ್ಧನದ ಬಗ್ಗೆ ಕೆಬಿಕೊರ್ದು ನಿಕಲನ ಅನ್ವೇಷಣೆ ಅಧ್ಯಯನ ಮಲ್ಪುಲೆ ಬೊಕ್ಕ ಮೂಲ ಸ್ವರೂಪಗ ಧಕ್ಕೆ ಆವಂದ ನಲ್ಕ ದಾಖಲೀಕರಣ ಎಡಿಟ್ ಮಲ್ಪುನ ಆಯ್ನಾತ ಕಮ್ಮಿ ಮಲ್ಪುಲೆ ಓ ದೈವಗು ಓ ಪದ್ಯ ಮಾಡುದು ಅಂದ ಮಲ್ಪುನ ಕಮ್ಮಿ ಮಲ್ಪುಲೆ ಪಂಡ ಅಭಿಪ್ರಾಯ ಕೊರಿಯರು ಭಾರಿ ಪೊರ್ಲು ಚರ್ಚೆ ಇರೇಗೆ ನಮ್ಮ ಇಡೀ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂದೋಳ ಅವತ್ತಿರ್ದು ಸಾಮಾಜಿಕ ಜಾಲತಾಣ ತೂಪನ ಚಿತ್ರ ಮಾತ ವೀಕ್ಷಕ ಬಂದೋಳ ಅವತ್ತಿರ್ದು ಉಡಲ ದಿಂಜಿದ ಕೃತಜ್ಞತೆ ಸೊಲ್ಮೇಲಿನ ಸಂದೈತ ಮಂತೊಂದುಲ್ಲೆ ದುಂಬುದ ದಿನೊಕಲಡು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಈ ಬಗೆಟ್ ಹೆಂಚಿನ ಅಗತ್ಯ ಪಟ್ಟಿಲಿನ ಮಲ್ತದ ದಾಖಲೀಕರಣದ ಬಗೆಟ್ ಮಲ್ಪುನಂಚಿತ್ತನ ಸಂದರ್ಭ ನಿಖಿಲ ಸಹಾಯ ಸಹಕಾರ ಎಪ್ಪಲ ಇಪ್ಪಡೆ ಒಂಜಿ ಸಲಹೆ ಇರೆಗ್ ಪಾರ್ದನ ದಾಖಲೀಕರಣ ಪಂಡಿತ ಪಂಜುರ್ಲಿನ ಪಾರ್ದನ ಐತ ಅವ ಮಾತ ದಾಖಲೀಕರಣ ಆತಂದು ಪಂಜಿದ ಕತೆ ಪ್ರಾದೇಶಿಕ ಪಾರ್ಧನದ ದಾಖಲೆಲ್ಲ ಆವೋಡು ಪ್ರಾದೇಶಿಕ ಪಾರ್ಧನದ ದಾಖಲೀಕರಣದ ಬಗ್ಗೆ ಅವನು ಎಂಚ ಮಲ್ಪೋಡು ಪಣದ ಯುವ ಜನತದ ಈ ಅಧ್ಯಯನಾತ್ಮಕ ಯುವ ಪೀಳಿಗೆನ ಒಂದು ಒಟ್ಟು ತುಳುನಾಡದ ಅಧ್ಯಯನಾತ್ಮಕ ಯುವ ಪೀಳಿಗೆನ ಒಟ್ಟು ಬಾರದು ಐತ ಬಗ್ಗೆ ಎಂಚ ಮಲ್ಪೋಲಿ ಪಂಡ ಚೌಕಟ್ಟದೊಟ್ಟಿಗೆ ನಮ್ಮ ದಾಖಲೀಕರಣ ಮಲ್ಪನಂಚಿತ ಕೆಲಸ ಜಪ್ಪಡು ಸಲಹೆ ಮಲ್ಪಗ ಪಣದ ಪಂಡೊಂದಿರಿಗೆ ಮಲ್ಲ ಅವಕಾಶ ಕೋರ್ನಂಚಿತ ನಮ್ಮ ಟಿವಿಗಿಲ್ಲ ಅಂಚೆನೆ ಇರೇಗಿಲ್ಲ ನಮ್ಮ ಟಿವಿದ ಗುರ್ಕಾರೆಗಿಲ್ಲ ಉಡಲ್ ಸೊಲ್ಮೇಲೆ ತಂದ ಅರುಣುಳ್ಳಾಲ್ರಿ ಇರ್ಲಂಚನೆ ಎಂಕ್ಲಿಗೆ ಮಸ್ತ್ ಇರೆಗ್ ಈ ಕಾರ್ಯಕ್ರಮ ಮತ್ತು ಬೇತೆ ಬೇತೆ ವಿಭಾಗ ಇರ ಎಂಕ್ಲಿಗೆ ಮಾಹಿತಿ ಮಾರ್ಗದರ್ಶನ ಕೊರಿ ಇರೆಗಿಲ್ಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ವೀಕ್ಷಕ ಬಂಧುಗಳೇ ನಿರಂತರವಾದ ತುವೊಂದುಪ್ಪಲೆ ದೈವದ ಕಲ ಕಾರ್ಯಕ್ರಮ ಎಲ್ಲದ ದಿನತ ದೈವಾರಾಧನದ ಬಗೆಟ್ ದೈವದ ಕಲತ ಬಗೆಟ್ ನಿರೀಕ್ಷೆಡುಪ್ಪಲೆ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ
ದೈವದ ಕಲ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚುಕ್ಕಿದಿ ಒಡ್ಡ ದುಂಬು ನೆನಪುದಿಲೆ ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಅಂಚನೆ ನಿಕುಲು ಕೋವ್ಯಾಕ್ಸಿನ್ ದೆತೊಂಡ್ರೆ ವಾಕಾರಣಗಳ ನರ್ಗೊಚ್ಚಿ ಪ್ರತಿಯೊಳ್ಳೆ ಕೋವ್ಯಾಕ್ಸಿನ್ ದೆತೊನ್ಲೆ ನಮ್ಮ ಗೌರವಾನ್ವಿತ ಸರ್ಕಾರ ಉಚಿತವಾದ ನಂಗೆ ಈ ಕೋವ್ಯಾಕ್ಸಿನ್ ಕೊರೊಂದುಂಡು ಆತ ಮಾತ್ರ ತಂದೆ ಸರ್ಕಾರಿ ಆಸ್ಪತ್ರೆ 150 ರೂಪಾಯಿ ದೆತೊನ್ನಂಚಿತ್ತನ ಅವಕಾಶ ಉಂಡು ಖಂಡಿತವಾದ್ಲನಿಟ್ಟು ಆ ರೀತಿಲ ಪೋಟೊಡ್ಚಿ ಯಾನ್ಲದೆ ತಂದೆ ನಿಕುಲ್ಲದೆ ತಂದೆ ಆರೋಗ್ಯವಂತರಾದಿಪ್ಪುಲೆ ಪಂಪನ ಪಾತ್ರೆದೊಟ್ಟಿಗೆ ಇನಿತ ದೈವದ ಕಲ ಕಾರ್ಯಕ್ರಮಕ್ಕೂ ಮುಗಿತಲ್ಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತ್ರೆಗಳ ಸೊಲ್ಮೇಲೆ ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ